ಪ್ರಜ್ವಲ್ ಇಂಟರ್ವ್ಯೂ ಮಲ್ಪನ್ನೇ ಭಾರಿ ಖುಷಿ ಅಂಕು ಯಾವುದಕ್ಕೂ ಸೈ ಯಾವುದಕ್ಕೂ ಸೈಗಡ್ಡ ಅನ್ಸತ್ತು ವೈಕಲ್ ರೆಡಿ ರಂಗದ ಉಲಾಯಿ ರಂಗದಲ್ಲಿ ಅವೇ ಬನ್ನಿ ಅದು ఒక ಹಿಡಿದಲ್ಲ ಈ ರೈನ್ ಸೇರ್ಸ ಬಾಲ್ಯ ಬಾಲ್ಯ ಬರಲಾಕಿತ್ತು ಅಂಡ ಸುತ್ತಮುತ್ತ ಪೂರ ಅಲ್ಪಸಂಖ್ಯಾತ ಬಾಂಧವ್ಯರು ಬಾರಿ ಎಡ್ಡೆಡ್ಡೆ ಸ್ವಭಾವಲಿತ್ತು ಕುಕ್ಕು ಕಲ್ದಾಕುನ ಅಲ್ಪ ನವಶಕ್ತಿ ರೈಸ್ ಮಿಲ್ ಇರುತ್ತದೆ ಮಾಡು ಕಲ್ದಾಕುನು ಗುರುನಗರಡು ಒಂಜಿ ಪೋಡಿಯಂ ತೆರ ನಂಚ ಎಲ್ಲೆಡೆ ಓಡಿ ಅಂಗಡಿಗೆ ಬೊಗ್ಗರ ಉಡುಪೇಜಿರಿ ಅಂಗಡಿದಲ್ಲ ವಾರ ಉಡುಪೇಜಿ ಹತ್ತು ಮರಾರೆ ಕೊಂಚ ಆತು ಟ್ಯಾಲೆಂಟ್ ಹಾಕುನೆಟ್ಲ ಹಾಕುನುಂಟು ವೆರೈಟಿ ಹಾಕುಂಟು ಒಂಜಿ ಲೆಕ್ಕತ್ತದೆ ನೆಟ್ಟು ಬೇತ ನಮ್ಮದು ಶಿಕ್ಷಕರು ಅವು ಹಾಕಲು ನೆಟ್ಟು ಗರುಡ ಪುರಾಣ ಓದುದು ಅವೇ ಶಿಕ್ಷೆ నేను ಕೊಡುದು ವಸುದೇವೇ ಪಂಡ ಕೃಷ್ಣ ಪರಮಾತ್ಮನ ಅಮ್ಮೆರು ಯಾದವೇರು ನೆಟ್ಟು ಭಾರಿ ಪೊರ್ಲುಗೆ ಅದೇನ ಪೋಯಿನಲ್ಪ ಪೂರ ಮದ್ಮೆ ಒಂದು ವರ್ಕ್ ಅಂಚೆ ಅಮ್ಮೆರು ನಿಡಿಗಲ್ ಉಜಿರದಲ್ಪ ನಿಡಿಗಲ್ ಸುದೆ ಉಂಡತಿ ಆ ಸಂಕೊಡೆ ಪೋನಾಗ ಗಾಡಿ ಬಂದು ಬೂರ್ನಕ್ಕೆ ಈ ಮನುಷ್ಯ ಮಲ್ತನೆ ಒಂಜಿ ದಿನ ಏನು ಗಾಡಿ ಜೊತೆ ಇಡೀ ಗಾಡಿನ ಕೊಡೋದು ಸುರೇಖವಾದ ಒಂಜಿ ದುಶ್ಚಟ ಅಂಚಿನ ಮಿನಿ ಇರ್ತದೆ ನಾವು ವಿಚಾರ ದುಶ್ಚಟ ಅಂತ ಗಂಗಾ ಸರೋವರ ಅಂತ ಪರಂದೆ ದಾಲ ಮಲ್ಪರ್ನೇ ಸಾಧ್ಯ ಇದ್ದಾರೆ ಅಡ್ಡೆ ಮುಟ್ಟ ಅಡಿಕ್ಟ್ ಯಾರು ಟೀಚರ್ ಇರನ್ನು ಬಂದಿತ್ತಿರೋದು ಒಂದ ಅವನು ಕಳ್ಳ ಆಗ್ತಾನೆ ಕಳ್ಳ ಸಾಗಲಿಲ್ಲ ರೌಡಿ ಸಾಗಲಿಲ್ಲ ಕಲಾವಿದ ಆಗಿದ್ದಾನೆ ಅದು ಇನ್ನೂ ಒಂದು ವೇಳೆ ಚಾನ್ಸ್ ಉಂಟು ಕೊಲೆ ಮಾಡುದು ಯಾರು ಮತ್ತೆ ಈ ನಮ್ಮನೆಗೆ ಎಂಜಿನ ಒಂಜಿ ಮಲ್ಪೊಡೆ This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ. Pure Masti with Manju Rai. ನಮಸ್ಕಾರ. ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಬಂದುಲೆ ಕಾರ್ಯಕ್ರಮ ತೂಪನಂಚಿತ್ತಿ ಮಾತ ಬಂದುಲೆ ಎಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ದೇಶ ವಿದೇಶೋಡುಲ ಕಾರ್ಯಕ್ರಮ ತೂವೊಂದುಲರು ಅಕ್ಲೆಲ್ಲ ಬಾರಿ ಮೊಕೆಡು ಎದುಕೊನೊಂದು ದಿನಕ್ಕೆ ಸಂಚಿಕೆಡು ಒಂಜಿ ಅತಿಥಿಲೇನಲ್ಲಿ ಎತ್ತೊಂದು ಬರ್ತದೆ ಅಕಲೆಡ ಒಂಜಾತ ಪಾತ್ರೆ ಕತೆ ಕುಸಾಲ್ಡ್ ಅಕಲ್ಡ ಒಂದು ಚೂರು ಪಾತ್ರೆದು ಅಕಲ್ನ ಲೈಫ್ ಸ್ಟೋರಿನ ಪೂರ ನಮ್ಮ ಇಡೇ ಡೇಟ್ ಅಂತ ಕುಸಾಲ್ದ ಒಟ್ಟಿಗೆ ಲೈಫ್ ಸ್ಟೋರಿನ ಕೇರ್ನಂಚಿತ್ತಿ ಕಾರ್ಯಕ್ರಮ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮ ಇನಿತ ಈ ಸಂಚಿಕೆಗೆ ನಮ್ಮ ತುಳುನಾಡು ತೂಯಿನಂಚಿತ್ತಿ ಪೆರ್ಮೆದ ಕಲಾವಿದೆ ಜಿಲ್ಲೆವರ ರಾಷ್ಟ್ರದ ಭಾರಿ ಪುಗರ್ಮೇನು ಪಡೆನಂಚಿತ್ತಿ ಕಲಾವಿದೆ ಆರೊಂದು ವೇದಿಕೆಗೆ ಬತ್ತೇರಂದು ಪಂಡಂದಾಂಡ ಪ್ರೇಕ್ಷಕರಿಗೆ ದಾಲ ಕಮ್ಮಿಜ್ಜಿ ಒಂದು ಪಂಡ ಅಕಲಿಗೆ ತೆಲಿಕೆ ಉಂಡು ನಲಿಕೆ ಉಂಡು ಪ್ರತಿ ಒಂಜೆಲ್ಲ ಕೊರ್ಪುನಂಚಿತ್ತಿ ಕಲಾವಿದೆ ಪ್ರಜ್ವಲ್ ಕುಮಾರ್ ಗುರು ఆయన ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ ಸರ್. ನಮಸ್ಕಾರ. ಪ್ರಜ್ವಲ್ ಎಂದು ಪನ್ನಾಗ ಪ್ರಜ್ವಲ್ ಇಂಟರ್ವ್ಯೂ ಮಲ್ಪನ್ನೇ ಭಾರಿ ಖುಷಿ ಇಂಕ್ ದಯಪಂಡ ಒಂದು ಭಾರಿ ಒಂಜಿ ಮಲ್ಲ ಅಭಿಮಾನಿಲನ ವರ್ಗಲೆನ ಒಂಜಿ ಪತ್ತೊಂದು ಐತ ನಂಚಿತ್ತಿ ಕಲಾವಿದೆ ಬೊಕ್ಕ ಯಾವುದಕ್ಕೂ ಸೈಗಡ್ಡ ಅನ್ಸತ್ತು ವೈಕಲ್ ರೆಡಿ ಒಂದು ಅವು ಆಪುಜಿ ಇಂದು ಆಪುಜಿ ರಂಗದ ಉಲಾಯಿ ಅವೇ ಬನ್ನಿ ಅದು ఒక ಹಿಡಿದಲ್ಲ ಈ ರೈನ್ ಸೇರ್ಸ ಅವು ಆಪುಜಿ ಇಂದು ಆಪುಜಿ ಅಂಚತ್ತು ರಂಗದ ಉಲಾಯಿಡ್ ಅಂದು ಪಿದಾಯ್ತ ಗೊತ್ತುಜ್ಜಿ ಅಂಡಲ ಒಂಜಿ ರಂಗದ ಉಲಾಯಿಡ್ ಎಂಗ್ಲಿ ತೋದು ಎಂಗ್ಲಿ ಒಂಜಿ ಭಾರಿ ಖುಷಿ ಅದೇ ದಾದ ಕೊರೋನಲ್ಲ ಆಪುಂಡಿಯ ಅರೆಡ ಆವನ್ನ ಬೇಲೆ ಇಜ್ಜಿ ದುಡ್ಡೊಂಜಿ ಕೊರಡು ದುಡ್ಡು ಕೊರನ ಆಪುಂಡು ಅಂಚ ನಡಪುಂಡು ಅರ್ನೈಟೆ ನಡಪುಂಡು ಅಂಚ ಸ್ವಾಗತ. ಇಂದು ಅಂದೊಂದು ವಿಷಯ ಜನಜನಿತವಾದ ಅಂದಾಯಿನ ವಿಷಯ ಬೊಕ್ಕ ಮಲ್ಪುದು ಎಡ್ಡೆ ಆಪುಂಡತ್ತು ನಮ್ಮ ಇಂಚನ ಮಲ್ಪುವ ಮಲ್ತನ ಅಕಲು ಒತ್ತೋನಟೆ ಸುರುಕು ಪ್ರೇಕ್ಷಕರ ನಕಲು ಅಕಲು ಒತ್ತೊಂದು ಹಿಡ್ದಾರ ಈ ತೋರ್ಸೋಡು ಫೋನುಂಡು ಆತೆ ಅಕಲಿಜಿನ ನಮ್ಮ ಅದ್ನಪ್ಪ ಅಕಲ್ನ ಚಪ್ಪಾಳೆ ಅಕಲ್ನ ಪ್ರೋತ್ಸಾಹ ಇಜ್ಜಿನ ಅಂದ ನರಮ್ಮಣಿ ಆಯ್ ಎತ್ತು ಮಲ್ಲ ಕಲಾ ಅವೇ ಬನ್ನಕ್ಕೆ ಇತ್ತ ಕೆಲವರು ಪನ್ಪೇರು ಕಲಾವಿದೆ ಏತು ಬುಲೇನು ನನ್ನ ಆಗ ಅದೃಷ್ಟ ಬೋಡುಂದು ಅದೃಷ್ಟ ಪನ್ಪುರ ವ್ಯಾಕ್ಲೇತ ಖಂಡಿತ ಪ್ರೇಕ್ಷಕರು ಅಕಲು ಓಡೆ ಮುಟ್ಟ ನಮ್ಮನ್ನು ಕೈ ಚಪ್ಪಾಳೆ ಪಾಡೊಂದು ಇಪ್ಪೇರು ಅಡೆ ಮುಟ್ಟ ನಮಗೆ ಕಷ್ಟ ಇತ್ತು ಅವು ಇಜ್ಜಿನ ಬೊಕ್ಕ ಜೀರೋನತ್ತು ಬೊಕ್ಕ ಜನ ವಾ ಪ್ರಶಸ್ತಿ ಇರಲಿಲ್ಲ ಮಲ್ಲ ಅಕಲ್ನ ಇದತ್ತ ಕರೆಕ್ಟ್ ಐದು ಮಿತ್ತದ ವಾ ಪ್ರಶಸ್ತಿ ಅಂದು ಎಸ್ ప్రేక్షకిత్తనందంట నమకు ఎత్తు మట్టకల బులేవులే సంఘటకే రావడు ప్రేక్షకే రావడు కార్ಯಕ್ರಮ ಪವನಕ್ಲು ರಾವಡು ಅಕ್ಕಲು ಪೂರ ಇತ್ತರಂದಂಡ ಕಲಾವಿದೆಯನ್ನು ಪನ್ಪುರವು ಅವು ಎಂಜಿನ ಗೊತ್ತುಂಡೆ ನಮಗೆ ಟೋಟಲ್ ಅದು ಒಂಜಿ ಅಟಿಲ್ಡ್ ನಮ್ಮ
ಒಣಸು ಮಲ್ಪುನಾಗ ಆ ಒಣಸಲು ಆಯ್ಕಾತನನ್ನು ಮಾತ್ರ ಅಲ್ಪ ಬಾಕಿದ ಇಟ್ಟು ಮುಂಚಿ ಈತ ಪಾಡೋಡು ಅತ್ತ ಪುಲಿ ಈತ ಪಾಡೋಡು ಉಪ್ಪು ಈತ ಪಾಡೋಡು ಐನು ಪುರ ತೂರ ಹೋಗುದ ಕಲೆ ಪನ್ಪುನ ಅವಲಂಚನತೆ ನಮಕ್ ಪ್ರೊಸೀಡ್ ಆದಿವರಿಗೆ ತೋಜಿನ ಕಲಾವಿದವರಿ ಮಾತ್ರ ಐತ ಉಲ ಇಪ್ಪುನ ಬೇತೆ ಬೇತೆ ವರ್ಗಲಲ್ಲ ಒಂಜಿ ಪ್ರೇಕ್ಷಕ ವರ್ಗ ಒಂಜಿ ಸಂಘಟಕರ್ನಕಲು ಅತ್ತಂದಂಡ ಮ್ಯಾನು ವೇದಿಕೆಡು ವಿಜೃಂಭಿಸಾಯಿನಂಚಿತ್ನ ಭಾಗವತರ್ನಕಲು ಹಿಮ್ಮೇಳ ಪರಿಕಾರ ಪೂರ ಸೇರ್ದು ಇರೇಗ ನೋಟೆಡ್ ಆದಿಪ್ಪುನು ಒಂಜಿ ಕಲಾವಿದ ಮಾತ್ರ ಐತ ಪಿರವ್ರದ್ದು ಆತ ಜನತ್ತ ಬದುಕು ನಂಚ ಒಂಜಿ ಅರೆಪ್ಪು ಮಲ್ತಲೆಕ್ಕ ಲಾಯ್ಕ ಮುಂಚಿ ಪುಲಿ ಸೌಂಡ್ ಸಿಸ್ಟಮ್ ಲೈಟ್ ಪ್ರತಿ ಅಕ್ಲ ಎಸ್ ಗುರುವನ್ಕೆರೆ ಬಂಡ ಒಂಚೆ ನಮಕ್ ಗುರುವನ್ಕೆರೆ ಅಂದ್ ಬಂಡ ಸಾಧಾರಣ ಬೆಳ್ತಂಗಡಿ ತಾಲೂಕು ಕಾರ್ಕಳ ಮುಡುಬಿದ್ರೆ ಡಿವೈಡ್ ಆಪನ ರಡ್ಡು ರೋಡ್ ಹಿಡಿದು ಅಲ್ಪದ ಪತ್ತಿನ ಸಾಧಾರಣ ಅಲ್ಪದ ಒಂಜಿ 2 ಕಿಲೋಮೀಟರ್ ವ್ಯಾಪ್ತಿಗೂ ಗುರುವನ್ಕೆರೆ ಅಂದ್ ಉದಾರ ಅಲ್ಪ ಕೆರೆ ಇತ್ತು ಕೆರೆ ಉಂಡು ಇತ್ತಲ ಉಂಡು ಇತ್ತ ಮಾತ್ರ ಅಲ್ಪ ಒಂಚೂರು ಗಲೀಜು ನೀರು ಪೂರ ಬತ್ತದು ಒಂದು ಆತಂಡು ಅಂಡ್ ದುಂಬು ಒಂಜಿ ಗುರುಕ್ಕು ಬೋಡೋದು ಕಟ್ಟಿನ ಕೆರೆಗೆ ಅವು ಗುರು ಅಯ್ಯನ ಕೆರೆ ಅಂದ್ ಅಯ್ಯನ್ನು ಪನ್ಪುಡು ಒಂಜಿ ಗುರುಕುಲ್ ಇತ್ತರಿಗೆ ಅರೆಗೆ ಬೋಡಾದು ಆರ್ನ ಸ್ಮಾರಕವಾದ ದಾದನ ನಿರ್ಮಾಣ ಆಯ್ನ ಕೆರೆ ಇತ್ತ ಗುರು ಅಯ್ಯನ ಕೆರೆ ಗುರುವಾಯಿನ ಕೆರೆ ಅಂತ ಪೂರ ಕುಡ್ಲ ಎಲ್ಲ ಅಂಚೆ ಪುದರ್ಲು ತುಲೆಗೆ ಕುಡ್ಲ ಪಂಡ ಕಡಲ್ ಅಂದುಲ ಸೇರ್ನ ಕುಡಲ ಸುದ್ದೆಲ್ಲ ಕಡಲ್ಲ ಇಂದಾಪುನ ಸಂಗಮಾಪುನ ಜಾಗೆ ಕುಡ್ಲ ಕೂಡಲ ಕುಡ್ಲ ಎಸ್ ಇರ್ನ ಪುಟ್ಟು ಪುರ ಪುಟ್ಟು ಅಪ್ಪೆ ಬೆದ್ದಿನಿ ಉದ್ಭವನೇ ಅವಲಿ ಉದ್ಭವ ಒಂದು ಇಂಚ ಪುಟ್ಟಿನಿ ಅವಲು ಪುಟ್ಟಿನಿ ಓಲು ಪುಟ್ಟಿನ ಹೊಂಡ ಎನ್ನ ಅಮ್ಮೇರು KSRTC ಬಸ್ ಡ್ರೈವರ್ ಸೀನಿಯರ್ ಡ್ರೈವರ್ ಅಪ್ಪ ಇಲ್ಲ ಅಲ್ಲಿತ್ತೇನೆ ಗೌರ್ಮೆಂಟ್ ಜಾಬು ಅಂದು ಗೌರ್ಮೆಂಟ್ ಜಾಬ್ ಹೊಂಡ ಗೌರ್ಮೆಂಟ್ ಜಾಬ್ ಅಲ್ಲ ಇಲ್ಲಡೆ ಬರಂದಿದ್ದಾಂಡು ಆರು ಸಂಬಳದ ಮನದಾನಿ ಅಂದು ಸಂಬಳದ ಮನದಾನಿ ಯಾರು ಐನು ಪೂರ ಖಾಲಿ ಮಲ್ತದೆ ಬರ್ಬಿದ್ದಾರೆ ಆ ಮಟ್ಟಗೊಂದು ಎಡ್ಡ ಗುಣನು ಇನಿ ಮುಟ್ಲ ಹೊರತೊಂದಿರಾರು ತಮಗೆ ಸಮಾಜಕ್ಕೆ ಬೋಡಾದು ಸರ್ವಸ್ವ ಸ್ವಂತಕ್ಕೆ ಏನಿಲ್ಲ ದೇವರ ಧರ್ಮದ ಪೆಟ್ಟು ಮಾತ್ರ ಸ್ವಂತ ಅಂತ ಅಂಚಿನೊಂಜಿ ಎಡ್ಡ ಗುಣತ್ತೊಂಜಿ ಗುಣಾಢ್ಯಗು ಮಗೆಯಾದು ಅನ್ನ ಭೂಮಿದ ಬುಳ್ಪುನು ತುಯ್ಯಿ ದಾನ ಯಾರು ಬರ್ಚಿಂದು ಕಾಸ್ಪುರ ಕಾಸ್ಪುರ ಅರೆಗೆ ಐತ ಬಗ್ಗೆ ಆತ್ಮಲ್ಲ ಒಲವಿಜ್ಜಿ ಕಾಸ್ದ ಬಗ್ಗೆ ಬೊಕ್ಕ ಗಡಂಗದ ಬಗ್ಗೆ ಬರೋ ಮಾಸ್ತಾರಿಗೆ ಒಂದು ಅಬಕಾರಿದ ಬಗ್ಗೆ ನಮ್ಮ ದೇಶದ ಒಂಜಿ ಆರ್ಥಿಕತೆತ್ತ ಬಗ್ಗೆ ಬರೋ ಬಾರಿ ಆಲೋಚನೆ ಮಾಡ್ತಾರೆ ಮನುಷ್ಯರು ಅಂಚಾದ ಆಯ್ನಾತು ಆ ದುಡ್ಡುಲೇನು ಪೂರ ಸಮಾಜ ಸೇವೆಗೆ ಅಬಕಾರಿಗೆ ವಿನಿಯೋಗಿಸುವಂತಾರೆ ಅಂಚ ಒಂಜಿ ಅಮ್ಮ ಬೀಡಿಗಟ್ಟದು ಬದುಕೊಂತಾರೆ ಇಂಚ ಅಲ್ಪ ಆ ಒಂಜಿ ಇಲ್ಲಲು ಒಂಜಿ ಬಾಲ್ಯದ ಆವಿರ್ಭಾವ ಆ ಬಾಲ್ಯ ಯಾನು ಅಂಚ ಒರಿಯೇನ ಇಜ್ಜಿ ನಾನೊಂಜಿ ಪೊಣ್ಣು ಅಕ್ಕ ಏನಾರ್ದು 1 ವರ್ಷ ಮಲ್ಲಾಲು ರಡ್ಡು ಜೋಕುಲು ಯಾವು ಇವಾಗ ಕಾರ್ಯಗಳ ಪುರುಸೊತ್ತಿಜ್ಜಾಂಡತ ಡ್ರೈವರ್ ರಡ್ಡು ಜೋಕುಲು ಅಂಚ ಅಂತ ಐದು ಪಕ್ಕ ಅವಲೆ ಒಂಜಿ ಇಲ್ಲಡು ಇತ್ತ ಬಾಲ್ಯ ಬಾಲ್ಯ ಬರ್ಲಾಕಿತ್ತು ಪಂಡ ಸುತ್ತಮುತ್ತ ಪೂರ ಅಲ್ಪಸಂಖ್ಯಾತ ಬಾಂಧವ್ಯರು ಎಂಕಲ್ನ ಏರಿಯನೇ ಅಕಲ್ನ ಅಂಚ ಆಯ್ತ ನಡುಟು ಬುಲೆ ನಡೆದವ್ರೆ ಎಂಕಲ್ನ ಪೂರ ಸ್ವಭಾವಲು ಪೂರ ಅಂತೆ ಬಾರಿ ಎಡ್ಡೆಡ್ಡೆ ಸ್ವಭಾವಲು ಇತ್ತು ಕುಕ್ಕು ಕಲ್ದಾಕುನ ಅಲ್ಪ ಒಂಜಿ ನವಶಕ್ತಿ ರೈಸ್ ಮಿಲ್ ಇತ್ತು ಮಾಡು ಕಲ್ದಾಕುನು ರೈಸ್ ಮಿಲ್ಗೆ ಕಲ್ದಾಕುನು ಬಜ್ಜಿ ಕಂಡು ಇಂಚಿನ ಪೂರ ಎಡ್ಡೆಡ್ಡೆ ಕಾರ್ಯ ಕೃಷ್ಣ ಲೆಕ್ಕ ಲೀಲೆ ನಮ್ಮಲ್ಲ ಲೀಲೆ ಬಾಲ ಲೀಲೆ ರೈಸ್ ಮಿಲ್ ಕಲ್ದಾಕದ ಕಲ್ಲು ಹೊರ ನುಪ್ಪುಡು ಕಲ್ಲು ದಿಕ್ಕೊಂತುನಿ ಅಂಚ ಒಂದು ಸೀಟಿಗೆ ಕಲ್ದಾಕೊಂತಾನೆ ಸಿಮೆಂಟ್ ಸೀಟ್ ಒಟ್ಟೆ ಅದು ದನಿನ ಕ್ಯಾಬಿನ್ಗೆ ಕುಕ್ಕೋಗೊಂದು ಕಲ್ದಾಕುನು ರೈಸ್ ಮಿಲ್ಲದ ಪಿರಾವುಡು ಕುಕ್ಕುದವಲ್ಲ ಕುಕ್ಕೋಗ ಕಲ್ದಾಕನಾಗ ಪೂರ್ಣ ಸಿಮೆಂಟ್ದ ಸೀಟ್ ಕತ್ತವು ಅಂದನ್ ಕರೆಕ್ಟ್ ರೈಸ್ ಮಿಲ್ ಇತ್ತೆ ಉಂಡವು ಮಿಲ್ ಇತ್ತ ಉಂಟುದು ಅವನಿಗೆ ಕಲ್ದಕ್ಕದ ಕಲ್ದಕ್ಕದು ಅದು ಆರು ಒಂಚೂರು ಜೀವನ ಸೋತೇರು ಬೊಕ್ಕ ನಿಖಲ ಕಲ್ಲಿಡು ಕಲ್ಲಿಡಿದ್ದತ್ತೆ ಹಿಡಿದು ಬೊಕ್ಕಾರು ರಡ್ಡು ಮೇಲೆ ಅದು ಆಟ ಅಲ್ಪ ಶುರು ಅಲ್ತಾರೆ ಅಂಚೆ ಸೋತೇರ ಅಂದ ಆರ್ಥಿಕವಾದ ಮಸ್ತ್ ಸೋತದು ಬೊಕ್ಕ ಬಾರಿ ಐನು ಮಿಲ್ಲನ್ನು ಪೂರ ಮಾರಿಯರು ಅಂಡ ಎನ್ನ ಯಕ್ಷಗಾನಕ್ಕೆ ಪೋರ ಮೇಯ್ನ್ ಕಾರಣ ಆರು ಅಮ್ಮಡ ಬನ್ನಿ ಇಂಬ್ಯಾನ ಇಂಚೆನೆ ಬಿಡೋಡ್ಚು ಇಂಚೆನೆ ಬಿಡ್ನು ನನ್ನ ಮೊಕ್ಕಲು ನೊಟ್ಟುಗು ಸೇರ್ದು ಮಿಲ್ಲನ್ನೆಲ್ಲ ಕಡೆ ತೆಪ್ಪಿಂಬಿ ಕೊಡದೋಳೆಲ್ಲ ಪಾಡ್ಲಿ ಸುರುಕು ಮಿಲ್ಲಿಗೆ ದಕ್ಕ ಇಲ್ಲಿಗೆ ದಕ್ಕ ಇಂಚ ಬೊಕ್ಕ ಅಮ್ಮಗಳ ಅಣ್ಣನ ತೋಜಿಂದು ಅಂದು ಬೊಕ್ಕ ಸೈಡ್ ಎಂಚಲ ಒಂಜಿ 5ನೇ ಕ್ಲಾಸ್ ಪೋತೆ 5ನೇ ಕ್ಲಾಸಲ್ಲಿ ಅವು ಪೋಪೇಜಿ ಬೊಕ್ಕ ಇಲ್ಲ ಅಲ್ಲಿ ಒತ್ತಾಯ ಮಲ್ಪೇರತ್ತಂದು ಪೋಯಿನಿ ಓಲು ಸುರುಕು ಸ್ಕೂಲ್ ಪೂರ ಇರ್ನ ಗುರುವನ್ಕೆರೆ ಅಂಗನವಾಡಿ ಬರ್ಬೋತಾರ ಅಂಗನವಾಡಿ ಬರ್ತಾರೆ ಅವು ಆಯ್ಕೆ ಪೋಡ ಅವು ಪೋಡು ಸಜ್ಜಿಗೆ
ಬೊಕ್ಕ ಫುಡ್ ಪ್ರತಿ ಎರಡಕ್ಕೆ ಏನಾಗಲ್ಲ ಅಂಗನವಾಡಿ ಒಂಜಿ ತಪ್ಪ ಹೋಗಿರತ್ತೆ ಅವದಕ್ಕ ಅಪಗ ಪಂಡ ಎಂಕ್ಲೆಗ್ ಒಂಜಿ ಬೇಜಾರು ಇತ್ತೆ ಕೆಲವು ಅಂಗನವಾಡಿ ಜೋಕ್ಲೆನ್ ತೂನ ಬೇಜಾರು ತೆತ್ತಿ ಪೇರು ಬುರಂಡು ಮಾರೆ ಅಪಗ ದಾಲೆಜ್ಜಾನು ಅದೇ ಎಂಕಲ್ ನಿಜ ಶಾಲೆ ಬಿಡ್ತು ನುಪ್ಪಿಜ್ಜಿ ಬಂಡದು ಶಾಲೆ ಬಿಡ್ತು ನುಪ್ಪುಲ ಕೊರ್ಪಿಜಾರ ಆ ಗೋಧಿದ ದೋಸೆ ಕೊರ್ಪಿದ್ದೀನಿ ಮೂಜಿಗೆ ಗೋಧಿ ಕೊತ್ತುಂಡು ರೇಷನ್ ಕಾರ್ಡ್ ಅಂದ ಆಯ್ತಾ ದೋಸೆ ಅಂತ ಕೊರ್ಪು ಐಕ್ ದಾಲೆ ಟೀಚರ್ ನಕ್ಲಿ ಮಂತ್ ಕೊರ್ಪುನ ಆತ ತಮ್ಮ ಇಲ್ಲ ಬುತ್ತಿಬಾರ್ದು ಅಂದ ಟೀಚರ್ ನಕ್ಲಿ ಮಂತ್ ಕೊರಂದಿ ಟೀಚರ್ ನಕಲು ಮಲ್ತು ಕೊರು ರೆಡ್ಡೇನೆ ಆಕಲು ಪಾಪ ಮೀಂದಾಜಿ ಬಿಡ್ಬುರ ಬಾಯ್ಮನಕಲು ಇತ್ತಾರೆ ಒಂಜಿ 2-3 ಟೀಚರು ಎಡ್ಡೆ ಟೀಚರ್ ನಕಲು ಅಂಚ ಒಂಜಿ ದಿನ ಟೀಚರ್ ಪಂಡೇರು ನಿನಗೆ ಒಂದು ಇಂಗ್ಲೀಷ್ ಕಾಪಿ ಬರಲಿಕ್ಕೆ ಆಗಲಿಲ್ಲಲ್ಲ ಹೋಗು ಒಂದು ಗ್ರೌಂಡಿನಲ್ಲಿ ನಿಲ್ಕೊಂಡು ಭಾರಿ ಶೇಮಾನ 5ನೇ ಕ್ಲಾಸ್ ಹುಡುಗನ 10 ಜೋಕಲ್ನ ಎದುರು ಒಂಜಿ ಗ್ರೌಂಡ್ ಉಂಟವನ ಉಂಡ ಒಳ್ಳೆ ಎನ್ನ ಲೆಕ್ಕ ಅಂತ ನಂಗೆ ಮರ್ಯಾದೆ ಅಂತಪ್ಪ ಭಾರಿ ಬೇಜಾರಂಟಿ ಒಂಜಿ ಮಿಲ್ಗೆ ಕಲ್ದಕ್ಕದ ಬರ್ತಾನೆ ನಾನು ಒಂಜಿ ಅಂದು ಗ್ರೌಂಡ್ ಉಂಟದು ಎಲ್ಲಿ ಒಪ್ಪನಾಗ ಬನ್ನಿ ಎಲ್ಲಿ ಎಪ್ಪಣಗಾನೆ ಅಪ್ಪಗಾನೆ ಭಾರಿ ಕಾರ್ಬಾರ್ ನಮ್ಮ ಕಾರ್ಬಾರ್ ಬಂಡ ಭಾರಿ ಊರ್ದಕ್ಲೆಗೆ ಸಾಧಾರಣ ಎನ್ನ ವಿಷಯ ಗೊತ್ತಿದ್ದನ್ನ ಇರಲ್ಲ ಇಜ್ಜಿ ಆತ ಪ್ರಚಾರ ಹಿಡಿತಾನೆ ಅಪ್ಪಗಾನೆ ಅವೊಂಜಿ ಆಗುಣನು ಎನ್ನಲೆ ಅಪ್ಪಗ ಸೋಷಿಯಲ್ ಮೀಡಿಯಾ ಇಜ್ಜಂಡು ದಾಲ್ ಇಜ್ಜಂಡು ಅಪ್ಪಗಲ್ ನಮ್ಮನೆ ಮಾತಾಡ್ನ ಬಾಯಿಟ್ಲ ಬರ್ತಾರೆ ಆಯ್ ಬತ್ತೆ ಬಂದಾಗ ರಪ್ಪ ಅಂದ ಇಲ್ಲದಕ್ಲೆ ಬೋಡಿಗೆ ಹಾಪಿದ್ದು ದಾಯ ಬಂದ ಅಲ್ಪ ಎಂಚಿನ ಒಂಜಿಲ್ಲ ಕಡೆ ತೆಪ್ಪಂದ ಬರ್ಬೇಕು ಇಲ್ಲದ ಅಂಚ ಇಲ್ಲಡೆ ಪಂಡ ಆಯ್ನಾತ ನಮ್ಮ ಬಣ್ಣಗನೆ ಬಾಕಿಲ್ ಪಾಡು ಅಂತೇಳಿ ಇತ್ತೆಲ್ಲ ಇತ್ತೆ ಇಜ್ಜಿ ಒಂಚೂರು ರೆಸ್ಪೆಕ್ಟ್ ಕೊಡ್ಬೇಕು ಆಟೋ ಬತ್ತಿ ಇತ್ತೆ ಇರ್ಪೋನಾಗನೆ ರಾತ್ರಿ ಅವನು ಬಾಕಿಲ್ ಪಾಡ್ದು ಉಪ್ಪು ಇರತ್ತ ಪಾಡ್ದಿಪ್ಪೇರೆ ಅಂಡ ಪಗೆಲ್ದ ಪೋಂಡ್ಲ ಇತ್ತ ತೊಂದರೆ ಇತ್ತ ಪಂಡ ಒಂಜಕ್ಕೆ ನಾಮ ಎಂಜಿನ ನಮಕ್ ಗೊತ್ತು ನನ್ನ ಒಂಜಿ ತೂನಾಗ ಕಲಾವಿದೆ ಭಯಂಕರ ರೆಸ್ಪೆಕ್ಟ್ ಉಂಡು ಆಗಂದು ಇದೆ ತೂನಾಗ ಒಂಚೂರು ಇಂಚ ತೂಪೇರ ಒಂಚ ತರ ತೂಪೇರ ಇಜ್ಜಿಚ್ಚಿ ಸರಿ ತೂಪೇರ ಸಾಧಾರಣ ಒಂಜಿ ಆಟೋಗೆ ಸೇರಿದ ಒಂಜಿ 2-3 ವರ್ಷ ಆಪನಾಡೆ ಮತ್ತೆ ಅಂಚೆನೆ ತೂಂತೇರು ಒಂದು ಒಲೆ ಒಂಡ್ಲಾತೆ ನೆತ್ತಾನೆ ಬರ ಅಪ್ಪಾಗ ನಮಕ್ ವೇಸಲದಲ್ಲ ಮಲ್ಲ ತಿಕ್ಕೊಂಡಿದ್ದಾನತ್ತ ಎಲ್ಲಿ ಒಂಜಿ ಒಟ್ಟಿಗೆ ಒಂಜಿ ಮಲ್ಲ ಕಿರಾತೇರು ಪೋಂಡು ಆಯ್ತಾ ಒಟ್ಟಿಗೆ ನಮ್ಮಲ್ಲ ಹೋಗು ಒಂದೊಂದು ದೊನ್ನೆ ಮತ್ತೊಂದು ದೂರ ಅಪ್ಪ ಪೋಣ ಇಂದು ಅವಳು ಬೋದ್ಲು ಆತೆ ನೆತ್ತಾನೆ ಅಂಚ 6 ಮಿಲ್ಲದ ದನಿಕುಲ ಹಿಡಿದು ಕೊರ ಫೋನ್ ಮಲ್ತೇರು ನಾನೊಂದು 2-3 ಇಂಟರ್ವ್ಯೂ ಆರ್ನ ವಿಷಯ ಪಂಡದಿತ್ತೆ ಪಂಡ ಈತ ಬಂತಿಜಿ ಮಿಲ್ಲ ಕಲ್ದಾಕನ ಅರಗಿತ್ತೆ ನನ್ನ ಫೋನ್ ಮನ್ ಪಾಯರು ಈ ಇಂಟರ್ವ್ಯೂ ಇವಾಗ ಆತ ನನ್ನ ಫೋನ್ ಮಲ್ಪನಾರು ತೀರ್ದು ಸುಮಾರು ಫೋನ್ ಮಲ್ತಿತ್ತು ಅಪ್ಪಗಾರನ ಮೆಗ್ಗೆ ಅಪ್ಪನಾರು ಅವ್ರಿಗೆ ಫೋನ್ ಮಲ್ತ್ಕೊಂಡೇರು ಅವೇ ರೈಸ್ ಮಿಲ್ ಅಕ್ಲೆ 2 ರೈಸ್ ಮಿಲ್ ಇತ್ತು ಒಂಜಿ ಕಲ್ಲ ಮುಂದ್ಕೊಂಡು ಒಂಜಿ ಗುರುವಾನ್ ಕ್ಯಾರೆಕ್ಟ್ ತಪ್ಪರ ಬಾರಿ ಸೋತುದು ಹಂಚ ನಮ್ಮ ಜೀವನ ಅರೆಗೆ ಇರಡ ಪ್ರತಿಭೆ ಉಂಡು ನೆಂಚ ಗೊತ್ತಾಯ್ತು ಅರೆಗೆ ಪ್ರತಿಭೆ ಉಂಡು ಒಂಡೆ ಯಾನ ಅಪ್ಪಗನೆ ಈ ಬಂಗಾರಪ್ಪನ ಮಿಮಿಕ್ರಿ ಪುರ ಮಲ್ತುಂಟು ಮೋನೆ ವರ್ಧ ಮಲ್ತದ್ದು ಇತ್ತನೆ ಪೋರ್ಪುಜಿ ಅಂಕವು ದಯಬಂಡಿ ಇರು ಕೂಡ ಮಲ್ಪಾಯರ್ ನಂಡೆ ನಡೆದು ಮಲ್ಪಾರ ಅಂಡರ್ ನಡೆದ ಒಂದು ಐಕಿ ಇರಪ್ಪ ಫಸ್ಟೇ ಬನ್ನಿ ಅಂದೆ ಅಪ್ಪಗ ಮಲ್ತೊಂತೆ ಬೊಕ್ಕ ನವೀನನ್ನ ನಾಟಕದ ಹೈಯೆಸ್ಟ್ ನಾಟಕ ಅಪ್ಪಗ ಆಡಿಯೋ ಕ್ಯಾಸೆಟ್ ಕಾಪಿಗಾಡಿ ಮಾಸ್ಟರ್ನ ಆಡಿಯೋ ಕ್ಯಾಸೆಟ್ ಇರ್ತದೆ ನವೀನನ್ನ ಪೂರ ಪಾತ್ರಲ್ಲೇನು ಪೂರ ಫುಲ್ ಡೈಲಾಗ್ ಬಂದಂತೆ ಅಂದ ಬಾಯ್ ಬೇಟ ಆಕೆಂದೆ ಮಧ್ಯ ಮೇಲೆ ಅಲ್ಪ ಪುರ ಹೋದು ನಮ್ಮ ಒಂದು ನನ್ನ ಡೈಲಾಗ್ ಪಂಡ ಜನಕಲ್ಲೆದ್ರು ಕಡೆ ಮರಲದು ಅಂಚ ಅಪ್ಪಗನೆ ಬಾರಿ ಫೇಮಸ್ ಯಾನ್ ಫೇಮಸ್ ಓಡೆ ಎಲ್ಲಿಡ ಅಭಿಮಾನಿಯ ನವೀನನ್ನ ಇನಿಕ್ಕಲ ಅಭಿಮಾನಿ ಏಪಲ್ ಅಭಿಮಾನಿ ಅತ್ತವೇ ಎಲ್ಲಿಡ್ದಿಂಚಿ ಫಾಲೋ ಎಂಕ ನಿಜವಾದ ಯಾನು ಕಲೆತ್ತ ಬಗ್ಗೆ ಎಂಕ ಆಸಕ್ತಿ ಬೈದನ ಎಂಜಿನ ಅಂಡೆ ಯಾನು ಮಾಸ್ಟರ್ನ ಕಾಪಿಗಾಡ್ರಿನ ಟೀಮುಗು ಸೇರೋಡುಂದೆ ಪಟ ಸಮಿತ ಕಡಪುದ್ದ ಮಾರ ಅದು ರಿಜೆಕ್ಟ್ ಮಾಡ್ತೀನಿ BT ಮಾರ ಪಟಪುರ ಇತ್ತೆ ಮಾಸ್ಟರ್ ತೂ ಇರುತ್ತೆ ಇಜ್ಜಿ ಯಾನು ಬಂತಾಯಿನಿ ಬರ್ಕೆಡ್ ಒಂಜಿ ಸನ್ಮಾನ ಬಂತೆ ಸರಿ ಯಾನು ಹಿರಿಯ ಪಟ ಕಡಪುದ್ದ ಛೇ ಇರ್ಫಾನ್ ಹೊಡ್ಚ ಬರ್ತಲ್ಲ ಎನ್ನ ಅಂದ್ರೆ ಇತ್ತೆ ಬಂದಿದ್ದ ಅಂದು ಫೋಟೋ ಏರ್ ನನ್ಗೆ ಗೊತ್ತಾದ್ರಿ ಅಬ್ಬಕ್ಕೆ ಈರೆಗೆ ಅಪ್ಪಗ ಈರೇನು ಲೆಪ್ತದೋ ಇರಲ್ಲ ಈರ್ ಮಿಲ್ಲು ಕಲ್ತಾಕ ತರದು ಅಂಚನ ಅಂದು ಅತ್ತ ಅಪ್ಪಗ ಪಂಡ ಎನ್ನ ಟೀಚರ್ ನಕ್ಲೆ ಬಂತೇರು ಒಂಜಿ ಯಾನು ಶಾಲೆ ಬುಡ್ದು 2 ವರ್ಷ ಆದು ಒಂಜಿ ಸರ್ತಿ ಎಂಕ್ ಒಂಜಿ ಟೀಚರ್ ತಿಕ್ಕದೇರು ಸ್ಕೂಲ್ ಡೇ ಓದಿತ್ತೆ ಎನ್ನ ಅಕ್ಕ ಶಾಲೆ ಬಂತಲ್ಲ ಅಪ್ಪಾಗ ಆಲ್ನ ಸ್ಕೂಲ್ ಡೇ ಬೋನ ಬಂತೇರು ಅವ ಎಂಥದ್ದು ಅವ ಎಲ್ಲಿ ಹೋದ್ರೆ ಆದ್ರೆ ದೊಡ್ಡ ಕಲ್ಲ ಆಗ್ತಾನೆ ಅಲ್ಲ ಇಲ್ಲದಿದ್ರೆ ಅವ್ರು ರೌಡಿ ಆಗ್ತಾನೆ ಬೇರೆ ಎಂಥದ್ದು ಆಗುದಿಲ್ಲ ಅವ ಎರಡರಲ್ಲೊಂದು ಬಾಬಾ ಆತ ಒಂಜಿ ಹವ ಮೇಂಟೆನೆನ್ಸ್ ಮಾಡ್ತಾನೆ ಗುರುವನಗರಡು ಒಂಜಿ ಪೋಡಿ ಅಂತಾರ ಅಂಚ ಎಲ್ಲೆಡೆ ಪೋಡಿನಿಲ್ಲ ಅಂಗಡಿಗೆ ಬೊಗ್ಗರ ಉಡುಪೇಜೇರಿ ಅಂಗಡಿದಲ್ಲ ವಾರ ಉಡುಪೇಜೇರಿ ಅಂದ ಅಜ್ಜೇರ್ನ ಒಂಜಿ ಗೂಡಂಗಡಿ ಬಂದ ಅಪ್ಪಾಗ ಏಜು ಸೆಟ್ನ ಫಿಲ್ಟರ್ದ ಗಂಗಸರ ಸೀಲ್ ಪಾಡ್ದು ಗಂಗಸರದ ಇಂಜಲ್ ಸೀಲ್ ಪಾಡ್ದು ನಮ್ಮ ಟ್ಯಾಪ್ನೆ ತಿರ್ಗವು
దానికి తిరగాదు ఇప్పుడు ఇప్పుడు అయితే అది పోపుడు. పోదు ఇప్పుడు అయ్యో బయ్యాడు బోడా ఎచ్చిన పెట్టి కడ్లేపుర కండు తింటున్నా అవులే పోదు అంగడి అమ్మేడ పని ఉంది జెండా అమ్మేరుడ పని అమ్మేరు సమాజ సేవ సమాಜ ಸೇವೆ ಬಿಸಿ ಇತ್ತೇನು ಆರ್ಲ ಬಿಜಿ ಅಪ್ಪೆನ ಅಮ್ಮೇರು ಅಂಗಡಿ ಆರು ಮೈ ನೀರು ಮೈ ಪರಬೋದು ನಮ್ಮ ಬೋದು ಅಲ್ಪ ಇತ್ತನೇನು ಪುರ ಸಾರಿ ತಿಂತು ಕಡ್ಲೆಪುರ ಅವು ಆರೆಗೆ ಅಜ್ಜರಿ ಲೆಕ್ಕ ಉಂಟು ಅವು ಈತ ಕಡ್ಲೆ ಇತ್ತು ಈತ ಖಾಲಿ ಅನ್ನ ಗಾರಿಗೆ ಆತು ಮಂಡಿ ಹೋಗ್ಬೋದು ಮಂಡೆ ಮಣದಾನಿ నువ్వు రేపు అంగన్వాడి ద టైమా అంగన్వాడి ఇప్పుడు ಆತಪ್ಪ ಒಂಜಿನ ರಡ್ನೆಡು ಪುರ ಒಂದಿನ ಅಪ್ಪಗನೆ ಭಾರಿ ಆರು ಟೀಚರ್ ಇರನ್ ಪಂದಿತ್ತಿರೋದು ಒಂದ ಅವನು ಕಳ್ಳ ಆಗ್ತಾನೆ ಒಂದ ಇವನು ಒಂದು ಪೊಲೀಸ್ వచ్చి పాప ನನ್ನ టీవీ దారు ಬೇಜಾರು నేను ಅದನ್ನೆಲ್ಲ ಎಂತದ್ದು ಮಾರ ಇಂಟರ್ವ್ಯೂ ಅಲ್ಲಿ ಹೇಳಿದ್ದು ಅಂದರು ನಾನು ಅಲ್ಲ ತರೆಗ್ಲ ಒಂಜಿ ಖುಷಿ ಅವಶ್ಯ ಇನ್ನಿಕಲ್ಲ ಗೊತ್ತು ಅವು ಟೀಚರ್ ಅಂದು ಬಣ್ಣ ಕಾರ್ಯ ಅಂದಾಜು ಅವು ಪಂತನರೆಗೆ ಈರು ಹೊಕ್ಕಡಿದೆ ಅಂತ ಐನ್ಪುರ ಕೇಂದ್ರ ಎಂಚಿನ ಅಂಚತ್ ಯಾನ್ ಹೇಳಲ್ಲ ಪನೆ ಈರ್ಪ ಈರು ಪಂಡಿಜ ತೊಂದರೆ ಇದ್ದಲ್ಲ ಅರೆಗೆ ಆತ ಗೊತ್ತಾಪುಜ ಅರ್ಲ ಟಿ ಸಿ ಹಚ್ಚಿ ಮಲ್ತಿದೆ ಅಂತ ಬರ್ತೀನಿ ಅತ್ತರಿಗೆ ಅಂದಾಜ ಒಂದು ರಪ್ಪ ಪುದರ್ ಪನ್ನ ಯಾನೇ ಪಂತೀನಿ ಅಂತ ಗೊತ್ತಪ್ಪ ಅಪ್ಪಗ ಪಂತಿನದೆ ಎಲ್ಲಿ ಒಪ್ಪನಾಗ ಅರೆಗೆ ಗೊತ್ತಾವು ಗೊತ್ತಾಗುತ್ತೆ ತೂಲಿ ಮೇಡಮ್ ನೋಡಿ ಇವರು ಈಗ ಕಲಾವಿದಾಗಿದ್ದಾನೆ ಈಗ ಕಲಾವಿದರ ಅದರಲ್ಲಿ ಹೇಳಿದ ಎರಡು ಚಾಯ್ಸ್ ಅನ್ನು ಬಿಟ್ಟಿದ್ದಾನೆ ಬಿಟ್ಟಿದ್ದಾನೆ ಕಳ್ಳ ಸಾಗ್ಲಿಲ್ಲ ರೌಡಿ ಸಾಗ್ಲಿಲ್ಲ ಕಲಾವಿದ ಆಗಿದ್ದಾನೆ ಕಲಾವಿದ ಆಗಿದ್ದಾನೆ ಅದು ಇನ್ನೂ ಒಂದು ವೇಳೆ ಚಾನ್ಸ್ ಉಂಟು ಕೊಲೆ ಮಾಡುದು ಯಾರನ್ನು ನನ್ನ ಮತ್ತೆ ಈ ನಮೂನೆ ಕೇಂದ್ರ ಎಂಜಿನ ಒಂಜಿ ಮಲ್ಪೊಡೆ ಇತ್ತೆ ಟೀಚರ್ ಪುದರ್ನ ಕೂಡ ಓಕೆ ಅಂಡ ಅಂದು ಕೊಲೆನೇ ಕೊಲೆನೇ ಟೀಚರ್ಗೆ ಅಪ್ಪಗ ಟಿ ತೂಂದಾಗ ಅವು ಹಬ್ಬ ನಾನು ಹೇಳಿದ್ದಕ್ಕೆ ಸಾರ್ಥಕ ಆಯ್ತು ಅವ ಅಷ್ಟಾದ್ರೂ ಒಂದು ಮಾಡಿದ ಮರ್ಯಾದೆ ಉಳಿಸಿದ್ದಾನೆ ನಾನು ಅವನನ್ನು ಅವತ್ತಿನ ನೋಡ್ತಾ ಇದ್ದೇನೆ ಅವನನ್ನು ಕೊಂದ ದೊಡ್ಡದಾಯ್ತು ನೋಡಿ ಆತ ಅಂಚಪಣ ಇರ ಆದ್ರೆ ಅವ ಕೊಂದದ್ದು ಬೇಸರಲ್ಲ ಒಬ್ಬ ಮಾಸ್ಟರ್ನೇ ಕೊಂದ ಕರೆಕ್ಟ್ ಅರೆ ಗಪ್ಪಗಾವು ಯಾನೊಂದು ಎಡ್ಡೆ ಭವಿಷ್ಯ ಪನ್ಪುನ ಟೀಚರ್ ಮಾರ್ರೆ ఆయన ಫ್ಯೂಚರ್ ಡೈ ಮಾಸ್ಟರ್ ಗವರ್ನಮೆಂಟ್ ಸಂಬಳಲ ಬೊಚ್ಚಿನ ಭವಿಷ್ಯ ಅನ್ಪುಣ ಎಡ್ಡೆ ಅಂತ ಬಂದ್ಮೇಲೆ ಅಂಚ ಶಾಲೆ ಬುಡ್ನು 5ನೇ ಕ್ಲಾಸ್ ಬುರ್ದಾಯಿ ಬೊಕ್ಕ ಬೊಕ್ಕ ಜನ ಬೊಕ್ಕ ಇಂದೆ ಬೇಲೆ 5ನೇ ಕ್ಲಾಸ್ ದಾಯ್ ಬುಡ್ ನಿಮ್ ಹುಷಾರ ಕಲ್ಪನೆಟ್ ಹುಷಾರ ಕಲ್ಪನೆಟ್ ಇತ್ತ ಈ ನಿಕ್ಕಲ ಇಂಕ ಪುಸ್ತಕ ಓದುನ ಬಂಡ ಭಯಂಕರ ಇಂಟ್ರೆಸ್ಟ್ ದಯಪಂಡೆ ಯಾನ್ ಕೇನ್ ಇದಾಯ್ ಗೊತ್ತುಂಡೆ ಐತ ಬಗ್ಗೆ ಯಾನ್ ಬರ್ಪೆ ಕೂಡ ಪಂಡ ಇರ್ನ ಆ ಸಂಸ್ಕೃತ ಆ ದುಂಬುದ ಇತಿಹಾಸಲು ಅತ್ತನಂದ ಐತ ವಿಚಾರದ ಬಗ್ಗೆ ಪಾತ್ಯಾರು ಆತು ಪ್ರಜ್ವಲ್ ಕುಮಾರ್ ಬತ್ತದ ಸ್ಟೇಜ್ ಉಂಟು ಪಂಡ ಆತ ಒಂಜಿ ನಾಲೆಜ್ ಇತ್ತು ನಂಜಿನ ವ್ಯಕ್ತಿ ಪಂಡ ಎಂಗ್ಲು ತೂಯಿನ ಪ್ರಕಾರ ಎಂಗ್ಲು ಕೇನ್ನ ಪ್ರಕಾರ ಆತು ಇರು 5ನೇ ಕ್ಲಾಸ್ಗೆ ಕಲ್ತಿದ್ದೀನಿ ಪನ್ನಾಗ ಇಂಕ ಆ್ಯಕ್ಚುಲಿ ಐ ಆಮ್ ಶಾಕ್ಡ್ ಸಾಕದಾಲಜ್ಜಿ ಹೆಂಗೆ ಇತ್ತೆಲ್ಲ ಇಂಗ್ಲೀಷ್ಲ ಹಿಂದಿಲ ರಡ್ಡು ಬುಡ್ನು ನನ್ನ ಬುಕ್ಕ ಮಾತೆಲ್ಲ ಓದುವೆ ಮಾತೆಲ್ಲ ಉಂಟ ತಮಿಳ್ ತೆಲುಗು ನನಗೇನು ಬೊಕ್ಕ ಇಪ್ಪುನ ಒಂಜಿ ಲ್ಯಾಂಗ್ವೇಜ್ ಕನ್ನಡ ಮಾತ್ರ 5ನೇ ಕ್ಲಾಸ್ ಆತ ಇಪ್ಪು ಕನ್ನಡ ಒಂಜಿ ಬಾರಿ ಕನ್ನಡ ಓದುನ ಬೊಕ್ಕ ಸಮಾಜ ವಿಜ್ಞಾನ ನಮ್ಮ ಐತಿಹಾಸಿಕ ಅವು ಪುರ ಓದುನ ಬಂಡ ಬಾರಿ ಇಂಟ್ರೆಸ್ಟ್ ಕನ್ನಡ 90 ಮಾರ್ಕ್ ಬರೋದೆತ್ತಂತೆ 2 ಮಾರ್ಕ್ ಮುಂದೆಟ್ಟು 5ನೇ ಕ್ಲಾಸ್ ಮಟ್ಟ ಆ ಟೈಮ್ ಮಟ್ಲ 90 ಮಾರ್ಕ್ ಅಪ್ಪ ಇಂಗ್ಲೀಷ್ ಇಜ್ಜಂಡ 5ನೇ ಕ್ಲಾಸ್ ಮಟ್ಟ ಇತ್ತಂಡು ಇಂಗ್ಲೀಷ್ ಇತ್ತನ ಅವ್ಯತ ಇಂಗ್ಲೀಷ್ ಕಾಪಿ ಬರೆಯನ್ನೇ ಕತ್ತ ಶಾ ಗ್ರೌಂಡ್ ಉಂತಾಯಿ ಫೆಲಿಸಿಟ್ ಅನ್ನೋ ಒಂಜಿ ಟೀಚರ್ ಇತ್ತು ಹಾರು ಬೆಚ್ಚದು ಪೋಯಿನೇಜ್ ಬಂದದ ಗ್ರೌಂಡ್ ಇದೇ ಇರ್ಪಿರ ಇದೀನ ಸೀದಾ ಇಲ್ಲಡೆಗೆ ಇಲ್ಲಡೆ ಮತ್ತೆ ಪೋಪುಜಿ ಅಂಡೆ ಆನೆ ಮನದಾನೆ ಅಮ್ಮ ಹಾಕೊಂದು ಪೋಯರು ವಾಣ್ಲ ಪೋಯ್ತು ಸಾಲೆ ಮಧ್ಯಾಹ್ನ ಮತ್ತೆ ಒಂಜಿ 4 ದಿನ ಕರೀದ ಅಮ್ಮೇರು ಬಾಣ್ಣ ಒಂಜಾರನ ಸಮಾಜ ಸೇವೆ ರಜೆ ರಜೆಕ್ಕೆ ತೋಜೋಡು ಇಲ್ಲಡೆ ಬತ್ತಿತ್ತಾರೆ ಇಲ್ಲಡೆ ಬತ್ತಿಪ್ಪನಾಗ ಅಮ್ಮ ನೆನ್ನು ಬಂದಿರ ಶಾಲೆ ಹೋಗಿ ಅಲ್ಪಾರ್ದು ಗುರನೇರಿಟ್ಟು ಇಲ್ಲದ ಆಕಾರ ಶುರು ಮಾಡ್ತಾರೆ ಶಾಲೆ ಮುಟ್ಟ ಬೆಲ್ಟಡ್ ಹಾಕೊಂಡು ಹೋಗ್ತಾರೆ ಮಾರ ಅಂತ ಮನದಾನಿ ಆ ಪೆಟ್ಟದ ಒಂಜಿ ಪೋಡಿಗೆ ಐಕು ಸರಾಗ ಶಾಲೆಗೆ ಮಾರ ಶುರು ಮಾಡ್ತಾರೆ ಎಂಚ ಗುರುವನ್ಕೆರೆ ಹಿಡಿದು ಇಲ್ಲದ ಬಿದ್ದಾಡ್ನು ಪೂರ ಪತ್ತೊಂದು ಬಸ್ ಸ್ಟ್ಯಾಂಡ್ ಕುಲ್ನ ಗುರುವನೇರಿಟ್ಟು ಮಧ್ಯಾಹ್ನ ಬುತ್ತಿದ ಉಂಟು ಬೈಯಾಡು ಜೋಕುಲು ಬಿದ್ದಾಡ್ನಾಗ ಜೋಕುಲು ನೋಟು ಬರ್ಬೋದು ಇಲ್ಲ ಟೈಮಿಂಗ್ ಆತ ಕವರ್ ಮಾಡ್ತಂತೆ ಟೈಮಿಂಗ್ ಒಂಜಿ ದಿನ ಅವಲ ಅಮ್ಮೇರ ಬಸ್ ರೂಟ್ ಚೇಂಜ್ ಆಗಿದೆ ಆರನ್ನು ಮಡಿಕೇರಿ ಆರೋಡಿ ದಾನೆ ಈ ಸಮಾಜೋಡ ನಮ್ಮ ನಂಚಿ ಅಮ್ಮೇರ ಅರೆಗಿದೆ ರೂಟ್ ಆರು ಒಂಜಿ ದಿನ ಮಡಿಕೇರಿ ರೂಟ್ ಹೊಡಿತೇರಿ ಇಜ್ಜಿನ ಅಂಡ ಏಪಲ ಚಾರ್ಮಾಡಿ ಟು ಧರ್ಮಸ್ಥಳ ಆರ್ನ ಇಜ್ಜಿನ ಮೂಡಿಗೆರೆ ಟು ಧರ್ಮಸ್ಥಳ ಒಂಜಿ ದಿನ ಮೈಸೂರು ಮಡಿಕೇರಿ ರೂಟ್ ಬಾಡಿ ಧರ್ಮಸ್ಥಳ ಮೈಸೂರು ಮಡಿಕೇರಿ ರೂಟ್ ಹೊಡುವಾನ ನಮ್ಮ ಬಸ್ ಸ್ಟ್ಯಾಂಡ್ ಒಂದು ತೀರ್ ಬಳಿ ತೀಗಿರಿ ಪೋಯಿರಿ ನಮಸ್ಕಾರ ಅವಾಗ ಆತ ಎಂಕು ಗೊತ್ತಿದ್ದಾರ ತೂತರಿಗೆ ಪೋಯರು ಬಯ್ಯನಾಗ ಯಾರನ್ನ ಸಮಾಜ ಸೇವೆ ಪುರ ಅದು ಬನ್ನಾಗ ಕರೆಕ್ಟ್
ಕರೆಕ್ಟ್ ಗ್ರಿಪ್ಪುಡು ದಿಕ್ಕೆ ತಾರದ ಮರಕ್ಕೆ ಕಟವಾಡ್ದು ಉರಿ ಬಿಡ್ದು ಹಾಕದು ಅಂದು ಉರಿತ ಪಟ್ಟೆನು ಅಲ್ಪ ಒಂಜಿ ಪಿರವರ್ದು ತೋತ ಬರಿತ ಮರ ಇತ್ತು ಐಟ ಅಯ್ಯಷ್ಟು ಉರಿವು ಉರಿತ ಪಟ್ಟೆನು ಕೊಡತ್ತದು ಇಂಚ ಕುರ್ತುದು ಮಣಿಪದ ಬಲ್ಲಡು ಕಾಟೋದು ಚಾತದ ಅಡವಾರ್ದು ಹೋಯ್ನೆ ಪಕ್ಕ ಕಡೆಗೆ ಬುಡ್ದು ಬಿಡಿಯರು ಅಕ್ಲೆಗಿಲ್ಲ ಬೊಡ್ಡಿ ಎನ್ನ ಸರಿ ಮಲ್ಪನ ಸಾಧ್ಯ ಇಜ್ಜಿನ ನಾನು ಹತ್ತು ಮರ ಕೊಂಚ ಆತು ಟ್ಯಾಲೆಂಟ್ ಹಾಕುನೆಟ್ಲ ಹಾಕುನಟ್ಟು ವೆರೈಟಿ ಹಾಕುಂಟು ಒಂಜೆ ಲೆಕ್ಕತ್ತದೆ ಬೇತ ಬೇತ ನಮ್ಮ ಉರಿ ಬಿಡ್ದು ಹಾಕುನೆ ಫಸ್ಟ್ ಟೈಮ್ ಗೆನ್ನಿ ಆವು ಎನ್ನ ಅಮ್ಮ ಹಿಡ್ದಲ್ಲ ಒಂಜಿ ಒಂಜಿ ಪೆಜ್ಜೆ ದುಂಬು ಕಣ್ಣಗೆ ಮುಂಚಿದಾರ ಪುತೈತದ ಹಾಕುಂಟು ಒಂದ ಶಿಕ್ಷೆ ಪುರ ಅವು ಹಾಕ್ಲು ನೆಟ್ಟು ಗರುಡ ಪುರಾಣ ಓದುದು ಅವೇ ಶಿಕ್ಷೆ ನಂಗೆ ಕೊರಗಿತು ಅಂಕಲ್ ಸಂಸ್ಕೃತ ಅಡಿ ಪುಟ್ನಾಗನಿ ಈ ಫ್ಯಾಮಿಲಿ ಸಂಸ್ಕೃತ ಫುಲ್ಲು ಸಂಸ್ಕೃತ ಅಮ್ಮೇಲೆ ಹೊರತು ದೆತ್ತನಂತೀರಿ ಗೊತ್ತಂಡಿ ಅದೇ ಆರು ಡ್ರೈವಿಂಗ್ ಇಡ್ಲದೆ ತೊಗೊಂತೀರ ಡ್ರೈವಿಂಗ್ ಹಿಡಿದು ತಂದು ಒಂದು 2-3 ಸರ್ತಿ ಕಂಪ್ಲೇಂಟ್ ಆದು ಗಲಾಟೆ ಆದು ಅನ್ನ ಲೆಕ್ಕೊಡಿ ಯಾನು ತೆರಿನ ಲೆಕ್ಕೊಡಿ KSRTC ಸರ್ತಿ ಸಸ್ಪೆಂಡ್ ಆಯ್ನ ಒಂದು ವ್ಯಕ್ತಿ ಇತ್ತು ನಾವು ಎನ್ನಮ್ಮೇರು ಹೆಂಚಿನ ಮಾಡಿ ಹೆಣ್ಮಣಿ ಸರ್ತಿ ಅಕ್ಲೆಗೆ ಬುಡ್ಡಿಟ್ಟು ನಾನು ಬರ್ಚಿ ಪಡೋದು ಹಿಡಿದು ದುಂಬೋರ 4 ಸರ್ತಿ ಸಸ್ಪೆಂಡ್ ಆದಾನಾಗ ಅವು ಕೋರ್ಟ್ ಹಿಡಿತಾನೆ ಕೇಸು ಅವು ಕೂಡ ಬೇಲೆ ತಿಕ್ಕಿನ ಕಾರಣ ಪೆಂಡಿಂಗ್ ಇತ್ತನ ಸಂಬಳ ಅವರನ್ನು ತಿಕ್ಕೊಡತ್ತು 2 ಲಕ್ಷ ನನ್ನ ತಿಕ್ಕಿದ್ದಾನು 2 ದಿನ ಕಾರ್ಡೆ ಮಾರ್ರೆ ಸೈಕಲ್ ಬ್ಯಾಲೆನ್ಸ್ ಹಾಕಲೆಕ್ಕ ಜಪ್ಪುಂಡೆ ಅಂದಿ ಕಾರ್ಡೆ ತಿರ್ಗುಡು ಗಂಗಸರ ತಿರ್ಗುಡು ಅಂಬಾಸಿಡರ್ ಕಾರ ತಿರ್ಗುಡೆ ಮೀಯರೆ ರಡ್ಡು ಇಂದು ದುಡ್ಡು ಖಾಲಿ ಅಲ್ಲಟ ಮೀತೆರಜ್ಜರಿ ಏನೇ ತಿಂದಣ್ಣಿ ನಿಂಗೆ ಜ್ಞಾಪಕ ಎಂಕಲ್ ಅಕ್ಕಾಗಲ ಒಂಜಿ ಚೈನ್ ಮಲ್ತು ಕೊಡದು ಇತ್ತೇನೆ ಆಯ್ತು ಆ ಕಾಸು ಆಯ್ತು ಒಂಜಿ ಚೈನ್ ಹಾಲ್ನ ಚೈನ್ ಕೊರ್ತೋಳ ಪಂಡ ಒಂದು ಖಾಲಿ ಆಯ್ಬೇಕು ಅರ್ಕೆ ನಗರಪ್ಪದೆತ್ತು ಕೊರ್ತೋಳು ಎನ್ನ ಚೈನ್ ಒಂಜಿ ಉಂಡು ಇತ್ತಲ್ಲ ಒಂದೆ ಉಂಡು ಅವು ಒಂದೆ ಕೈಕ ಅವು ಅಮ್ಮ ಆಯ್ಕೆ ಕೂಡ ಒಂತ ಬಂಗಾರ ಸೇರ್ಸೋದು ದಪ್ಪ ರಡ್ಡು ಚೈನ್ ಅವೇ ಒಂಜಿ ಅಪಗ ಎತ್ತು 40,000 ರೂಪಾಯಿಗೆ ಅನ್ನ ತಂದು 2 ಚೈನ್ 40,000 ರೂಪಾಯಿ ಆಯ್ತು ಒರಿದನು 1 ಲಕ್ಷ ಅಜಿಪ್ಪಣು ಓಲ್ ಬೊಲ್ಲೋಡು ಬಿಡ್ತೀರಿ ಆತ ಕಾರ್ಡ್ ಪೂರ ಒಂದು ಅಂಬಾಸಿಡರ್ ಜಪ್ಪರ್ನ ಇಜ್ಜಿಂದು ಅದೇ ಇಲ್ಲದಲ್ಪ ಹೊತ್ತು ಕಾರು ಅಂತ ಅಮ್ಮಲ್ಲೇ ಪುಡ ನಮ್ಮ ಇಂಚೆನೆ ಕಾರದರ್ ಪರಾಪುಜಿ ನಮ್ಮನೆ ಬಿಂದಾಸ್ ಪಾಶ್ ಆರೆ ಜಪ್ಪಗನ್ ಭಯಂಕರ ಪಾಸ್ ಎಡ್ಡೆ ಸ್ಟೋರಿ ಮಾತ್ರ ಬಾರಿ ಖುಷಿ ಅನ್ನಂಗೆ ಎಂಕೆ ಖುಷಿ ಆತನಿಗೆ ಈರ ಪೋಡಿತನ ಕಾರ್ಡ್ ಒಂಜಿ ರೌಂಡ್ ಕಾರ್ಡ್ ಹೋದು ಏನೋರ ಮಂತ್ರಾಲಯಗೆಲ್ಲ ತೋದಿ ಅವ ಬಂಜಿಗೆ ತಿಂದ್ರಲ್ಲ ಪುರ ದಾಲ ಕೂರಂದ ಮಾತ್ರ ಎಂಕಲ್ ತಿಂದ್ರಗೇನ್ರಿ ಅಲ್ಲಿ ತನ್ನ ಜೋಕ್ಲಕ್ಕ ಎಲ್ಲಿ ಪುನಗ ಜೋಕ್ಲಾಗ ಒಂದು ಆಸೆ ಪೂಜೆ ಅಂತೂ ಅವು ಅಮ್ಮೆದು ತೋರಿ ಕೇಂದ್ರ ಗೊತ್ತಿದ್ವಿ ಮಾತಾಡಿ ಹೋಗ್ಬೇಕು ಹಾಕೊಂಡಿ ಬೇಡ ಬಜ್ಜಿ ನಿಂತಿದ್ದಾನೆ ಒಂದ ಅಂಕ ಒಂಜಿ ಸರ್ತಿ ಅಲ್ಲಕ್ಕಲ್ಲ ಮಂತ್ರಾಲಯಕ್ಕೆ ಹೋಗ್ತಾ ಆರಪ್ಪಗ ಮಂತ್ರಾಲಯ ರೂಟ್ ಡ್ರೈವರ್ ಆಗ್ತದೆ ಆ ಬಸ್ಸರು ಬೈನಿ ಅಡೆಗೆ ಲಾಸ್ಟ್ ನಾನು ಹಿಡ್ದೊಕ್ಕ ತಿರುಪತಿದ ಬಸ್ ಇಟ್ಟೇರಿ ಯಾಂಪೋತಿ ಒಂದು ಮಂತ್ರಾಲಯ ಹಾಕದ ನನ್ನ ತಿರುಪತಿ ಬಾಕಿ ಇಡ್ಬೇಡ ತೂರೆಲ್ ಹಾಕ ಗುಡ್ಡೆ ತೀರ್ಥ ಮಿಟ್ರ ಅದು ಬೋರ್ಚು ಮಾಡೋದು ಅಂಚಿನ ಒಂಜಿ ಅವಸ್ಥೆ ಅಂಚ 5ನೇ ಕ್ಲಾಸಲ್ಲಿ ಶಾಲೆ ಬಿಡಿಯ ಶಾಲೆ ಬಿಡ್ದು ಇತ್ತೆ ಬೇರೆ ಇಲ್ಲಲ್ಲಿ ಅಪ್ಪಗ ಇಲ್ಲ ಶಾಲೆ ಬಿಡಿ ಅಂತ ಗೊತ್ತಾಯ್ಜಾ ಇಲ್ಲದಕ್ಕೆ ಅಪ್ಪಗ ಈ 5ನೇ ಕ್ಲಾಸ್ ಮುಟ್ಟ ಇರು ಸ್ಕೂಲ್ ವೈಟ್ ಹುಷಾರಿತ್ತಾರೆ ಕನ್ನಡ ಹತ್ತತ್ತು ಬೇತೆ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟೀಸ್ ಟ್ಯಾಲೆಂಟ್ ಉಂದಟ್ಟಿ ಕಲೆ ಇಂದು ಪೂರ ಛದ್ಮೇಶ ಮಲ್ತೊಂತಾರ ಛದ್ಮವೇಷ ನಾಟಕ ಮಲ್ತೊಂತಾರ ಅಪ್ಪಗ ಅಪ್ಪಗ ನಿತ್ಯ ನೀರು ಎಲ್ಲಿ ಹಿಡಿದ ಒಂಜಿ ಕಲೆ ಅಮ್ಮೇರ್ ಕಲೆ ಮೋನೆಗೆ ಅಪ್ಪಗನೆ ಬಿಡ್ದು ಅಮ್ಮೇರ್ ಮಿನಿ ಆಕ್ಟ್ ಮಿನಿ ದಲ್ ಎಂಕಲ್ನ ಫ್ಯಾಮಿಲಿ ಏರ್ಲ ಕಲಾವಿದರು ಗಂಗಾಯ ಸೆಟ್ರು ಗೇರ್ಕಟ್ಟ ಗಂಗಾಯ ಸೆಟ್ರು ಆರ್ನ ತಂಗಡಿನ ಎನ್ನ ಅಪ್ಪನ ಫಲಾಯಕ ಕೊಣತನ ಕಾಸ ಫಲಾಯಕ ಅಂಚ ಒಂಜಿ ಅವು ಒಂಜಿ ಸಂಬಂಧ ಬುದ್ಧು ಅಂದ್ರೆ ಬೇತೆ ಏರ್ಲ ಕಲಾವಿದರು ಎಂಕಲ್ನ ಫ್ಯಾಮಿಲಿ ಇಪ್ಪುನ ಹೈಯೆಸ್ಟ್ ಡ್ರೈವರ್ ನಕಲು ಅವಳ KSRTC ಡ್ರೈವರ್ ಸಾರಥಿ ಎಂಕಿ ಇನಿಕ್ಕಲ ಗಾಡಿ ಬಿಡ್ರ ಬೈಕ್ ಒಂಜಿ ಬಿಡ್ಬೆ ಹೌದಾ ಇಂಟ್ರೆಸ್ಟ್ ಐತಿ ಶಾ ಇಡೀ ಹೈಯೆಸ್ಟ್ ಡ್ರೈವರ್ ನಕಲೈತೆ ಡ್ರೈವರ್ ನಕಲು ಎನ್ನ ಚಿಕ್ಕಪ್ಪ ನಕಲು ಮಾಮು ಅಜ್ಜೇರು ಪೂರ ಡ್ರೈವರ್ ನಕಲು ಇರೇಗದಾನೆ ಐತ ಬಗ್ಗೆ ಹೆಂಗೆ ಎಲ್ಲಿ ಹಿಡಿದಿಂಚದಾದಾನೆ ಹೆಂಗೆ ಐತ ಬಗ್ಗೆ ಒಲವು ಒಂಜಿ ಮೊಕ್ಕಲ್ನ ಅವಸ್ಥೆ ತೂದಾದಿಪ್ಪು ಪೂರ ಡ್ರೈವರ್ ನಕಲು ನಿಂಗದು ಒಂಜಿ ಪುರ್ಸೋತಿ ಇಜ್ಜಿ ಮಾರ್ರೆ ಬಯ್ಯ ಅವರ ಪುರ್ಸೋತಿ ಆಜಿ ಅಂತ ಅವರ ನಿಂಗೊಂದು ದಾಳ ಅಪ್ಪೆಗಳ ನೆರ್ಪುನು ಅಮ್ಮಗಳ ನೆರ್ಪುನು ನೆರೊಂದಿ ಐನ್ ತೂದೆ ಒಂಜಿ ಜೋಕಲೆಗೆ ಈ ಬಾಲ್ಯದ ಒಂಜಿ
ಬೇಜಾರು ಬರ್ತದೆ ಅದಿಪ್ಪರ್ಲ ಯಾವ ಅವೇ ಕಾರು ಅಂಬಾಸಿಡರ್ ಜತ್ತು ಜೇರತ್ತಾರ ಅವು ಭಾರಿ ಬೇಜಾರು ಐಕಿರಿ ಬರ್ಚಿ ಗಾಡಿಯೇ ಬರ್ಚಿ ಗಾಡಿದ ವಹಿವಾಟೆ ಆರ್ನ ಕತೆ ಇರು ಕೆಲವು ಕೇಂದ್ರ ಬೇಜಾರಾವ್ರಿ ಅಪಾಗ ಆರೋಜು ಹೊಸತ್ತು ಮೊಪೇಡ್ ತೆತ್ತನ ಮೊಪೇಡ್ ಬಂಡ ಗೊತ್ತುಂಡೆ ಬೈಕ್ದ ಈ MIT ಹಿಡಿದು ದುಂಬೊಂಜಿ TVS ಬಂಡದೊಂಜಿ ಮೊಪೇಡ್ ಬರೋದು ಐನ್ ದೆತ್ತೊಂದು ಪೆಡಲ್ಡ್ ಸೈಕಲ್ದ ಬ್ಯಾಲೆನ್ಸ್ ಇತ್ತಂದೆ ಯಾವುದು ಐನ್ ದೆತ್ತೊಂದು ಹೊಸತ್ತು ಅಪಾಗ ಏತಾಯ್ಕ 6000 ಅನ್ನ ಇತ್ತು ಹೊಸತ್ತು ದೆತ್ತೊಂದು ಎಂಕುಲು ತಿರುಗ್ಯಾರ ಪೋಯಿನ್ ಏನ ಎದುರು ಕುಲ್ಲಾದು ನಿಡ್ಗಲ್ ಉಜಿರದಲ್ಪ ನಿಡ್ಗಲ್ ಸುದೆ ಉಂಡತ್ತಿ ಆ ಸಂಕೊಡೆ ಪೋನಾಗ ಗಾಡಿ ಬಂದು ಬೂರು ಗಾಡಿ ಬಂದು ಬೂರ್ನಕ್ಕೆ ಈ ಮನುಷ್ಯ ಮಲ್ತನೆ ಒಂಜಿ ದಿನ ಏನು ಗಾಡಿ ದೆತ್ತದು ಇಡೀ ಗಾಡಿನ ಕೊಡೋದು ಸುದೇಕಬಾರ್ದು ಸ್ಟಾರ್ಟ್ ಎರಡ ಗೊಬ್ಬಣ ಐಟ ಬೆಚ್ಚ ಅಂಚಿನ ಮರಲೇ ಅದು ಸರಿ ಇಲ್ಲಿருந்து ಅಂటున్నా సరిగ్గా అంటున్నా ఆయన కొన షోరూమ్ ಹಿಡಿದಿತ್ತು ಅದು ಐನೇ ಪನ್ಪಣಂತ ಇತ್ತದಲ್ಲೇ ಕಾತಲ್ಲ ಯಾನೆ ಕೊಡೋದು ಮಾರ್ದುವೆ ಒಂಜಿ ಆಜಿ ಸರ್ ದಿಕ್ಕ ನಮ್ಮ ಕೈ ಕೂಡ ಅಂದು ಐದನೇ ಕ್ಲಾಸ್ ಶಾಲೆ ಬರ್ದು 2 ವರ್ಷ ಇಲ್ಲಲ್ಲಿತ್ತೆ ಪುರ ಬೇತೆ ಬೇತೆ ಬೇಲೆ ಮಲ್ತೊಂದು ಒಂಜಿ ತಿಂಗಳು ಗ್ಯಾರೇಜ್ ಒಂಜಿ ತಿಂಗಳು ಹೋಟೆಲ್ ಒಂಜಿ ತಿಂಗಳು ಫೋಟೋ ಸ್ಟುಡಿಯೋ ಒಂಜಿ ತಿಂಗಳು ತೋಟದ ಬೇಲೆ ಇರ್ನದಾನೆ ಒಂಜೊಂದು ತಿಂಗಳು ಅವು ಒಂದೊಂದು ತಿಂಗಳು ಬಂಡ ಓಲು ಕಂಡೆ ಕಾಯಿಂದು ಅಲ್ಪಟ್ಟು ಬರ್ಕೊಂಡು ಓಲ ಬಂಗಾರ ಅಲ್ಲಿ ಬಂಗ ಆಪುಣ ಬಿಡ್ಬಿಡ ఒక అవే సురుకు గ్యారేజ్ ఇస్తే గ్యారేజ్ పోనాక వెల్డింగ్ రాడ్ ಬರ್ಪಿದ್ದಲ್ಲ ಗ್ಯಾಸ್ ವೆಲ್ಡ್ ರಾಡ್ ఉండదు ಐಟ್ ಹಾಕೊಂಡು ಮಕ್ಕಳು ಮಡ್ ಆಯಿಲ್ಡ್ ಇಂಜಿನ್ ಬರೋ ದೆಕ್ಕರ ವರ್ಪು ದೆಕ್ಕನ ಒಂಚೂರು ಅಂಚು ಟಕ್ ಅಂದಂಜು ಹಾಕೊಂಡು ಅಂಜು ಹಾಕಿರು ಬೇನಂಡು ಬೊಕ್ಕ ಬರ್ತದೆ ಬೇರೆಲ್ಲ ಬಂಗದ್ದು ಅಂದು ಹೋಟೆಲ್ ಪೋಯ ಮೋರಿಗೆ ಬಾಡಿಯರು ದೆಕ್ಕೆ ಕಾರ್ ಕುರಿಂಡು ಒಂಜಿನ ಕ್ಲೀನ್ ಮಾಡ್ತದ್ದು ಗ್ಲಾಸ್ ದೆಪ್ಪನ ಜ್ಯೂಸ್ ದ ಗ್ಲಾಸ್ ಇರ್ತದೆ దాన్ని ఏం చేయటం అంటే కొట్టి వాడారు ఇల్లాడతారు ಫೋಟೋ ಸ್ಟುಡಿಯೋ ಒಂಜಿನ ಫೋಟೋ ಕ್ಲೀನಿಂಗ್ ಕಡಪುಡಿಯರು ಅಲಕ್ಕ ದೆಕ್ಕಿನತ್ತೆ ಆಪಾಗ ಎಂಕುಲ್ ದೆಕ್ಕರತ್ತ ಅವು ದೆಕ್ಕರ ಬೆಳ್ತಂಗಡ್ಡು ಸ್ಟುಡಿಯೋ ಇತ್ತನಾರ್ನ ದೆಕ್ಕ್ಯಾರ ಮಡಂತೇರದ ಸ್ಟುಡಿಯೋ ಕೊಣೋ ಕಾರ್ ಜೆತ್ತನಾಡಿ ನಿದ್ರೆ ಕಾರ್ ಬೀಸ್ ರೋಡ್ ಎತ್ತನಟ್ಲ ಹಂಗೆ ಗೊತ್ತಿದ್ದೆ ಅಪಾಗ ಕಾರ್ ಸರ್ವಿಸ್ ಬಸ್ ಇದ್ದ ಬೀಸ್ ರೋಡ್ಗೆ ಎತ್ತನಾಗ ಬೀಸ್ ರೋಡು ಕಲ್ಪಟ್ಟು ಜತ್ತ ಕೂಡ ಬರ್ತದೆ ಕೂಡ ಬರ್ತದ್ದು ಬೆಳ್ತಂಗಡಿಗೆ ಹೋಗ್ತದೆ ಪಂಡ ದುಡ್ಡು ಪುರ ಕೊಡ್ದಿತ್ತೇನೆ ಈತ ಹೊರತುಗೆ ಎತ್ತು ಬೇದು ಆತ ಹೊರತುಗೆ ಎತ್ತೀಜಿ ದುಡ್ಡು ಚಿಕ್ಕೀಜಿ ಯಾನ್ ಬರೋದಿಲ್ಲ ಫೋನ್ 6 ಒಂಜಿ ಬೆಟ್ಟು ಕುಟ್ಟಿ ಆಡಿಯರು ಇಲ್ಲಡ ಭಾರಿ ಬಂಗ ಹಾಕ್ಲಿಗೆ ಇರಿಸುವಾಗ ಜೆತ್ತೊಂದು ಬೈದಿನಿ ಅದ ಇರು ಏರಿಗೆ ಬಂಗ ಅಂತ ಬನ್ನಿ ಆತ ಜೋಕ್ಲೆಗೆ ಮಾತೆಲ್ಲ ಹಾಕೊಂಡಂತಿ ಹಾಕುನೆ ಅಂದ್ ಬಂಗ ಏರಿಗೆ ಹಾಕ್ಲೆಗೆ ಆಯ್ನಿ ಬಂಗ ಹಾಕ್ಲೇ ಬಂಗ ಅಂಜನ ದುಡ್ಡು ಪೀರಗೋಣ ತೋರ್ತಿಜ ಕೊನತ್ತು ಕೊಡ್ತಾರೆ ಅವ್ರು ದೆಕ್ಕೆರೆ ಬೋನ ಏನ ಫೋಟೋ ದೆಕ್ಕೆರೆ ಮನದನ್ನೆಲ್ಲ ದೆಕ್ಕೊಲಿ ಹುಡುಗಿ ಬೋಂಡ ಅವಲ್ಲ ಅಂದು ಮುಖ ಆಸ್ತಿ ಆಯ್ತ ದೇಶದ ಒಂದಪ್ಪ ಅಂಚ 2-3 ಬೇಲ್ಯಾಂಡ್ 2-3 ಬೇಲೆ ಒಂಜಿ 2 ವರ್ಷ ಸಂಬಳದೇ ತೊಂದರ ಇಲ್ಲ ಸಂಬಳ ಕೊನೋದು ಇಲ್ಲ ಕೊರ ಸಂಬಳ ಕೊರ್ರ ಹತ್ನಟಿ ಏರು ಉಂಟು ಇರ್ಬೋಡ ಆತ ಪುರ್ಸೋತಿಜ್ಜಿ ಪುರಜ್ಜು ನಮಕ ತಿನಿಯರ್ ಅಂಜಿ ಕಟ್ಟಿಜಿ ಕೊಡು ಸಂಬಳದ ಬರಬಲ್ಲ ವಿಷಯ ಅವಳು ಫೋಟೋ ಒಂದು ಅವಳು ವನಸ್ಪುರ ಹಾಕ್ಲೆ ಕೊರಂತ ಅಂಚ 2 ವರ್ಷ ಅಂಚ ಕಲೇನು ಐದಕ್ಕ ಈ ಮಿಲ್ ಪುರ ಅರನಡೆಗೆ ಕಲ್ಲು ದಕ್ಕನ ಮೇಲೆ ಕಲ್ಲು ದಕ್ಕರ ಬೊಕ್ಕ ಬೇರೆ ನೊಟ್ಟುಗು ತಿರುಗ್ಯಾರೆ ಪುರ ತೋಟೋಗ್ಬೋದು ಬಜ್ಜೆ ಇಲ್ಲ ಕಾವುನು ಇಂದು ಪುರ ಶುರು ಮಾಡ್ತಾರೆ ಇಂದು ಶುರು ಮಾಡ್ತದ್ದು ಹಣಗ ಒಂಜಿನ ಮಿಲ್ಲದಾರ್ಲೆತ್ತು ಪಂಡೆರ ಅಮ್ಮನ ಇದು ಇಂಚೆನೆ ಬುಡಿಯಾರ ನನ್ನ ಈ ಭವಿಷ್ಯತ್ತಲ್ಲಿ ಇಂಜಿನ ಆಪೆಯನ್ನು ಅನ್ಕೊಂಡು ಒಂಜಿ ಚಿತ್ರಣ ಕೊರಿಯರು ಅಪ್ಪಾಗ ಅಮ್ಮಗಲ ತೋಜಿ ಇಜ್ಜಿಂದು ಇಂಚೆನೆ ಆಪೆ ಎಂಬಿ ತನಕ ಧರ್ಮಸ್ಥಳ ಲಲಿತ ಕಲಾ ತರಬೇತಿ ಕೇಂದ್ರದ ಒಂದು ಬತ್ತಿತ್ತು ಪೇಪರ್ ಡ್ಯಾಡ್ ಐಂತುದು ಅಡಿಗೆ ಕಡಪುಡ್ಲಿಂದ ಪಂಡೆದ ಆರೆ ಬೈಕಲು ವೆಂಕಟೇಶ್ ಪ್ರಭು ಅಂದಿದ್ದು ಪಂಡದನಾಗ ಅಮ್ಮ ಲೆತೋಯ್ರು ಧರ್ಮಸ್ಥಳ ಅಮ್ಮ ಮುಲ್ಪಾಡ್ದು ಇತ್ತಿನ ಧರ್ಮಸ್ಥಳ ನಮಕ್ ಗೊತ್ತಿಪ್ಪುನ ದೇವಸ್ಥಾನ ಉಂಟು ಧರ್ಮಸ್ಥಳ ಮಾತ್ರ ಇತ್ತಿನ ದೇವರೇ ಪುರ ಪರಕೇಣ ಗೊತ್ತು ನಾನು ಇಂಟರ್ವ್ಯೂ ಫೈಲ್ ಆಗುದು ಅವಳು ಹೋದಾನ ಗ್ರಾಚಾರಕ್ಕೂ ಪಾಸ್ ಆಗಿ ಕೂಡ ಮಾರು ಸಾವು ಕನ್ನಡ ಒಂದು ಲಾಯ್ಕಿತ್ತು ಆತರ್ನ ಕನ್ನಡ ಐಟು ಪಾಸ್ ಮಾಡ್ತಾನೆ ಮಾಡಿ ದಾಯಿ ಸಾವು ಪಾಸ್ ಮಾಡ್ತಾನೆ ಮನಸ್ಸು ಜನ పోతుంది ಅಮ್ಮ ಮನಸ್ಸು ಇದ್ದಾನೆ ಮನಸ್ಸು ಬಂಡ 4 ತಿಂಗಳು ಅವಳು ಕುಲ್ಲುದು ಕಲ್ಪೋಡು ನಮಕ್ ಬಿಸ್ನೆಸ್ ಪೆಟ್ಟು ಬರುಂಡು
అవు విషయాన్ని ఒక్కపోతే అవులు పాసాదనక కుదగలట అవులు ఇంకా పాడియారు చడ్డీ ఇచ్చి గురుకులు సమాధానం వెళ్తారు రడ్డు చడ్డీల రడ్డు బనియాల మూలే కొరిపేరు తొందర ఇచ్చి అప్పక బడపత అమ్మ బీడి కట్టదు ఆవిడిచ్చి 5 ರೂಪಾಯಿದ ಭೂತ ಇದೆ ತೊಂದು ಇಡೀ ವಾರ ಗೋವಿ ఒక కల్త్ దాన అంట ధర్మశాల ಒಂಚೂರು ರುಚಿ ದಿಕ್ಕದು ಅಪ್ಪಾಗ ಮಲ್ಲ ಅಮ್ಮ ಇತ್ತೇರು ಕಾವಂದರ್ನ ಅಮ್ಮ ಇತ್ತೇರು ಅರೆಗೆ ಈ ಕೇಂದ್ರ ಕಲ್ಪನ ಜೋಕುಲ್ಡ ಬಾರಿ ಖುಷಿ ಜೋಕುಲು ಬಂಡ ಬಾರಿ ಮೋಕ್ಯಾರೆ 6 ಜೋಕುಲಿಗೆ ದಾಲೈತು 3 ದಿನ ಕೊರ ಕರ್ಮು ಪಂಚಾಧ್ಯಾಯ ಸಕ್ಕರೆದ ಪಂಚಾಧ್ಯಾಯ ಬೆಲ್ಲದ ಪಂಚಾಧ್ಯಾಯ ಪೂರ ಬೆತೆ ವೆರೈಟಿ ಪಂಚಾಧ್ಯಾಯ ಬರೋ ಕಡಪು ತಿಂಡಿ ಬರೋ ಕಡಪು ನೆನ್ನೆ ತಿಂದದಾನ ಗ್ರಿಪ್ ದಿಕ್ಕಿನ ನಮಕ್ ಒಂದು ತೊಂದರೆ ಒಣಸು ಕೊಂಚ ತೊಂದರೆ ರುಚಿ ತತ್ತಿಕ್ಕುಣು ನಾನು ನೇತ ಲೆಕ್ಕ ಬಂಗಾರ ಪಡ್ಚಿನಿ ತಕ್ಕೋಡು ಒಂದು ಬುರದಾಲದ್ದು ನಡೆಗೆ ಬರ್ಪು ಇಂಥ 4 ತಿಂಗಳು ಪೋಂಡು 4 ತಿಂಗಳ ದಾಲ ಕಾಲ್ಪನೇಟ ದಾಲ ಹುಷಾರಿದ್ದಾడు ಕಡೆಕು ಕೇಂದ್ರ ಮುಗ್ಗ್ಯಾರ ಒಂಜಿ 2 ತಿಂಗಳು ಇಪ್ಪುನಕ ಒಂಜಿ ದಿನ ಗುರುಕುಲ್ ಎತ್ತ ಬಂಡೇರು ಎಂಜಿನ ನಿನ್ನ ವಸ್ತು ಎಂಜಿನ ದಾಯಿ ಬತ್ತಂದಾಯಿ ಕಲ್ತೊಂದಿಲ್ಲ ఒక 6 వాతర అండి ఒకడే అత మూల ధర్మశాలది ఎంచల ಒಣಸುಗ ದಾಲ ತೊಂದರೆ ಇದ್ದಿ ಅಂದ್ರೆ ನಮ್ಮ ಒಂಜಿ ಜಾಗೆಗೆ ಪೋರ ಬಲ್ಲಿ ಮಾರ ಪೋಯ್ ಬುಕ್ ಅಲ್ಪ ದಾಯ್ತಾನಲ್ಲ ಒಂಜಿ ಮಲ್ತದ ಬರೋದು ನಮ್ಮ ಸಾಧನೆ ಒಂದು ತೋಜಿ ఒకడి ಜಂದೆ ಅಂದು ಮಾತ ಮುರಿಯನಿದೆ ತೊನ್ನತ್ತು ಒಂಚೂರು ಎದ್ದೆಂತನಿಗೆ కొంచెం చూరు ఇంట్రెస్ట్ బర్తాను కల్పునేట్లా కల్పునేట్ ఇంట్రెస్ట్ బರ್ತದೆ 4 ತಿಂಗಳು ಕಲ್ತದಾನಾಗ ಎಲ್ಲಿ ಅದು ಕೊಂಡಿ ಪೆರಗುಡದ ಲೆಕ್ಕ ಇತ್ತೆ ಕಾಂದರಿಗೆ ತೂದು ಖುಷಿ ನಮ್ಮ ಮೇಳಗೆ ಇಪ್ಪಾಡು ಬಂದೆ 3 ವರ್ಷ ಧರ್ಮಸ್ಥಳ ಆ ಟೈಮ್ ಏತನೇ ವರ್ಷ ಒಂದು 97 98 ಹಿರೇಗೆ ಎಷ್ಟು ವರ್ಷ ಅದು ಎಂಕ 11 ವರ್ಷ ಹಾಂ 5ನೇ ಕ್ಲಾಸ್ ಬಿಡ್ದು ಇಂದು ಪೂರ ಈತು ಪೂರ ಬಿಸ್ನೆಸ್ ಪೂರ ಮುಗಿತದು ಅಪ್ಪಗ ಪಪ್ಪ ಅಮ್ಮ ಪೂರ ಪಪ್ಪ ಅಂಚೆನೆ ಉಳ್ಳೇರು ಇತ್ತೆಲ್ಲ ಅಂಚೆನೆ ಉಳ್ಳೇರು ಅಮ್ಮ ಅಂಚೆ ಇತ್ತೇರು ಅಮ್ಮ ಇತ್ತೆಲ್ಲ ಪಪ್ಪ ಇತ್ತೇವಲ್ಲ ಪಪ್ಪ ಓಲುಳ್ಳೇರಿಂದ ಪನಿಯಾರ ಅಪ್ಪಜಿ ಆರು ಒಂಜಿ ಎಲ್ಲಿಯ ಮಟ್ಟಡು ವಸುದೇವಿ ಗೊತ್ತುಂಡೇರು ವಸುದೇವಿ ಪಂಡ ಕೃಷ್ಣ ಪರಮಾತ್ಮನ ಅಮ್ಮೆರು ಯಾದವೇರ್ ನೆಟ್ಟು ಭಾರಿ ಪೊರ್ಲುಗೆ ಅಜನ ಪೋಯಿನಲ್ಪ ಪೂರ ಮದ್ಮೆ ಒಂದು ವರ್ಪ ಅಂಚೆ ನಮ್ಮೆಲ್ಲ ಇತ್ತೆಲ್ಲ పొన్ను కొరపునాక ఆకుడు అరే కాకుడు అండి పనియార కళావిదర్న దురంత నీరెడ పండుದು ಸೈಟ್ ಅಮ್ಮೇರು ಮದ್ಮೆ ಆತೇರು ಬಂದಿದ್ದು ಏನು ಮದ್ಮೆ ಅಂದಲ್ಲರಪ್ಪ ಅತ್ತೆ ಸಾರಿ ಇರೇನು ಮದ್ಮೆಗ್ಲೇ ಇಜ್ಜೇರ ಏನೇನು ಮದ್ಮೆಯಲ್ಲಿ ಎಪ್ಪುನ ಬುಡಿ ಒಂಜಿ ಚಿಕ್ಕಮ್ಮನು ಉಜಿರೆಡ್ ಒಂಜಿ ರೂಮ್ ಅಲ್ಲಿ ತಿತ್ತೇರು ಒಂಜಿ ಪೊಂಜ ಅವನು ಮದ್ಮೆ ಅಡೇವರಲ್ಲೇ ತೋತೇರು ನಾನು ನಿನ್ನ ಚಿಕ್ಕಮ್ಮ ಅವಪ್ಪಗೆ ಇರೇತಿತ್ತೇರು ಎಲ್ಲಿ ಇತ್ತು ಅಪ್ಪಾಗ ಅವೇ ಆ ಟೈಮ್ ಡೇ 5ನೇ ಕ್ಲಾಸ್ 5ನೇ ಕ್ಲಾಸ್ ಹತ್ತು 5ನೇ ಕ್ಲಾಸ್ ಬಿಡ್ದು ಇಲ್ಲ ಅಲ್ಲಿ ಪುನಃ అవే లాస్ట్ 5 ఒక ఎంపూతి ఇదంతా సావసా ఉంది ఇదంతా అందు మీరు కొంచెం చిక్కమ్మ అందు ముద్దిన కొంచెం చిక్కమ్మలే తాత ఉందు చిక్కమ్మ అందు దుబాయ్ దొరెక్కల నక్కలేక ಆತ ಹೊರಲಾರ ಕ್ಲಿಯರ್ ಬರಪರ್ಲು ಉಂದತ್ತೆ ಕಪ್ಪಾದು ಲಕ್ಷಣ ಪರ್ಸನಾಲಿಟಿ ಇತ್ತೆಲ್ಲ ಏನಂತ ಉಂಡು ಯಾನ್ ಬರಬೇದೋಜು ಆ ಜನ ಒಂದ ಒಟ್ಟೊಂದು ಬೆಂದನೆ ನೇರಗಳು ಕೊರಡುಂದು ಜಾತಿ ಇತ್ತೆ ಬೇಲೆ ಬೇಲೆಜ್ಜಿ ಇತ್ತೆ ಲಾರಿಡ್ ಹೋಯ್ಟ ಬೆನೊಂದು ಇತ್ತೆಲ್ಲ ಡ್ರೈವಿಂಗ್ ಬೆನೊಂದು ಲೇರು ಬಟ್ ಇರ್ತು ಒಂದೇ ಮಸ್ ಮುರಾನೇರ ಇಲ್ಲಡೆ ಬತ್ತಿತ್ತೆರಿಗೆ ಯಾನತು ಒಂದು ಸುಮಾರು ವರ್ಷ 4-5 ವರ್ಷ ಬ್ಯಾಂಕ್ ತಿಕ್ಕಲು ನಜ್ಜರು ಆಟದಾಡೆ ಪುರ ಬರ್ಪೇರು ಬತ್ತದು ಎಡ್ಡೆ ಡಿಂಗ ಐನಾನಿ ಬತ್ತದು ಪುರ ಗಲಾಟೆ ಆಗ್ತು ಹೋಗ್ಪೇರು ಎನ್ನ ಮಗೆ ಮಲ್ಲ ಕಲಾವಿದೆ ಗೊತ್ತುಂಡ ಇರೈತಿ ಕುಜಿಯರು ಎನ್ನದ್ರು ಬರ್ಪೇರು ಅಂದ ಇಲ್ಲಡೆ ಇಂಚಿ ಇಲ್ಲಡ್ಲ ಬರ್ಪುಜೇರು ಬತ್ತದು ಹೊರ ಏಪಾನ್ಲ ಯಾನು ಉಲ್ಲೆ ಅಂತ ತೋಜಿಪದು ಹೋಗ್ಪೇರು ಬತ್ ಉಂಡು ಒನಸಾದ ಪಪ್ಪನ ಸೀದಾ ಪಪ್ಪ ಇಜ್ಜಿಜ್ಜಿ ಎಷ್ಟ ಒನಸ ಬರ ಬಿಡ್ಸಿ ಒನಸಲ ಮಲ್ಪಾಯ ಮರ್ಯಾದಾರ ಬಾರಿ ಅಂಚ ನಿಖಿಲಿತ್ತ ಇಲ್ಲಡೆ ಏರ್ ಬರೋಪು ಇತ್ತೆ ಯಾನು ದಾನೆ ಮಲ್ತಾಂಡ ಎಂಕ್ ಗುರುವಾನಿಕೆ ರೆಟ್ಟೆ ಇತ್ತು ನಾನು ಮ್ಯಾರೇಜ್ ಆಪ್ನ ಮದುವೆ ಆಪ್ನ ದುಂಬು ಮುಟ್ಲ ಗುರುವಾನಿಕೆ ರೆಟ್ಟೆ ಇತ್ತೆ ಅಂಡ್ ಇತ್ತ ದಾನೆ ಆಪ್ನ ಉಂಡ ನಮಕ್ ಆಟೋಲು ಪೂರ ಇರೆಗ್ ಉಡುಪಿ ಟು ಕುಡ್ಲ ಈ ಲೈನ್ ಡೇ ಇಪ್ಪು ಎಂಕ್ ಪಾರ ಬರಿಯರೆ ಇಂಚಲ 3 ಗಂಟೆ ಬೋಡಿ ಓಲು ಕಾರ್ಯಕ್ರಮ ಅಲ್ಲ ಗುರುವಾನಿಕೆ ರೆಟ್ಟಿ
ಬೊಕ್ಕ ಇತ್ತ ಪಟ್ಲ ಫೌಂಡೇಶನ್ ಪೂರ ಆಯ್ವು ಕಲ್ಪುವಂತ ಆಟ ಆಪುನೊಂದು ಬುಡ್ನ ಇಡಿಂದ ಇಡೀ ವರ್ಷದ ಅಲ್ಪ ಆಟ ಅಂತ ಒಂಜಿ ಆಟ ಧರ್ಮಸ್ಥಳ ಮೇಳದ ಮಾತ್ರ ಬೊಕ್ಕ ಆಟೋಗ ಪೂರ ಮಲ್ಲ ಆಟ ಭಜನೆ ಪೂರ ಬಂಡ ಆಪುಜಿ ಅಲ್ಪ ಏರಿಯಾಗ್ಲ ಆಪುಜಿ ಅಲ್ಪ ಹೈಯೆಸ್ಟ್ ಈರೆಗ್ ಬೆಳ್ತಂಗಡಿ ಆಮೇಲೆ ಪೋಯಾರ ಪೂರ ನಾಟಕದ ಅಭಿಮಾನಿಗಳು ಮಸ್ತ್ ಉಳ್ಳರು ಆಟ ಪೂರ ಬಾರಿ ಕಮ್ಮಿ ಅಂಚ ಒಂಜಿ ಕಾರಣ ಅವು ಯಾನ ಇನ್ನು ಬುಡಿಯಾರ ಮಲ್ಲ ಒಂಜಿ ಕಲೆಗೆ ಪೂರ ನಮ್ಮ ಇದಕ್ಕೆ ಪ್ರೋತ್ಸಾಹ ಇತ್ತು ಯಕ್ಷಗಾನದು ರಡ್ಡೆದಂಜಿನ ಹೊಂಡ ನಮಕ್ ಪೋರ ಬರ್ರ ಡಿಸ್ಟೆನ್ಸ್ ಮಸ್ತ್ ದೂರ ಐಕೆ ಆನ ಮುಚ್ಚೂರ್ದು ಅಲ್ಪ ಒಂಜಿ ಜಾಗೆದ ಎತ್ತದು 10 ಸೆನ್ಸ್ ಅವಳು ಒಂಜಿ ಇಲ್ಲು ಮಲ್ತದು ಇತ್ತೊಂಜಿ 4-5 ವರ್ಷದಿಂಚಿ ಆನ ಅಲ್ಪ ವಾಸ್ತವ್ಯ ಇಲ್ಲ ಎನ್ನ ಸಂಸಾರ ಸಮೇತ ಅಮ್ಮಡ ಬರಿಯರ ಬಂಡ 6 ಇಜ್ಜಿ ಯಾನ್ ಇತ್ತನಾತ ದಿನ ಗುರುವಾನ್ಕೆರೆಟ್ಟಿ ಎನ್ನ ಅಮ್ಮೇರೆ ಕೊರ್ತನ ಜಾಗಿಂದ ಅವು ಲೇಪುಣ ಅಂದಪಂಡ ಎನ್ನ ಇಲ್ಲಡಿ ಬರೊಂದು ಬೋಂದಿಪ್ಪ ಅಂಚ 6 ಬರೊಂದು ಬೋಂದುಲ್ಲೆರು ಯಾನ್ ಈ ಮೇಯ್ಟ್ ಆಟ ಇತ್ತಂದ ಇಡೆ ಹೋಗ್ನು ಆ ಮೇಯ್ಟ್ ಆಟ ಇತ್ತಂದ ಅಡೆ ಹೋಗ್ನು అయితే ముచ్చూరు తోలుపును ಅಂತ ಅಂಚಂಡ ಇರ್ನ 3 ವರ್ಷ ಧರ್ಮಸ್ಥಳ ಮೇಳಡ್ ಆನು ಎಲ್ಲೆಲ್ಲಿ ಪಾತ್ರೋಲು ಎಲ್ಲೆಲ್ಲ ಪಾತ್ರೋಲು ಹುಡುಗೆಲ್ಲ ಇಲ್ಲಿ ಆತ ಎಲ್ಲೆಲ್ಲ ಪಾತ್ರೋಲು ಮಲ್ಪಣಕ ಒಂಜಿ ದಿನ ಹಾಸ್ಯಗಾರ ಪೆದಂ ಪಾತರಿ ನಯನ್ ಕುಮಾರ್ ಹಾಸ್ಯಗಾರ ಅವು ವಿಷಯ ಏನು ಆ ರಂಗದ ಉಂಟು ಆಡ್ತಾರೆ ಕೊಡ್ತಾರೆ ಬಣ್ಣ ದೆಪ್ಪುನ ಒಂಜಿ ಕುಂಟು ಉಂಟು ಅಪಗಾಪುರ ಈ ಬ್ಯಾನರ್ ಕುಂಟುದ ಬ್ಯಾನರ್ ಬರ್ಪಣೆ ಐನ್ ಚಿಮಿಂದೆನ್ನ ಬರ್ದಾರ್ದು ಅವಳು ಆಯ್ಕೆ ಬಲ್ದುದ ವೇಸ್ಟ್ ಇದಲ್ಲ ಕಾಪು ಐನ ಆರೆಗೂ ರೆಡಿ ಮಲ್ತದ್ದು ಇವರು 6 ರೂಪಾಯಿಗೆ ಎಲ್ಲಿ ಇಲ್ಲ ಹೋಗ್ತಾರೆ ಎಂಕು ಸುಮಾರು ಕುಂಟು ಕೊಡ್ತೇರು ಅರ್ಧವಲ್ಲ ಅವನು ಈ ನಿದ್ರೆ ಏರೇ ಬಿಡ್ತು ಐನು ಪೋರ್ಲು ಸುದೆಟ್ಟು ಬೊಲ್ಲಡು ಬಿಡ್ತು ಬೊಲ್ಲಡು ಹೊಡ್ದು ಬೈಯಡ್ ಬನ್ನಾಗ ಅರ್ಧ ಪಂಟೆ ಇಜ್ಜವು ಪೆತ್ತ ತಿಂತು ಪೆತ್ತ ಒಂಜಿ ಸುಳ್ಳು ಬಂತನು ಒಂಜಿ ಕರೆಕ್ಟ್ ಸುಳ್ಳು ಬಂತ ಯಾನ್ ಪೆತ್ತ ತಿಂತನು ಮಂಡ ಎನ್ನ ಲೆಕ್ಕ ಪೆತ್ತ ತಿನ್ಪುನು ಕುಂಟು ಪೆತ್ತ ತಿನ್ಪುಜಿ ಎಂಕ ದಾನಿ ಹೊತ್ತು ಕುಂಟು ಆರ ಸೊಂಟೋ ಕಟ್ನ ಡಾಬುಡ್ದಿತ್ತು ಮುಸುಂಟು ಒಂಜಿ ಒಟ್ಟು ಹಾಕಿರು ಆನೆ ಎಲ್ಲಿ ಯಾರು ಬತ್ತಿತ್ತರು ಕಾವಂದರ ಮೆಗ್ಗಿ ಪಂಡೇನಾರು ಹಾಕಿರು ಆರು ಆನೆ ಮನಿತ್ತಿಜರು 6 ಆನೆ ದೈತನ ನೆರ್ದು ಹೋಯ್ರು ಎಂಕು ನೆರ್ದು ಹೋಯ್ ರಡ್ಡ ದಿನ ಕರೀದು ಕೂಡ ಬತ್ತರು ಕೂಡ ಬತ್ತ ನಾನು ದೂರಲ್ಲೇ ತೋಯ್ರು ಹರ್ಷೇಂದ್ರ ಕುಮಾರ್ ದೂರಲ್ಲೇ ತೋಯ್ರು ದೂರಲ್ಲೇ ಪಡಾಯಿರು ಆಫೀಸ್ ಇತ್ತಂದು ಅಡ್ಡಲ್ಲೇ ಪಡಾದು ಕುಲ್ಲಾದು ಬಂಡೇರು ನಾ ಮೇಳೋಡು ಮಲ್ಲ ಕಲಾವಿದರು ಎಲ್ಲೇ ಕಲಾವಿದರು ಇಂಚ ಉಂಡು ನಿಕ್ಕು ನಿನ್ನಡ್ದು ತಪ್ಪಾತನತ್ತ ಆಯ್ರದೇ ತಪ್ಪಾತನ ಅಲ್ಲ ಎಂಕ ಆಯ್ದು ಪಾತ್ರ ರಾಪಿ ಬಂಡ ಆಯ್ ಮೇಳದ ಮೇನ್ ಕಲಾವಿದರು ಆಯ್ಕೆ ಹೊಡೆದು ಒಂಜಿ ಬೆಲ ಈ ವರ್ದು ಒಂಜಿ ತಿರುಗಾಟ ಇಂಚಲ್ಲ ಮಲ್ಪು ಮಲ್ತದ್ದು ಈ ಬೇತೆ ಮೇಳಗು ಪೋ ಅಂಡ ಏಪಲ ಈ ಓಲ್ ಇತ್ತಂಡ್ಲ ನಮ್ಮ ಉಡುಗೆನೆ ನಿಕ್ ಏಪಲ ಧರ್ಮಸ್ಥಳ ಮೇಳಗು ಬರಲು ಅವೊಂಜಿ ಪಾತ್ರ ಬಾರಿ ಕಮ್ಮಿ ಜನಕ್ಕೆ ಬೈದು ಅಂತ ಅದು ಎಂಕ ಅವು ಒಂಜಿ ಪಾತ್ರ ಪಂಡದು ರಡ್ಡು ಜನ ಚೀಟು ಸಮೇತ ಬರೆದು ಕೊರ್ದು ನಾನು ಧರ್ಮಸ್ಥಳದ ಬುರ್ತ ಬೇತೆ ಇರಲಿ ದೇತೋನಲ್ಲಿ ಬಂಡದು ಕಡಪು ಆ ವರ್ಷ 3 ವರ್ಷ ತಿರುಗಾಟ ಆದು ಅಪಗ ಮಲ್ಲಾಯ ಜವಂಟಿರ್ತಾನೆ ಕಲ್ಲಾಡಿ ವಿಠಲ್ ಸೆಟ್ರು ನಡಿಬೋದು ಚೀಟು ತೊಯ್ಬೋದು ಮುಂದೆ ಯಾವುದು ಒಂದು ಕಾವಂದೇರು ಬರೀತಾನೆ ಚೀಟು ಬೋಡು ಧರ್ಮಸ್ಥಳ ಅಪಗ ಧರ್ಮಸ್ಥಳದ ಬುಡ್ತನ ಬಂಡ ಭಾರಿ ಮಲ್ಲ ಅಪರಾಧ ಒಂದು ಲೆಕ್ಕ ಬಾತ ಮಲ್ಲ ಡೇಂಜರ್ ಪಾರ್ಟಿ ನನ್ನ ಮಾತ್ರ ಬುಡುಪುನ ಒಂದು ಲೆಕ್ಕ ಕೂಡ ಬೋಡು ಅಡಿಗೆ 6 ಬೋಲು 6 ನಮ ಲೆಕ್ಕನ ಅರೆಗೆ ಬುರ್ಸೋತುಂಡ ಕಾಂಡೆ ಬೋದು ಕುಳ್ಳಿನೇ ಬಯ್ಯ ಮುಟ್ಟ ಕುಳ್ಳುಂಡು ಬಯ್ಯ ಅನಗ 6 ದೇವಸ್ಥಾನಕ್ಕೆ ಪೂಜೆ ಹೋಗ್ತಾರೆ ಪೂಜೆ ನಾವು ಕಾಂಡೆಯವರು ತೂತೇರಿ ತೂದು ಬೊಕ್ಕ ಆರೆಗೆ ನೆನಪಿಜ್ಜು ಅಂಡ ಅವ್ನು 1000 ಜನ ಬರ್ಪುಜಾರ ಅಂತ ಮಾಡ್ತಾರೆ ಬಯ್ಯಡ ಬೋನಾಗಲ್ಲ ಮೇನು ಹೊಲ ತೂತ ಎಲ್ಲ ಆಗ್ತಾನೆ ಬಯ್ಯನಲ್ಲಿ ಎತ್ತೀರಿ ದಾನೆ ಮೂಲು ಚೀಟು ಬೋರ್ಡ್ಗೆ ಅಂದೆ ಏರ್ ಬನ್ನಿ ವಿಠಲ್ ಸೆಟ್ರು ಯಾನ್ ಫೋನ್ ಮಲ್ತ ಪನ್ಪೆ ಪೋ 500 ರೂಪಾಯಿ ಪಟ್ಟೊಂದು ಬಂದಿರು ನಮಕ್ 500 ದಿಕ್ಕಿನ ಅಪ್ಪಗ ಮಲ್ಲ ದುಡ್ಡೆ 12 ವರ್ಷ 20 ವರ್ಷ ಜಸ್ಟ್ 25 ವರ್ಷ ಎನ್ನ ತಿರುಗಾಟ ಮೇಳದ ಆಜ್ 20 ವರ್ಷದಲ್ಲದು 20-25 ಕಲ್ಲಡಿ ಅರ್ನಡೆ ಕಡಪುಡ್ನು ಏರು ಆರೆ ಮಲ್ಲರು ಅಡೆ ಫೋನ್ ಪಂಡೇರು 6 ಫೋನ್ ಮಲ್ತ ಪಂಡೇರು ಇಜ್ಜು ಎಂಕಲ್ನ ಹುಡುಗಿ ದೇತೊನ್ಲೆ ಅಲ್ಲ ತೊಂದರೆ ಎಡ್ಡ ಹುಡುಗಿ ದೇತೊಂದು ಆ ವರ್ಷ ಮೇಳದ ಭಾಗವತೇರು ಕುರಿಯ ಗಣಪತಿ ಶಾಸ್ತ್ರರು ಓಲ್ ಫೋನ್ಲ ನಮ್ಮ ಗ್ರಾಚಾರ ಅನ್ನವಂಡ ಓಲ್ನ ನಮಕೊಂಜಿ ಸ್ವಾತಂತ್ರ್ಯ ಇದ್ದಿ ಪೂರ ಫಿಲಿಕಲ್ನ ನಡುಟಿ ಆರೆಗ್ ಜೋಕುಲು ಲೂಟಿದ ಜೋಕುಲೇನು ತೂಂಡಾಬುಜರಿ ಅಂದಪ್ಪ ಬೊಕ್ಕ ನಮ್ಮ ಒಂಚೂರು ಅಪ್ಪ ಕೊಂಬು ಪೂರ ಕಿರುಮುನ ಬರ್ತದ ಬಾಕಿ ದಕ್ಕಲಿಡ್ದು ನಮ್ಮ ಸೀನಿಯರ್ ಅಂತ ಒಂಜಿ ರಡ್ಡ ಹಾಕೋಣ
ಈ ಕಾಲೇಜ್ ಊರು ನಮ್ದು ಪೂರ ಜೋರಿತ್ತು ಗುದ್ದು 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 ಗುದ್ದುದು ಆರು ಸರಿ ಮಲ್ತೇರು ಒಂಜಿ ವರ್ಷೋಡು ನೆರೊಂತೇರು ಸರ್ ನೇರ್ಪುಣೆ ಜನ ರಂಗಸಾಲ ಜಾಗಟ ಹೊಲ್ಡ್ ಹಾಕಿದ್ರು ಒಂಜೇ ಬಿಟ್ಟು ಟೈಂಗ್ ಅಂತ ಮಂಡೆ ಹೌದಾ ಸುಮಾರು ಸಾವಿರ ಚಾತು ಹಾಕದು ನೆರ್ದು ಲಕ್ಕ ಬ್ಯಾ ಮೈಕೋಡಿ ತಮಿನಿ ಅಂಡ ಭಾರಿ ಮಲ್ಲ ಕಂಪ್ಲೇಂಟ್ ಅವು ಅಂದೆ ಸ್ಟೇಜ್ ಇಡೆ ಬಂತೀನಿ ಸ್ಟೇಜ್ ದಾಯ ವಿಷಯ ವಿಷಯ ನಮ್ಮ ಅರ್ಥಗಾರಿಕೆ ಆತ ಹೊರಲಿತ್ತು ಅವು ಒಂಜಿ ಇಂಗ್ಲೀಷ್ ಪೂರ ಮಿಕ್ಸ್ ಆದ ಬತ್ತಲ್ಲ ಶಾಸ್ತ್ರನಾಮ ಅರ್ಚನೆ ಅದು ಒಂಜಿ ವರ್ಷೋಡು ಒಂಜಿ ಅಂತೋಗಿ ಎತ್ತಾದ ನಮಕ್ ಜನ್ಮಗಾಲೋಗಿ ಅವನು ನಾನು ಹೊರ ಮುಲ್ಪಡ್ದು ಹೋಯ್ದ್ರು ನಾನು ಐನು ಬುಡ್ದು ಟೆಂಟ್ದ ಮೇಲೆ ಅಪ್ಪಾಗ ಟೆಂಟ್ ಇತ್ತು ತುಳು ಪ್ರಸಂಗ ಪೋಯಿ 2 ವರ್ಷ ಏರ್ಲೆ ತೊಂಬೋಪುನೇರು ಇಲ್ಲೇ ತಂದು ಪೋರದಲ್ಲಜಿ ನಮಕ್ಕೆ ನಮ್ಮ ಸ್ವಇಚ್ಛೆ ಇಡ್ಬೋದು ಆಯ್ತದ ಅನಿಕಲ್ ನಾಕಲ್ಲ ಬಾತ್ ಸೀದಾ ಪೋದು ಪಾತೇರು ನಮ್ಮ ಸಾಲಜ್ಜಿನ ಓಡಿಗ್ಲ ಹೋಗಿ ಸಾಲದಿ ಒಂದು ವಾರ ಅಪ್ಪಗಾಕೆಲ್ಲ ಪೀರಿಯಡ್ ಬರ್ಬೇಕು ಅಂಚ ಅಲ್ಪಡ್ದು ಕುಂಟಾರ ಮೇಳಕ್ಕೆ ಪೋಯ ಅಲ್ಪ 2 ವರ್ಷ ಇತ್ತೆ 2 ವರ್ಷ ತಿರುಗಾಟ ಪುರ್ಲು ಡ್ಯಾಂಡ್ ಅಲ್ಪ ಪೂರ ವೆರೈಟಿ ವೇಸೋಲ್ ತಿಕ್ಕಾರ ಸುಮಾರು ದಾನಾಗ ನಾವುಡೇರು ಬಂದೇರು ಇರು ಮಲ್ಲ ಫಸ್ಟ್ ಒಂಜಿ ಎಡ್ಡೆ ಒಂಜಿ ರಿಜಿಸ್ಟರ್ ಆಪುನ ಒಂಜಿ ರೋಲ್ ಪಾತ್ರ ಮಲ್ತನಿ ಬಂದ ಐಟಿ ಕುಂಟಾರ ಮೇಲೆ ಶುಂಭಾಸುಲು ದೇವಮಾತ್ಮದ ಶುಂಭೆ ಮಲ್ತಾನೆ ಶುಂಭೆ ಅಂದತ್ತು ಹೆಚ್ಚಿನ ಯಾನ ಪಾತ್ರಲು ಮಲ್ಲ ಮಲ್ಲ ವೇಸೋಲು ಮಲ್ತನ್ನೇ ಐತೆ ಕುಂಟಾರ ಮೇಲೆ ಇದು ಸ್ಟಾರ್ಟಿಂಗ್ ಪುರ ಈ ಮಲ್ಲ ಮಲ್ಲ ವೇಷಲ್ ಐತೆ ಯೂಶುವಲ್ ಈ ಅಂಚಿನ ಪಾತ್ರ ಮಲ್ಪನ ಇಜ್ಜಿ ಸುರುಡ್ದೆ ಅಂಚದಾಲ ಕೊರ್ರ ಮರಲು ಬತ್ತೋಡು ಅವು ಆಕಲ ಸಾಂಪ್ರದಾಯಿಕ ನಡಿಯಟ್ಟೆ ಬತ್ತನ ಕುಕ್ಕು ತಪ್ಪು ನಲ್ತದು ದೇಬೇರ್ನೆದ್ರು ನಲ್ತದು ಸಿರಿಯಸ ಮಲ್ತದು ಹೊಗಳಿಕೆ ಮಲ್ತದು ಇದು 3 ವರ್ಷದ ಅವೇ ಹೋಯ್ನಿ ಧರ್ಮಸ್ಥಳದ 3 ವರ್ಷ ಅವೇ ಹೊಗಳಿಕೆ ಎಲ್ಲ ನಿತ್ಯ ಸಲ ಕಟೀಲ್ದು ಒಂಚೂರು ವೆರೈಟಿ ವೇಷ ಕೊರಿಯದು ಅಂಡ್ಲ ಕಟೀಲ್ ಮೇಳಲು ಅವೇ ಜಾಯ್ನ್ ಆಯ್ತು ಧರ್ಮಸ್ಥಳ ಮೇಳ ಬುಡ್ದು 3 ವರ್ಷ ತಿರುಗಾಟ ಅದು 4ನೇ ವರ್ಷ ಕಟೀಲ್ ಮೇಳ ಬೇರೆ ಕಲ್ಲಾಡಿ ಇಟಲ್ ಥಿಯೇಟರ್ ನೈಜವಾಣಿಕೆ ಅವು ಆದ ಅಲ್ಪಡ್ದು ಕುಂಟಾರ ರವೀಶ ತಂತ್ರಲ್ಲಿ ಮೇಳ ಮಲ್ತಿತ್ತರು ಕುಂಟಾರ ಮೇಳ ಅಂತ ತುಳುತ ಐಟ್ ಬಾಯ 2 ವರ್ಷ ಐಟ್ ಪೂರ ವೆರೈಟಿ ವೇಸೋಲ್ ಮಲ್ತದ್ದು ಪ್ರಜ್ವಲ್ ಕುಮಾರ್ ಪನ್ಪಣ ಒಂಜಿ ಹುಡುಗಿ ಉಲ್ಲೆಂದು ಜನಕ್ಕಲಿಗೆ 4 ಜನಕ್ಕೆ ಗೊತ್ತಾಂಡು ಆಪಾಗ 2ನೇ ವರ್ಷದ ತಿರುಗಾಟ ಮುಗಿನಾಗ ನಾವು ಡೇರು ಬಂಡೇರು ಬರ್ಪೇರು ಸ್ವಾಮಿಲಿ ಎಡನೀರು ಸ್ವಾಮಿಲಿ ಮೇಳ ಮಲ್ಪೇರಿಗೆ ಬರ್ಪಾನ ಅವನು ಇರು ಧೈರ್ಯ ಬರ್ಪಾರನ ಬರ್ಪ್ಯಾಂಡೆ ಬಾಲ ಹೊಂಡೇರು ಫೋನ್ ಅಲ್ಬಾರ್ದು ಎಡನೀರು ಮಠಕ್ಕೂ ಅವು ಮೂಲು ಬರ್ಚಿನಾಂಡ ಇಜ್ಜಿಜ್ಜಿ ಮುಲ್ಪದ ಮೇಳ ರನ್ನಿಂಗ್ ಮುಗ್ಗಿದು ಮೂಲು 2 ವರ್ಷ ತಿರುಗಾಟ ಅದು ಬೊಕ್ಕದ ವರ್ಷ 6 ಮೇಳ ನಡಪಾವುಜಿಯರು ನಾನು ರವೀಶ್ ತಂತ್ರಲು ಆತಂಟ ಯಜಮಾನ್ ರಾರೇ ಇತ್ತೇರು 6 ಎಂಜಿನ ಬಂಡೇರು ಬಂಡೆ ಯಾನ ವರ್ಕಾಡಿ ಐತಪ್ಪೇರಿಗೆ ಕೊರ್ಪೆ ಮೇಳನು 6 ನಡಪಾವೇರು ಉಂಟು ನಕ್ಲು ಉಂಟೋಲಿ ಒಬ್ಬ ನಕ್ಲು ಪೋಲಿ 6ನೇ ಯಜಮಾನಿಕೆ ಬುರ್ದುಂಬೇರು ನೆಟ್ಟು ಬೋಡ್ಚಿ ಬಂಡದು ಸುಮಾರು ಜನ ಬಿದಾಡಿಯರು ಅಕ್ಲು ಒಟ್ಟಿಗೆ ಯಾನ ಬಿದಾಡಿಯರು ಎಡನೀರು ಸ್ವಾಮಿಲಿ ಮೇಳ ಸ್ವಾಮಿಲ ಮೇಳ 2 ವರ್ಷ ತಿರುಗಾಟ 2 ವರ್ಷ ತಿರುಗಾಟ ಅದು ಅಲ್ಪ ಒಂಜಿ ಜನ ಭಾಗವತರೆಗಳ ಸ್ವಾಮಿಲೆಗಳ ಒಂಚೂರು ಕ್ಲಾಶ್ ಬರ್ತದೆ ಮಧ್ಯಾಹ್ನ ಭಾಗವತರೆಗಳ ಒಂಚೂರು ಸಮಸ್ಯೆ ಅದು ಗಣಪಣ್ಣೇರೇನು ಮೇಳೂರ್ದು ಬುಡಿಯರು ಬುಡ್ನಾಗ ಈರ್ನ ಊರ್ದಾರ ದನಿಕಲು ಪಂಡೇರು ಇರು ಓವು ಮೇಳಗಳ ಪೋಡ್ಚಿ ಇರು ಇತ್ತ ನಿಲ್ಲ ಅದು ಉಂಟಲೆ ಜಬರ್ ಪಿರ್ಸನ್ ಮೇಳ ಮಲ್ಪೆ ಅತ್ತಂದಂಡ ಇರೇನು ಕಟೀಲ್ ಮೇಳಗೆ ಕೂಡ ಕಡಪಡ್ಬೆ ಅತ್ತಂದಂಡ ಆಜಿ ತಿಂಗಳು ಇಲ್ಲಲ್ಗುಲ್ಲೆ ಸಂಬಳ ಎಲ್ಲ ಕೊಡ್ಪೆ ಅಂಡರು ಆಯ್ ಬೊಕ್ಕ ರಾಮಚಂದ್ರಾಪುರ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಹೊಸನಗರ ಅಂದು ಶುರು ಮಾಡ್ತೇವೆ ಆಯ್ತು ಶುರುವಾಯಿನ ಒಂಜಿ ವರ್ಷ ಇತ್ತೆ 20ನೇ ವರ್ಷ ಕಂಟಿನ್ಯೂ ಒಂಜೇ ಜಮಂಟ್ರು ಒಂಜೇ ಭಾಗವತರು ಮಾತ್ರ ಇತ್ತ 6ನ ಶಿಷ್ಯರು ರವೆಲ್ಲಿ ಗಣಪನ್ನೇರು ತೀರಿಯರು ಐಟಲ್ಲ ತೊಂದರೆ ನೆಮ್ಮದಿ ಉಂಡು ಇತ್ತ ಒಂಜಿ ಅಂತೋಗಿ ಎತ್ತದೇಗೆ ಮಾತ ಪನ್ಪೇರು ಅದೇ ಅಂದು ಬಟ್ ಇತ್ತೆ ಹಾಸ್ಯ ಪಾತ್ರ ಒಂದು ಮಲ್ಲ ಮಲ್ಲ ವೇಷಲು ಪೂರ ಮಲ್ತೊಂದುಲ್ಲಾರು ಇರೆ ಓ ಇತ್ತೆ ಪ್ರಸ್ತುತ ಮೇಳಡಿತ್ತೆ ಇರೆ ಪೂರೆಲ್ಲ ಮಲ್ತೊಂದಲ್ಲ ಹಾಸ್ಯ ಎಲ್ಲ ಮಲ್ತಾರ ಮೇಳೋಡು ಲೆಕ್ಕ ನನ್ನ ಇಂಚಗೆ ಅಂಡ 25 ವರ್ಷ ತಿರುಗಾಟ ಆಗ್ಬೇಕು ಒಂಜಿ ಹಂತಗು ಒಂಜಿ ಸೈಡ್ಗೆ ಪೋಡು ಒಂದು ಲೆಕ್ಕ ಒಂಜ ವೇಷದ ಆಪುನಂದ ಎದುರು ವೇಷದ ಜಾಗೆಗ ಹತ್ತು ಬಣ್ಣದ ವೇಷನ ಮತ್ತೊಂದಂಡ ಪೀಟಿಗೆ ವೇಷನ ಮತ್ತೊಂದಂಡ ಹಾಸ್ಯನ ಮತ್ತೊಂಡ ಶ್ರೀವೇಷನ ಇಂಚ ಪೋಪುನ ಲೆಕ್ಕ ಯಾನು ಒಂಜಿ ವರ್ಷ ಯಜಮಾನ್ಟ ಕೇಂದೆ ಜರಮನ್ನೆ ರಿಟೈರ್ಡ್ ಆಪುನ ಟೈಮ್ ಎಂಜಿನ
ಎಂಕ್ ಇಂಚೆನೆ ಎನ್ನ ಅವಸ್ಥೆ ಏನಂದಾಲ ಎತ್ತ ಬರಂದ ಇಕ್ಕ ಧನಿಕ್ಕಲು ಬಂಡೇರಂಜಿನ ಒಂಡ ಇಜ್ಜಿ ಜನಕ್ಕಲು ಇರೇನ ಮಾತ ಟೈಪ್ ತೂವರ ಬೈಕ್ ವೇರು ನಮ್ಮ ಮೇಳದ ಅಭಿಮಾನಿಲು ಪನ್ಪುನಂಜಿನ ಒಂಡ ಪ್ರಜ್ವಲ್ ಒಯ್ಕಲ ಬ್ರಾಂಡ್ ಮಲ್ಪೋಡ್ಸಿ ಒಕ್ಕದಾದ ನಾತು ಬಂಡಿ ಅಂಚೆನೆ ಉಂಡು ಪೂರ ಪಾತ್ರ ಈ ಸ್ವೀಟ್ ದ ಗುಲಾಮಿ ಲೆಕ್ಕ ಒಯ್ಕಲ ಮ್ಯಾಚ್ ಆಪು ಅಂದು ಬೊಕ ಅವು ಅಂಚೆತ್ತನೆ ಎಡ್ಡೆ ಸೀಸನ್ ವೈಸ್ ಐತೆ ಕೆಲವರಿಗೆ ಸೀಸನ್ ಸಿಡುತ್ತೆ ಮರಿಯಲ್ಲ ಅರೆಲು ಗ್ಲಾಪುಂಡು ಲೈವ್ ಡೇ ಗ್ಲಾಪುಂಡು ಪೂರ ಕ್ಲಾಪ್ ಕೆಲವರು ಮರಿಯಲ್ಲಡು ಸಮೋಸ ಮಾರುವರು ಕೆಲವರು ಅರೆಗಲ್ಲಡು ಬೊಂಡ ಮಾರುವರು ಒಲ್ಲ ಬದುಕೋಲಿ ಸೀಸನ್ ದ ವಹಿವಾಟು ಒಂದು ಸೀಸನ್ ದ ವಹಿವಾಟು ಎನ್ನ ಸೀಸನ್ ದ ವಹಿವಾಟು ಅದೊಂದು ನೆಟ್ ಪಾತ್ರೆ ಕಲಾ ವೈವಿಧ್ಯತೆ ಒಂದು ಪೌರಾಣಿಕ ಪಾತ್ರೊಲೆಡೆ ಪೌರಾಣಿಕ ಅಂದೇತ ಪ್ರಸಂಗೊಲೆಡೆ ಜಾಸ್ತಿ ಅದು ಬತ್ತೆ ನೀರು ಆ್ಯಕ್ಚುಲಿ ಹಿಂಗೆ ನಿಜವಾದ ಕೇನೋಡ ಏನು ಮಸ್ತ್ ಜನಕುಲ ಪ್ರಶ್ನೆ ಉಂಡು ಪ್ರಜ್ವಲ್ ಬತ್ತನ ಈ ಪ್ರಶ್ನೆ ಕೇನೋಡು ಅನ್ಪುನ ಒಂಜಿ ಇನ್ನುಂಡು ಇತ್ತೆ ಇರ್ನ ಎಜುಕೇಷನ್ ಇತ್ತೆ ಇರ್ಪನ್ಲೆಕ್ಕನೆ ಇತ್ತೆ 5ನೇ ಕ್ಲಾಸ್ ಇರ್ತೈತೆ ಬಟ್ ಈ ಒಂಜಿ ಪೌರಾಣಿಕ ಪಾತ್ರೊಲು ಏನು ಮಲ್ಪುನ ಐತ ಒಂಜಿ ಆ ವಿದ್ವತ್ ಪನ್ಪಿರತ್ತೆ ಐತ ಬಗ್ಗೆ ಒಂಜಿ ಒಂಜಿ ಆಳವಾಯಿನ ಅಧ್ಯಯನ ಮಲ್ಪಿರದೆ ಅವು ಎಂಚೆ ಇರೇಗ ಅವು ಬತ್ತನೆ ಎಂಕ್ ಈತು ವರ್ಷಡು ಓದುನ ಅಭ್ಯಾಸ ಒಂಜಿ ಹೆಚ್ಚನೆ ಏನು ಮುರಾಣಿ ಮುಟ್ಟಲ್ಲ ಉದಯವಾಣಿ ಪೇಪರ್ ಡೈಲಿ ದೆತ್ತೊಂದು ಓದಂತ ಓದಿನಿಟ್ಟು ತಿಕ್ಕಿನಾತ ನಾಲೆಜ್ ಇರೇಗ ಬೇತ ಇಟ್ಲ ತಿಕ್ಕು ಒಂಜಿನ ಉಂಡ ಭಾಷೆ ಶುದ್ಧಿ ಆಪು ನಮ್ಮ ಬೊಕ ಇರೇಗ ಅದರ್ ಲ್ಯಾಂಗ್ವೇಜ್ ಆಯ್ನಾತ್ ನಾಲೆಡ್ ಬರ್ಪು ಎಂಕ್ಲೆ ಬರುತ್ತೆ ಎಂಕ್ ಇಂಗ್ಲೀಷ್ದ ಗಂಧಗಾಲಿ ಗೊತ್ತಿಜ್ಜಿ ಅಂಡ ಇತ್ತೆ ಪಾತ್ರನಾಗ ಸಾಧಾರಣ ಇಂಗ್ಲೀಷ್ ಅರ್ಥ ಆಪುಂಡು ಹಿಂದಿಯ ಭಾಷೆ ಪಾತ್ರ ಬರ್ಬೋದು ಅವು ಎಂಚ ಬಂಡ ನಮಕ್ ಐತ ಬಗ್ಗೆ ಗಮನ ಒಲವು ಇತ್ತು ನಂಡ ಮಾತ್ರ ಎಂಕೆ ಎಲ್ಲಿಡ್ದಿಂಚಿ ಪೌರಾಣಿಕ ಕಥೆಕ್ಲೇನು ಓದುನು ಇಂಚಪುರ ಇಂಟ್ರೆಸ್ಟ್ ಜಾಸ್ತಿ ಓದುನ ಒಂಜಿ ಅಭ್ಯಾಸ ಇತ್ತಂಡೆ ನನ್ನೊಂಜ ಒಂಡ ಎದುರ್ದ ಸ್ಟೇಜ್ಡ್ ದಾಲ ಮಲ್ತು ಪಾತ್ರ ಮಲ್ತೊಂದಿಪ್ಪನ ಎಂಕ ಇನ್ನು ಕೆಬಿಗೊರ್ಪುನ ಅಭ್ಯಾಸ ದೂರು ಇತ್ತೆಲಕ್ಕೆ ಅವೇ ನಾಲೆಜ್ ಬೇತ ನಮ್ಮ ಐಕ್ ಪ್ರತ್ಯೇಕವಾದ ತರಬೇತಿ ಒಂಡದ ದಾಲದೈತೊಂದು ಆ ನಾಲೆಜ್ ಇತ್ತೆ ತೂನಾಗ ಸಾಧಾರಣ ಈ ಒಂಜಿ 14 ವರ್ಷ ಮುಟ್ಟಾಗ ಯಾವು ತೋಜಿದವು ಹೌದಪ್ಪ ಅಂಡ ಯಾವುಜಿ ನೆಟ್ಟ ಕಲ್ತದ ಮುಗ್ಗ್ಯಾರ ಒಂಡದು ಕಲೆಟ್ಟಿದ್ದಿ ಅಂಡ ತೊಂದರೆ ಜಲ್ಪಡದಾಡಿಗೆ ಇನ್ನೊಂದು ಬರತಕ್ಕ ಈತ ಸಮಯ ಮಲ್ತನ ಪಾತ್ರ ಓ ಮಾರಿ ಪೌರಾಣಿಕ ಬಾರಿ ಇಷ್ಟದ ಪಾತ್ರ ಇರೋದು ಇಷ್ಟದ ಪಾತ್ರ ಯಾನ್ ಮಲ್ತನ ಹೂವು ಎಂಕ್ ಇಷ್ಟ ಅಂದಿಗೆ ಎಂದಾರ ನನ್ನ ನೆಂಚಿನ ಅನ್ಪಣ್ಣ ಅಂಚೆ ಅದೊಂದು ಒಂಜಿಟ್ಟು ಇಷ್ಟ ಎಂಕ್ ಮಾತಲ್ಲ ಇಷ್ಟ ನಾನು ಹೆಂಗ್ ಪ್ರತಿಯೊರು ಇಲ್ಲೊಂದು ಇಲ್ಲಡ್ ಮಲ್ಪನಾಗ ಅಪ್ಪೆ ಅದು ಪಡೆಯರಾನು ಮಲ್ತನ ಅಡಿಗೆಡು ಅರ್ನ ಅಡಿಗೆ ಅರೆಗೆ ಇಷ್ಟ ಆಪನೆ ಕೊಂಚ ಅಂದು ಹೆಂಗೆ ಇಷ್ಟ ಟೊಮೆಟೊ ಸಾರು ಇಷ್ಟ ಅವು ಇಷ್ಟ ಅಂದು ಇಷ್ಟ ಅಂಚ ಒಂಜಿ ಓವಾಂಡಲ ಒಂಜಿ ಪಾತ್ರ ಎಂಕ್ ಪಾತ್ರ ಇಷ್ಟ ಅನ್ನುವಂಡ ಎಂಕ್ ಈ ಕೆಲವು ಮಲ್ಲ ಪಾತ್ರಗಳು ಮಲ್ಲ ಪಾತ್ರಗಳು ಸ್ವಭಾವತ ಇಕ್ಕ ಹಾಸ್ಯ ಸೇರ್ಸವ್ರ ಅಂಚಿನ ಪಾತ್ರಗಳು ಪಂಡ ಇಷ್ಟ ಪಂಡ ಈ ಬಲರಾಮಿ ಆಯ್ತಾ ಆ ಪಾತ್ರದ ಸ್ವಭಾವ ಎಂಜಿನ ಉಂಡ ಆಯ್ ಒಂಜಿ ಬೋಳಿ ಬಲರಾಮನು ನಮ್ಮ ಇತ್ತ ಒಂಜಿ ಆ ಟೈಪುಡು ಚಿತ್ರಿಸಾದನ ಸ್ವಭಾವ ಕಾರಣ ಎಂಜಿನ ಉಂಡ ಆಯನ ಸ್ವಭಾವ ಬೋಳೆ ಉಂಡ ಏರಣ್ಣ ಪಂಡಿಲ್ಲ ಅಂದ ಅಂತ ಆ ಸ್ವಭಾವ ಈಗ ಆ ಸ್ವಭಾವದ ಪಾತ್ರಗಳು ಪಂಡ ಇಷ್ಟ ದಯಪಂಡ ಐಕ್ ಒಂಚೂರು ಹಾಸ್ಯ ನಮಕ್ ಆ್ಯಡ್ ಮಾಡ್ಕೊಂಡು ಬಾರ ಅವು ಅಂಚಂದು ಆ ಚೌಕಟ್ಟನ್ನು ಮೀರ್ದಲ ಬಾರವಲ್ಲಿ ಪಂಡ ಇರ್ನ ತೀರಾ ಲಘು ಹಾಸ್ಯಲ್ಲ ಅವರವಲ್ಲಿ ಆ ಸ್ಟ್ಯಾಂಡರ್ಡ್ ಉಲಾಯಿಲೆಪ್ಪುದು ಅವು ಜನಕ್ಕಲೆಗೆ ಪಕ್ಕ ಮುಟ್ಟುಂಡು ಅವು ಅಂಚಿನ ಪಾತ್ರಗಳು ಪುರ ಬಾರಿ ಖುಷಿ ಆಗ ಐತಿಹಾಸಿಕ ಪುರ ಭಯಂಕರ ಒಂಜಿ ಗ್ರಿಪ್ ಉಂಡಿರಡ ಗ್ರಿಪ್ ಒಂದು ದಾಲಜ್ಜಿ ಅಂಚತ್ತು ಬದುಕರದಕ್ಕ ಬದುಕರದಕ್ಕಂದತ್ತು ನಾಲೆಜ್ ಆತೆ ಉಂಡು ಅವು ಎಪ್ಪಲ್ ಅಪ್ರಿಷಿಯೇಟ್ ಮಾಡ್ಕೊಡಿ ಖಂಡಿತವಲ್ಲ ಆ ನಾಲೆಜಿಗೆ ಅವನಿ ಡೈಲಾಗ್ ಮಂಜಿ ರಪ್ಪ ಅಂತ ತಕ್ಕೊಲಿಯ ಡೈಲಾಗ್ ಪಾನಲ್ ನಾನು ಒಯ್ತ ಬೋಡು ಇರೇಗ ಓಲಾವ್ ಎಂಕ್ ಇರೇಂಜಿನ ಹೋಟೆಲ್ಗೆ ಬರ್ತದೆ ಓಲಾವು ಅಂತ ಚತ್ತಿ ಆ ಪಾತ್ರದ ಆ್ಯಕ್ಚುಲಿ ಇದಾದ ಗೊತ್ತುಂಡೆ ಆ ಪಾತ್ರದ ಎಂಕ ಐತ ಬಗ್ಗೆ ಜಾಸ್ತಿ ಈರು ಬೊಕ್ಕ ವಾಲೆಕ್ಕೋಡಿ ನಾನು ಸಂದರ್ಶನ ಅಲ್ಪರ ಚತ್ತಿ ವಾ ಪಾತ್ರ ಪಂಡ ಆ ಪಾತ್ರದ ಬಗ್ಗೆ ಜಾಸ್ತಿ ಪಾತ್ರ ಪೋಡಿಗೆ ಆಪುಂಡು ಎಂಕ್ ಪಂಡ ಮುರಣೆ ಎಂದೆತ್ತ ನಮ್ಮ ಪೌರಾಣಿಕದ ಬಗ್ಗೆ ಒಂಜಿ ಪಾತ್ರ ಇರ್ತಿತ್ತೆ ಸರಿ ನಿರ್ತೀರ ಏರ್ ನಿರ್ತೀನಿ ಜನಕ್ಕುಲು
ನನ್ನ ಪಲ್ಲೆ ಈತ ಇನಿ ಎನ್ನ ಒಂದು ಇಂಟರ್ವ್ಯೂ ವೈರಲ್ ಆಯ್ಬೇಕ ನನಗೆ ಧೈರ್ಯ ಬಂದು ಧೈರ್ಯ ಬಳ್ಳಿ ತೊಂದರೆ ಪಾತ್ರ ಬಗ್ಗೆ ಆರಡ ಆತ್ಮಲ್ಲಾರಡ ಮೀನದ ವೈದ ಬುಕ್ಕ ನಿಖಿಲ ಅವು ಗೊತ್ತುಂಡೆ ಇವರ ಕಥೆನವರ ಪನ್ಲೆಗೆ ಈ ಒಂದು ಕೃಷ್ಣೆ ಕತೆ ಪನ್ಪೇತೆ ಅಭಿಮನ್ಯುಗು ಅವು ಒಂಜಿ ಪನ್ಲೆ ಒಂಜಿ ಜಸ್ಟ್ ಇದಕ್ಕೆ ಮಹಾಭಾರತ ಗೊತ್ತುಂಡ ಮಹಾಭಾರತಡು ಯುದ್ಧ ಆಪನೆಡ್ದು ದುಂಬು ಪಾಂಡವೇರು ಕಾಮ್ಯಕಾವನಟ್ಟು ಅಜ್ಞಾತವಾಸಡಿಪ್ಪೇರು ಸುಭದ್ರಾಯಣ ತಂಗಡಿ ಎತ್ತ ಅಂತ ಹಾಲು ಕಾಡಡಿಪ್ಪನ ಬೊಡ್ಚಿ ಬಂಜಿನ ಬೊಣ್ಣು ಅಲ್ಲೆಲ್ಲ ತೊಂದು ಪೋಯಿ ಬಂದು ಬಿ ರಥೊಟ್ಟುಳ್ಳೆ ತೊಂದು ಹೋಗ್ಬಂಡು ಪೋನ ಕಾಲು ಬಂದ್ಪೋಡು ಇಂಕ ಭಯಂಕರ ಬೋರ ಒಂದು ಸ್ಟೋರಿ ಬಂದು ಅದಕ್ಕೆ ಮಹಾಭಾರತ ಯುದ್ಧದ ಸ್ಟೋರಿ ಬಂತು ಸ್ಟೋರಿ ಬಂದು ಪೋಯ್ಲ ಕಾಣಿ ಅಲ್ಲಿ ಉಂಗುಟ್ಟೋ ಒಂದು ಪೋಲು 13 ದಿನ ತಾಣಿ ಚಕ್ರವ್ಯೂಹ ಬಂಡದು ರಚಿಸಾಬೇರು ಐತೊರೆ ಹುಡುಗೆ ಪೋಪೆ ಹುಡುಗೆ ಬೋದು ఆయన ಬೇದಿಸಾಬೆ అన్నాక ఊంగుట్టునగా ఎండు పిర తిరుగుతున్నగా ఆల్ చేయదుళ్ళు ఊంగుట్టునియరు ఓ లంచ తూనగా గర్భొడితన బాలే ఊంಗುಟ್ಟುನ ಓಂಬೋ ದೇವರೇ ಇಷ್ಟನೇ ನಿನ್ನ ಉಲ ಹಿಡ್ದು ಈತ ಹತ್ರನ ಉಂಡು ಮಗ ನನ್ನ ಪೂರ ಸ್ಟೋರಿ ಬಂದ ನಿನ್ನ ನಾಲಿಪರ ಬಂಗಂಡು ಆಡೆಗುಂತಬೆ ಕತೆನುಂತಬೆ ಚಕ್ರ ಪ್ರಯೋಗ ಮಲ್ತದ ಆ ಬಾಲ್ಯದ ಸತ್ವ ಅಂದೆಪ್ಪು ಉಲಾಯ್ ಆತು ಕತೆ ಆತು ಅಭಿಮನ್ಯು ಚಕ್ರವ್ಯೂಹ ಹೋದು ಚಕ್ರವ್ಯೂಹ ಪೊಡಿ ಮಲ್ಪಿವರ ಪೊಡಿ ಮಲ್ತದ ಪೊಗ್ಗುದು ಅವು ಚಕ್ರವ್ಯೂಹ ನೆಂಚ ಗೊತ್ತುಂಡೆ ನೆಂಚ ಇಂಚ ರೌಂಡ್ ಉಡಿ ಇಂಚ ತಿರ್ಗೊಂದಿಪ್ಪರ ಐತನ ಅಡುಟ್ಟು ಕುಡೊಂಜಿ ರೌಂಡ್ ಉಡಿ ಇಂಚ ತಿರ್ಗೊಂದಿಪ್ಪರು ಕೂಡ ಐತನ ರೌಂಡ್ ಉಡಿ ಇಂಚ ತಿರ್ಗೊಂದಿಪ್ಪರು ಸವ್ಯೋಪಸವ್ಯ ಉಲ್ಟ ಪಲ್ಟ అయిన ಬೇದಿಸದು ಉಲೈಪೋಪಿ ಉಲೈಪೋದು ಕೌರವನ ಪತ್ತವಿ ಪತ್ತದು ಪಿರಕೊಣರ್ರ ಪಿರಕೊಣರ್ರನ ಪಿರ ಅವ್ರದ್ದು ಕೈಗಾರ್ಪರು ಆಗ ಅರ್ಧೋಡು ಆತ ಕತೆ ಮಾತ್ರ ಗೊತ್ತಿತ್ತು ನೀನು ಆಗ ಪಂತನಾತ್ ಆತೆ ಬೇದಿಸ ಬೇದು ಪಿರ ಬೆರ್ಪುನ ಪಂತಿ ಇದು ವಿಷಯ ಮಣ್ಣಗೆ ಲಾಸ್ಟ್ ಟೈಮ್ ಅವೇ ಹೆಂಗ ಇಂಚನೆ ಕುಸಾಲ್ಡ್ ಇಂಚ ಪಾತ್ರ ಪೋನಾಗ ಬತ್ತೇನೆ ಕತೆ ಅವು ಕತೆ ಬತ್ತದು ಕತೆ ಓಡಿ ಗೊತ್ತು ನಾವು ಅಂಚೆ ಹೆಂಗೆ ಒಂದು ಧೈರ್ಯ ಇರ್ತೇನೆ ನೆಕ್ಸ್ಟ್ ಎಪಿಸೋಡ್ ಪ್ರಜ್ವಲ್ ಕುಮಾರ್ ನಾನು IT ಆನ್ ಆ ವಿಷಯ ಪಿರಿಯಡ್ ಎಪ್ಪೆ ಅಂತ ಧೈರ್ಯ ಇತ್ತು ನನ್ನ ಏರಿಕೆ ಎಂದಲ್ಪ ತಾಳಬೋಡಿ ಅವೇ ಆ ಕೇರ್ನ ತುಕ್ಕ ಬೊಕ್ಕಾತು ಫೋನ್ ದೆಪ್ಪಾರ ಮುಚ್ಚೂರು ಬರಡ ಜಾನ್ ಆಟೋಡಿಪ್ಪತ್ತು ಬಿಸಿ ಇಪ್ಪರ್ ಅದು ಬೊಕ ಅಂಚೆ ಪೂರ ಪಂಡೆ ಕತೆ ಪಂಡ ಗೆದ್ರು ತಕ್ಕಲ್ಲ ಕೊಟ್ಟಿರು ಬೊಕ ಮುಕ್ಕುಲ ಹೂ ಕೊಟ್ಟಿರು ಅವ್ರು ಒಂದು ಪಂಡೆ ಓಕೆ ಅಲ್ಲ ಪಂಡೆ ನಡೆದಿನಿ ನಾನು ಎತ್ತ ಪಂಚಾಯತ್ ಜಯ ಬಂಡ ಮಾತಾಡಲ್ಲ ಜಿಂಡ್ರ ಏರು ಸೇವೆ ಮಲ್ಪ ಏನಿಜಿನು ಅಂಚ ಇತ್ತೆ ಕತೆ ಪೂರ ಕರೆಕ್ಟ್ ಗೊತ್ತಾಂಡು ಪೂರ ವಿಷಯ ನನ್ನ ಇಂಚಿ ಬರ್ಕ ಒಂಜಿ ಪಾತ್ರದ ಬ್ಯಾನ್ ಎಂಕ್ ಬಾರಿ ಇತ್ತ ಇವಡು ಎಂಕಲ್ನ ಪ್ರಸಂಗಡು ವರ್ಣ ಬಲ್ಲಾಟ ಅಂದ ಪ್ರಸಂಗ IT ಅನ್ನ ಪಾತ್ರ ಕಾರ್ತವೀರ್ಯ ಎಂಡ ಗೊತ್ತುಂಡ ಪರಶುರಾಮಿ ತರಗಡಪು ನಾಯನಲ್ಲಿ ಕಾರ್ತವೀರ್ಯ ಆ ಪಾತ್ರ ಸುರೂತ ಭಾಗದ ಪಾತ್ರ ಮಲ್ತೊಂದಿಲ್ಲ ಆಯ್ತು ಒಂಜಿ ಅರ್ಥ ಮನ್ಪೆ ಸರ್ವಣಾಯಿಷತೆ ಮೃತ್ಯುರೇವಂ ಭೂತಮಿದಂ ಜಗತ್ ಸರ್ವಕ್ಕೂ ವಿಷಕಾರಕವಾದಂತಹ ಮರಣ ಯಾರನ್ನೂ ಬಿಟ್ಟು ಹೋದದ್ದಿಲ್ಲ ಅಬಾಲ ವೃದ್ಧರಾದಿಯಾಗಿ ಗರ್ಭಸ್ಥ ಶಿಶುವನ್ನಾದರೂ ಕೂಡ ಪೆಡಂಭೂತದಂತೆ ವ್ಯಾಪಿಸುವಂಥದ್ದೇ ಆಗಿದೆ ಹುಟ್ಟು ಸಾವುಗಳ ಮಧ್ಯದಲ್ಲಿರುವಂತಹ ಜೀವನವನ್ನು ಸಾಧಕನಾದವ ಸಾಧನೆಯ ಮುಖೇನ ಸಾರ್ಥಕ್ಯಪಡಿಸಬೇಕಾದ್ದು ಸಾಧಕನಾದವನಿಗೆ ಲಕ್ಷಣ ಎನ್ನುವುದನ್ನು ಪ್ರಪಂಚಮುಖಕ್ಕೆ ತೋರಿಸಿಕೊಟ್ಟವ ಈ ಹೈಹಯ ವಂಶಸ್ಥ ಆಗುವುದಕ್ಕೆ ಕೃತವೀರ್ಯ ಮಹಾರಾಯರಿಂದ ರಾಕವತೀ ದೇವಿಯವರ ಪಾವನ ಗರ್ಭಾಂಬುದಿಯಲ್ಲಿ ಬೆಳಕನ್ನು ಕಂಡವ ನಾನು. ಹುಟ್ಟುವಾಗ ಕರವಿಹೀನ ಕಂದಮ್ಮನಾಗಿದ್ದೆ. ಗುರು ದತ್ತಾತ್ರೇಯರ ಅನುಗ್ರಹದಿಂದ ಸಹಸ್ರಬಾಹುಗಳು ಲಭ್ಯವಾಯಿತು. ಈಗ ಪ್ರಪಂಚಕ್ಕೆ ನಾನು ಅಮರೇಂದ್ರ ಸಹಸ್ರಬಾಹು. ಯೋಗಬಲದಿಂದ ಅಧಿಕಾರವನ್ನು, ಯಾಗಬಲದಿಂದ ವರ್ಚಸ್ಸನ್ನು, ಭುಜಬಲದಿಂದ ವಿಕ್ರಮವನ್ನು ಮೆರೆಸಿದವ ನಾನು. ಆರ್ಯಾವರ್ತವನ್ನು ಏಕಶ್ವೇತ ಛತ್ರದಡಿಯಲ್ಲಿ ನಿಲ್ಲಿಸುವ ಮುಖೇನ ಚಕ್ರೇಶ್ವರ ಎನಿಸಲ್ಪಟ್ಟವ. ಷಟ್ಚಕ್ರವರ್ತಿಗಳಲ್ಲಿ ಓರ್ವನಾದವ. ಓಲಗವನ್ನು ಸೇರಿದಂತಹ ಹೊತ್ತು ಎಲ್ಲವೂ ಸುಖವಾಗಿ ಉಂಟು. ಏನಂತೆ ವರ್ತಮಾನ ಕಡೆಗೆ ಒಂದು ಓಲೆ ಬರ್ತದೆ. ರೇಣುಕೆಗೆ ಸ್ವಯಂವರ ಬರುವುದು. ಎಸ್ ಭಾರಿ ಖುಷಿ ಅಂಡು ರೇಪಂಡ ಇತ್ತಿದ ಜನ್ರೇಷನ್ ಪೂರ ಆತು ಇಜ್ಜತೆ ಆಯ್ತು. ಮತ್ತು ಅದು ಹಿಡಿತಾ ಇಜ್ಜಿ ಪಂಚಾದ ನಿಕ್ಲಿ ಪೂರ ಆಸ್ತಿ ಇಲ್ಲ ಎಂಕ್ಲೆ
ಖಂಡಿತ ಅದೇ ಕುಡಂಜೇನು ಇರ್ನ ಒಂಜಿ ಹಾಸ್ಯ ಪಾತ್ರೋಡು ಖಾಸಗಿ ವಾಯನಡಿ ಇರ್ನ ಒಂಜಿ ಹಾಸ್ಯ ಪಾತ್ರೋಡು ಯಾನು ಸಂಗೀತ ವಿದ್ವಾಂಸನ ಒಂಜಿ ಕೇಂದಿತ್ತೆ ಸಂಗೀತದ ಬಗ್ಗೆ ಒಂಜಿ ಪಾತ್ರ ಆಯ್ತು ಒಂಜಿ ಪರವಲ್ಲ ಸಂಗೀತ ನಮಸ್ಕಾರ ಸ್ವಾಮಿ ಎನ್ನ ಗುರ್ತಾಂಡಿ ಯಾನು ಮಧುರಾಜಿ ಎಪಲ ಸಂಗೀತಗಾರರಿಗೆ ಇಪ್ಪಡು ఆయన ಪ್ರಾಥಮಿಕ ಹಂತದ ಲಕ್ಷಣವು ಓಡೆ ಮುಟ್ಟ ಗೊತ್ತುಂಡೆ ಎನ್ನ ಅವಸ್ಥೆ ಇಲ್ಲಲಿಪ್ಪುನ ಬುಡಿದ್ದಿನ ಅನ್ಲ ಬಿಡುವೆ ಶ್ರುತಿನ ಬುಡೆ ಭಾಗ ತೆರಿಗೆ ಏನು ಬೇರೆ ಶ್ರುತಿ ಬಂಡ ಏರಿಯಾ ಆ ಶ್ರುತಿ ಹತ್ತು ಸಂಗೀತಗಾರರಿಗೆ ಕೂಡ ఆయన ಲಕ್ಷಣವು ಶ್ರುತಿ ಬುಡಂದೆ ಪದ ಅನ್ಬಿಡವು ಪಾತ್ರ ಭಾರಿ ಎಂಕ್ ಭಾರಿ ಇಷ್ಟ ಏನ ಪಾತ್ರ ಇರ್ನ ಬೊಕ್ಕ ಕಲ್ಪನೆ ಪೊರ್ಲು ಮಲ್ದೇರು ಬೊಕ್ಕ ಒಂದು ಹೊಂದಾಣಿಕೆಡು ಪೊರ್ಲುದ ಹೊಂದಾಣಿಕೆಡು ಕೊಡಬದವು ದಿನೇಶ್ ಶೆಟ್ಟಿಗಾರ ಆದಿಪ್ಪಾಡು ತನ್ನ ಕಡಬ ದಿನೇಶ್ ರೈಕಲ್ ಆದಿಪ್ಪಾಡು ತನ್ನ ಸುಂದರ ರೈಕಲ್ ಮಂದಾರ ರಾಜೇಶ್ ನಿಟ್ಟೆ ಧೀರಾಜ್ ರೈ ಎಂಕಲ್ ಒಂಜಿ ಗ್ರೂಪು ಪೊರ್ಲುಡೆ ಒಂಜಿ ಹೊಂದಾಣಿಕೆಡು ಪೋಯಿ ನಡೆದವರ ಪೊರ್ಲು ಎಸ್ ಅಂಚ ಯಕ್ಷಗಾನದ ಇತ್ತೊಂಜಿ ವಿಚಾರನು ಮಸ್ತ್ ಪಾತ್ಯಾರ ಪ್ರಜ್ವಲ ಪಾತ್ಯಾರ ಮಸ್ತ್ ವಿಷಯಲುಂಡು ಯಾವುದು ಒಂಜಿ ಗಂಟೆ ಯಾವ ಅಲ್ಲ ತಿಕ್ಕು ಜಂಚ ಅದೇ ಶೇ ಇದು ತಿಕ್ಕನ ಎಂಗ್ಲೇ ಮತ್ತೆ ತಿಕ್ಕನ ಪುಣ್ಯ ಬಟ್ ಪುಣ್ಯ ಅಂದು ಬೊಕ್ಕ ಒಂಜಿ ಎಂಜಿ ನಾನು ಪಂಡ ಇಂಕೊಂಚೂರು ಪೋಯಿ ಎಪಿಸೋಡ್ ಉಂಟು ಈ ಎಪಿಸೋಡ್ಗೆ ಇಂಕೊಂಚೂರು ಈ ಪೌರಾಣಿಕದ ಬಗ್ಗೆ ಚೂರು ಕನ್ಫ್ಯೂಷನ್ ಇತ್ತು ರಪ್ಪ ಇನ್ನು ಸರಿ ಮನ್ಪರ ಎಂಕ್ ನನ್ನ ತೊಂದರೆ ನಾನು ತಿಕ್ಕ ನನ್ನ ಯಾನ್ ತಿಕ್ಕು ಜಾನ್ ಇರೇನ್ ನನ್ನ ಯಾನ್ ಪಾತಾರ ಬಂಗಣ್ಣ ಅಂದೆ ವಿಷಯ ಪೌರಾಣಿಕ ಒಂಜಿ ಬಾಕಿ ಇತ್ತು ನೈಕಲ ಕಾರ್ದಿಯಾರ್ ಅಂದು ನನ್ನ ಒಂಚೂರು ನನ್ನ ಬರಲಿ ನನ್ನ ಬೊಕ್ಕಡೆ ಎಂಜೆಂಜ ಪಂಡದು ಕೊರ್ದು ಮಾರ್ರೆ ಎಂಕ ನೇರ್ಪಲೆ ಕಾಣ್ಬೋದು ನಿಂದೇನು ಅಂಚದಲ್ಲಿ ಡೌಟ್ ಇತ್ತಲ್ಲ ರಪ್ಪ ಬನ್ನಿ ಎನ್ನೋ ಒಂಜಿ ಪರಮ ಗುರುಕುಲು ಅದೇ ಫೋನ್ ಅನ್ಪಾಯನ್ ಬೊಕ್ಕ ಮುಕುಳ್ಳ ಬಿನಿ ಕೇಂಡು ದಂಡ ಬೊಕ್ಕ ಕಟ್ ಮಲ್ಪಾಯನಿ ಅಂಚ ಕೆಲವು ಯೋಜನೆ ಹೋಗುತ್ತುಂಡೆ ಎನ್ನ ಲೆಕ್ಕಾಡು ಪ್ರತಿ ವರಿಯಾಗಲ ರಾಮಾಯಣ ಮಹಾಭಾರತ ಕಥೆ ಒಂಜಿ ಗೊತ್ತಿತ್ತಂಡ ಎಡ್ಡಾನ್ ಅವು ಐಕ ಅಂಚಿನ ಎಂಬ್ಯಾಗ ಕಲಾವಿದಾಗೆ ಗೊತ್ತಾವಡು ಅಥವಾ ನಂಡ ಪೌರಾಣಿಕದ ಗೊತ್ತಿತ್ತನಾಗ ಗೊತ್ತಾವಡು ಅಂತ ಬೇಸಿಕ್ ಆದ ಪ್ರತಿ ವರಿಯಾಗಲ ನಮ್ಮ ಒಂಜಿ ಭಾರತ ದೇಶೋಡು ಹುಟ್ಟಿ ನಡೆದವರ ನಮ್ಮ ಧರ್ಮದ ಒಂಜಿ ಸಂಬಂಧಪಟ್ಟ ರಡ್ಡ ಕಥೆಗಳು ಅವು ಹತ್ತು ನಂಡ್ಲ ಅವು ರಾಮಾಯಣ ಮಹಾಭಾರತ ಎಲ್ಲ ಬರ್ಚ ಅಟ್ಲೀಸ್ಟ್ ಭಗವದ್ಗೀತೆದ ವಿಷಯ ಅಲ್ಲ ಅನ್ಲ ಒಂಜಿ ರಡ್ಡು ಮೂಜಿ ಸೊಲ್ಲ ಅನ್ಲ ಗೊತ್ತಿತ್ತಂಡ ಎಡ್ಡೆ ಕರೆಕ್ಟ್ ನಾನು ನಮ್ಮಲ್ಲ ಒಂಜಿ ಈ ಪ್ರಪಂಚಡು ಉಲ್ಲ ಆತ ಐತೆ ಪೌರಾಣಿಕ ಐತ ಬಗ್ಗೆ ಪುರವೇ ನಾಲೆಜ್ ಪ್ರತಿ ಇತ್ತೆ ನಮ್ಮ ಒಂದು ವೇಳೆ ಇನ್ನು ಇತ್ತದ ಜನ್ರೇಷನ್ ಕೊರ್ಜಿಂದ ನಡವಾಡಿಗೆ ಸ್ಟಾಪ್ ಹಾಕೊಂಡು ವಿಚಾರ ಅಂಚ ಆಯ್ತ ಒಟ್ಟುಗಿತ್ತೆ ಸಂಸ್ಕೃತ ನಮ್ಮ ಪಣಂದ ಕುಲ್ಲುಂಡ್ಲ ಅಪರಾಧ ಆತು ಪನ್ಪುನೆಟ್ಟು ಒಂಜಿ ವಾಕ್ಯ ವ್ಯತ್ಯಾಸಲ ಅವರ ಇತಿಹಿಗಲ ಇಪ್ಪುನ ವ್ಯತ್ಯಾಸ ಅಂದ್ರೆ ಅಡ್ಡು ಚುಕ್ಕೆ ಮಾತ್ರ ಅವು ಇತಿ ಅರ್ಥನೇ ಬೇತಾನೆ ಎಂಕ್ಲೊಂಜಿ ಲೈನ್ ಫನೊಂದು ಪೋನಾಗ ತ್ರಾಹಿ ಮಂಗಳಗಾತ್ರ ಪಾಹಿ ಪಂಕಜನೇತ್ರ ಅನ್ಯತಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷಾ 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 ಪಂಡ ನೀನಾನು ಬುಡ್ದು ದಾಲಜ್ಜಿ ನಿನರ್ದು ಮಿತ್ತು ಏರ್ಲಜ್ಜಿ ಈ ರಕ್ಷಣೆ ಮಲ್ಪೋಡು ఆయన ಕಾರ್ಬತ್ತನ ವಿಷಯ ಆ ರೀ ಅಂಡ ರಕ್ಷಾ ಬೋದು ರಿಕ್ಷಾ ಅಂದಪ್ಪ ಈ ಅಂಚಿನ ವ್ಯತ್ಯಾಸ ಇದು ಒಂಜಿ ಉಂದೆಟ್ಟುಂಡು ಒಂಜಿ ರಾವಣನ ಪುಗಾರ್ನ ಯಾನು ಎಂಜಿನ ಸಾಧನೆ ಮಲ್ತೆ ಈ ಹೊರ್ತೊಡು ಪರಮೇಶ್ವರ ದೇವರೇ ಪಂಡೇರು ರವತೀತಿ ಇತಿ ರಾವಣ ಸವೇವ ರಾವಣ ರಾವಣು ಲೋಕ ರಾವಣ ಅವು ನಿಜವಾದ ಸಂಸ್ಕೃತದ ಸೊಲ್ಲು ಅವು ಒಂಜಿ ಅಕ್ಷರಲು ವ್ಯತ್ಯಾಸಲ್ಲ ಅವರ ಬಲ್ಲಿ ನಮ್ಮ ಪಂಡಿಜಿನ ಮಲ್ಲ ವಿಷಯ ಆಯ್ತು ಕಡ್ಡಾಯವಾದ ನಮ್ಮ ಪಂಡಿಜಿಂದ ಏರ್ಲ ನೇರ್ಪುಜೇರು ಸಂಸ್ಕೃತನ ಪಂಡಿ ಬೊಕ್ಕ ಒಂಜಿ ಅಕ್ಷರ ಐಟು ವ್ಯತ್ಯಾಸ ಅಂಡಲ್ಲ ಅವು ತಪ್ಪು ನಮ್ಮ ಸಮಾಜಕ್ಕೆ ತಪ್ಪು ಸಂದೇಶ ಕೊರಲೆಕ್ಕ ಒಂಜಿ ನಾನೊಂಜಿ ಆ ಶ್ಲೋಕ ಪನ್ನಾಗ ಐತ ತಾತ್ಪರ್ಯ ದಾನೆ ಅನ್ನು ಪಂಡದು ಗೊತ್ತಿದ್ದಂದ್ರೆ ಶ್ಲೋಕ ಪಂಡ್ರೆ ವಾರಣದಲ್ಲಿ ಯಾನವರ ಪಂಡದು ನಾಚಿ ಇಟ್ಟಿದೆ ಅಂಚವಲ್ಲಿ ಅವು ಭಾರಿ ವೈರಲ್ ಆದಿತ್ತು ವಿಡಿಯೋ ಅವು ತಪ್ಪು ಪಂತನ ತಪ್ಪತ್ತು ಪೆರ್ಮುದ್ದೆದಾರನ ತಾಮ್ರಧ್ವಜಲೆನ್ನ ಅರ್ಜುನೆಲ್ಲ ಒಂದು ಚರ್ಚೆ ಬರ್ತದೆ ಚರ್ಚೆ ಬರ್ತದೆ ಅವು ಭಾರಿ ಮಲ್ಲ ಎಂಕ ಇಟ್ಟದಲ್ಲ ಈತೆ ನೆರ್ತೇರಿಂದಲ್ಲ ಅಜ್ಜಿ
ಮಾತು ನೆರ್ತಾರೆ ಪಂಡ ಜನಕ್ಕಲು ಐನು ಗಮನಿಸ ಸಂಸ್ಕೃತ ಪುರ ಪನ್ಪುನ ಬೊಕ ನಮಕ್ಕದಲ್ಲ ಮಲ್ಲ ಸಂಸ್ಕೃತದ ನಾಲೆಜ್ ಇತ್ತದ ನಮ್ಮ ಪನ್ಪುನತ್ತು ಮಲ್ಲಕ್ಕಲು ಚೆನ್ನಪ್ಪ ಶೆಟ್ರು ಮಕ್ಕಳು ಶ್ರೇಣಿದಾರು ಬೊಕ ಇತ್ತೆಂಕಲ್ ಬೇಳೋಡು ವಾಸ್ತವರಂಗ ಆಟರು ಆರು ಮಕ್ಕಳು ಮಲ್ಲ ಮಲ್ಲ ಕಲಾವಿದರು ಪನ್ಪುಣಿನ ಮೆಲ್ಲಗೆ ಬೀರ್ಪು ಆಯ್ತು ಅರ್ಥ ಎಂಜಿನ ಅನ್ಸುರು ಕಾಕೊಂಡ ಬೋದುಗೆ ಬೊಕ ನಮ್ಮ ಇಂದ ಹಾಕೊಂಡು ಬೊಕ ನಮ್ಮನೆ ಅಂಚಾಂಡ್ಲ ತೊಂದರೆ ನಮಗೆ ಗೊತ್ತಿದ್ದಂದ ಏನು ಪನಿಯರವಲ್ಲ ಅಂದ್ ಕರೆಕ್ಟ್ ಇತ್ತೆ ನನ್ನ ಒಂಚೂರು ಎಂಕ್ಲ ದಕ್ಕೋಲಿಂದ ಹೋಜು ದಕ್ಕಲು ದಕ್ಕನಾಗ ಒಂದು ಅರ್ಥ ಗೊತ್ತಿದ್ದಿಂದ ಅಂಡ ಒಂದು ಕೇಂದ್ರ ಕಾಕಲ್ ದಕ್ವೆ ಅಕಲ್ ದಕ್ಕೊಂಡು ನಮ್ಮ ಮನೆ ಕೇಂದ್ರ ದಕ್ಕೊಂಡೆ ಕೇಂದ್ರ ದಕ್ಕೊಂಡು ಕರೆಕ್ಟ್ ಈಗಿನ ಐತೆ ಹಂಚಿಗೆ ಪೋಯರ್ನೆ ಅಲ್ಲಿ ಹಾಗೆ ಎಸ್ ಒಂದು ಪೂರ ಈ ನಾಲೆಜ್ ಪೂರ ಇಂಚ ಗೊತ್ತಿದ್ದಿಂದ ಕೇಂದ್ರ ತೆರೆಯೊಂದಿಲ್ಲ ಮನ್ಪೆರ್ಲ ಅಂಚ ಪುರೋಪುಂಡು ಅವೇ ಇತ್ತೆ ಸರಿ ಪರ್ಸನಲ್ ಲೈಫ್ಗೆ ಬಂದಾಗ ಜೀವನ ಪರ್ಸನಲ್ ಲೈಫ್ ಆಯ್ತಾ ಒಂಜಿ ಬಿಡಿ ಎದ್ದಿರಡ್ಡು ಜೋಕುಲು ಆಗ್ತಿ ಅವು ಪರ್ಸನಲ್ ಕೈ ಎಂಕಲ್ನ ಪರ್ಸನಲ್ ಇತ್ತರಡ್ಡು ಜೋಕುಲು ಆಯ್ಬೇಕು ಗೊತ್ತಾಯ್ತು ನಾವು ಮಾತಾಡಿಲ್ಲ ಜೋಕುಲು ಉಂಡು ಆಪ್ನೆ ತುಂಬ ಪರ್ಸನಲ್ ಅಂಚ ಇತ್ತೆ ನಿಖಲು ಮುಚ್ಚಿರಡುಲ್ಲೆ ತೊಂದರೆ ಸಂತೃಪ್ತ ಜೀವನ ಅವರ ಎಂಕ್ಲೆಗ್ ಉಲ್ಲಾಸ ಹೆಚ್ಚಾನಾಗ ಮಾತೆರಲ್ಲ ಇಲ್ಲಾಲು ನಲಿಪುನ ಪುರ ಕ್ರಮ ಉಂಡು ರಡ್ಡು ಜೋಕ್ಲೆಲ್ಲ ಪಾಡೊಂದು ಕಣ್ಣನ್ನು ಬಿಡಿದ್ರೆ ರಡ್ಡು ಜನ ಪೂರ ಒಂಜೊಂಜಿ ಪಾತ್ರ ಅವ್ರಿಗೆ ಜನ ಅಂದ ಪೂರ ಫ್ಯಾಮಿಲಿಯೇ ಮರಲೇರ್ನ ಫ್ಯಾಮಿಲಿ ಇಲ್ಲಾಡು ಅವನು ಎಡ್ಡೆ ಆಯ್ತು ಮರಲೇನ ಅವನಿಗೆ ಖುಷಿ ಆಪುಂಡು ಬೇತೆ ಬೇತೆ ಪಾತ್ರಗಳು ಬಂದು ಜೋಕ್ಲೆಗಳ ಆಯ್ತು ಬಗ್ಗೆ ನಾಲೆಜ್ ಬರ್ಕೊಂಡು ಆತ ಜೋಕುಲು ಕಲ್ತೊಂದುಲ್ಲೇರು ಯಕ್ಷಗಾನ ಕಲ್ತೊಂದುಲ್ಲೇರು ಅಂದ ರಡ್ಡು ಜನ ಕಲ್ತೊಂದುಲ್ಲೇರು ಬೊಕ್ಕ ಎನ್ನ ಬುಡಿಜಿ ಆಳು ಒಂಜಿ ಕಲಾವಿದರ ಮಗಲು ಕರವೋಲು ಮಾರಪ್ಪ ಶೆಟ್ರು ಉಂಟು ದುಂಬುದ ತಲೆಮಾರದ ತಾಳಮದ್ಲೆದ ಕಲಾವಿದರಿಗೆ ಪುರ ಗುರು ಸಮಾನರ ಆದಿತ್ತನಾರು ಅರ್ನ ಮಗಲ್ ಅಂಚದ ಆಲ್ಲ ಎಲ್ಲಿ ಪುನಗ ಪುರ ವೇಷ ಮಲ್ದಾಲ್ ಮಕ್ಸು ಅದು ಗೊತ್ತುಂಡು ಇಲ್ಲ ಅಲ್ಲಿ ಪುರ ಹೋದು ನಮ್ಮವರ ಎಂಕಲ್ನ ಮರಲು ಉಂಡೆ ಅಂದ ಏಪಲ ಸ್ಟೇಜ್ ಇದೆ ಮರಲು ಕಟ್ಟಿನದು ಇಲ್ಲ ಅಕ್ಲೆಗಳು ಒಂಜಿ ಎಂಜಾಯ್ಮೆಂಟ್ ಕೊರೋಡು ಇದು ಇತ್ತೆ ಯಕ್ಷಗಾನ ರಂಗಡಿ ಈತು ವರ್ಷದ ಒಂಜಿ ಸಾಧನೆ ಆಯ್ತಾ ಒಟ್ಟಿಗೂ ಪ್ರಜ್ವಲ್ ಕುಮಾರ್ನ ದಾಂದಲ ಒಂಜಿ ಕೆಲವೊಂಜಿ ವಿಚಾರ ಮೀನು ಸಮಸ್ಯೆ ಮೀನು ಆದಿತ್ತಂಡ ತುಂಬ ಒಂಜಿ ಒಂಜಿ ದುಶ್ಚಟ ಅಂಚಿನ ಮೀನು ಇತ್ತದ ನಾವು ವಿಚಾರಲ್ಲ ಆದಿತ್ತಂಡ ಅವು ಐನು ಪನಿಯರದಲ್ಲದ ನಮಕದಲ್ಲದ ಹಾಕ್ಸಿನ ದುಶ್ಚಟ ಅಂತ ಆಯ್ತು ಗಂಗಸರವರು ಅಂತ ಆಯ್ತು ಅವು ಮೀನು ಎಫೆಕ್ಟ್ ಆತಂಡ ಎಫೆಕ್ಟ್ ಅಪ್ಪಾಗ ಆದಿತ್ತುಂಡು ಆದಿತ್ತನು ಪಂಡ ಓಡೆಮುಟ್ಟ ಅಡಿಕ್ಟ್ ಆದಿತ್ತ ಪಂಡ ಎಂಕ್ ದಿನ ದೆಪ್ಪರ ಸಾಧ್ಯ ಇಜ್ಜಾಳು ಪರಂದೆ ದಾಲ ಮಲ್ಪರನೇ ಸಾಧ್ಯ ಇಜ್ಜಾಳು ಅಡ್ಡೆಮುಟ್ಟ ಅಡಿಕ್ಟ್ ಆದಿತ್ತ ಒಂಚೂರು ಆರೋಗ್ಯ ಅವು ದಾನ ಏನು ಪಂಡ ಜಾಂಡೀಸ್ ಆಯಿಂದು ಆ ಟೈಮ್ ಜಾಂಡೀಸ್ ಅಲ್ಲ ಎಂಕ್ ಜಾಂಡೀಸ್ ಆದ ಒಂಚೂರು ಎಫೆಕ್ಟ್ ಆದು ಇಜ್ಜ ಅವು ಮುಗ್ಗಿಂಡು ಪ್ರಜ್ವಲ್ನ ಒಂದು ಪನ್ಪುನ ಅಡ್ಡೆಮುಟ್ಟಾಗಿ ಎತ್ತದಿತ್ತಳು 9 ದಿನ ಕೋಮ್ ಮಾಡಿತ್ತ ಫಾದರ್ ಮಲ್ಲಾಡು ಐದೊಕ್ಕ ಒಂದು ಆಜಿ ತಿಂಗೋಲು ದಾನ ಏರು ಮಲ್ತನ ಪುಣ್ಯನ ಕಲಾಭಿಮಾನಿನ ಆಶೀರ್ವಾದನ ದೇವರನ ದಯೆ ಗುರು ಹಿರಿಯರನ ಆಶೀರ್ವಾದಡು ಪತ್ತಂಡು ಯಮಗಲ ಬೊಡ್ಚಿನ ತೋಜಿನಂದು ವೇಸ್ಟ್ ಒಂದು ನೆನ್ಕೊಳೋದು ಬುಕ್ಕಡಿದಾಯಿ ಹೌಲ್ಲ ಬುಕ್ಕಡಿ ಒಂಜಿ ಲೋಕ ನಾಲ್ ಮಲ್ಪುಂಡು ಎಂಚಲ ಮೂಲು ಮಲ್ಪುಣದು ಮಲ್ದೆ ಮೂಲೆ ಅರ್ಧ ಒಂದು ಇಪ್ಪಾಡುದು ಬುಡಿ ಮಿಲ್ಲು ಕಲ್ದಾಕಿದೆ ಮಿಲ್ಲುಗೆಲ್ಲ ಕಲ್ದಾಕದೆ ಅವು ಒಂಜಿ ಅರ್ಧಂದೆ ಓಡಿ ಬರ್ಪುಣ ಅಂತ ಬೇಗ ಅಂತ ರಿಕವರು ಆಂಡು ಡಾಕ್ಟ್ರು ಪಂಡೇರು ಡಾಕ್ಟರ್ ಒಂಜಿ ಪಾತ್ರ ಪಂಡೇರು ಬೆಡ್ಡ ಪಾತ್ರ ಪಂಡೇರು ಭಾರಿ ಮಾರ್ಮಿಕ ಶರೀರವಾಣಿ ಮಾರ್ಮಿಕವಾದ ಪಂತೇರ ರಂಜನ ಪಂಡೇರು ಪಂಡ ಈರ್ನ ಅಮ್ಮನ ಪುನ ಈರ್ನ ಪುಗ್ಗೆಲ್ಡು ಕೊನೋದು ಈರ್ ಕಾಟೋಗು ಸೂಕೊರೋಡು ಈರ್ನ 9 ದಿನದ ಅವಸ್ಥೆ ತೂನಾಗ ಈರ್ನ ಅಮ್ಮ ಈರ್ನ ಪುನಕ್ಕು ಸೂಕೊರ್ಪಿನ ನೆಂಕುಲು ತೂಡಿತ್ತರು ಬೋಡ ಇರೇಗಿ ಲೈಫ್ ಒಂದೊಂದು ತೋಜಿ ದಾದ ಮಲ್ತಂಡಿ ಅನ್ ಕುಲ ಒಂದು ಆಲೋಚನೆ ಆಯ್ತಾ ಒಂಜೆ ಪಂಡ ಒಂಜೆ 3 ತಿಂಗಳು ಆಸೋತ್ರ ಹಿಡಿತ ಬೇತ ದಾಲ ಬೇಲೆಜ್ಜ ಕುಲ ಒಂದು ಆಲೋಚನೆ ಅಲ್ಪ ಒಂಜೆ ಬೇಲೆತ ಕುಲ ಒಂದು ಆಲೋಚನೆ ಆಯ್ತು ಅಂದು ಎಂಜಿನ ಮಲ್ತೆ ಈ ತೋರಿಸೋಡು ಗಂಗಾಸರ ಬರಿಗೆ ದೋಸ್ತಿ ಕತೆ ಮಲ್ತೆ ದೋಸ್ತಿಲ್ ನೋಟ್ಟು ಪೋಯೆ ಗಂಗಾಸರ ಬರಿಗೆ ದಾದಾಂಡು ದಾಲಜ್ಜತ್ತ ಆತು ವರ್ಷ ವೇಸ್ಟೇ ಆಯ್ನತ್ತ ಬುಡ್ಕಂತ ಬುಡ್ 1 ವರ್ಷ ಒಂಚೂರು ಬಂಗಾಂಡು ರಿಕವರ್ ಅವರ ಆರೋಗ್ಯದ ವಿಷಯ ಪೂರ ಓಕೆ ನಥಿಂಗ್ ಓಕೆ ಎವ್ರಿಥಿಂಗ್ ಇಸ್ ಫೈನ್ ಪರ್ಫೆಕ್ಟ್ ಅಂದು ಅನ್ಪುಜಿ 80% ಓಕೆ ಒಳ್ಳೆ ಟ್ಯಾಬ್ಲೆಟ್ ದಾಲ ಇಜ್ಜಿ ಬೊಕ್ಕ ಫುಡ್ ಕಂಟ್ರೋಲ್ ಬರುವಂತಾರೆ ಪಂಡ ಹೆಚ್ಚ ವೆಯ್ಟ್ ಬರ್ರವಲ್ಲಿ ಹೆಚ್ಚ ಖಾರ ತಿನ್ನಿಯರವಲ್ಲಿ ಎಣ್ಣದ ವರ್ಷ ಅಪುರ ಇಪ್ಪುಂಡೆ ಎಂಚ
ಮಲ್ತಾನೆ ನಾ ಅರ್ಧನ ಅದು ತೊಂದರೆ ಅಂಚದು ಕಂಟ್ರೋಲ್ ಮಾಡ್ತಾನೆ ಬಾಡಿ ಮೇಂಟೆನೆನ್ಸ್ ಸಂತೃಪ್ತ ಸಂಸಾರ ಇಟ್ ಕಂಪ್ಲೀಟ್ ಸ್ಟಾಪ್ ಕಂಪ್ಲೀಟ್ ಒಂಜಿ ಬೊಟ್ಟ ಇಂಚೆ ನಾಲಾಯಿಗೆ ಮುಟ್ಟ ಹೋಗಿತ್ತೆ ಮುಟ್ಟ ಎಣ್ಣ ನಾನು ಉಂಟ ಹೋಗಿ ಕೂಡ ಅದೇ ಹೊರ ಬುಡ್ನು ನಾನು ಕೂಡ ಶುರು ಮನ್ಪರ ಬಲ್ಲಿಗೆ ಕೂಡ ಶುರು ಮಲ್ಪರ ಬಂಗದಾಲ ಜಾನ ಬಾರು ಪಾರ್ಟಿ ಪುರ ಇತ್ತು ನನ್ನ ದೋಸ್ತನ ನಕ್ಲು ಕುಲ್ಲುವೆ ಸಾರಿ ದಿನಪೆ ಬರ್ಪೇದು ಅಲ್ಲ ತೊಂದರೆ ಅವು ಆಯನ ಮನಸ್ಸು ಡಿಪ್ಪು ನಾತು ವಿವೇಕಾನಂದರ ಪಂತನೇ ಜರಿ ನಿನ್ನ ಬಾಲಿನ ಶಿಲ್ಪಿ ನೀನೇಂದು ಅಂಚದು ಈರೇನು ಎಡ್ಡೆ ಅಲ್ಪರ ಆಲ್ ಮಲ್ಪರ ಏರ್ಲ ಕುಟುಂಬದಾಯ ಬರ್ಪು ಈರೆ ಈರೆಗೆ ಬೊಡ್ಚಿಂದ ಅಂದ ಏರ್ಲ ಬತ್ತ ದೊಂಡೆ ಮೈಪೇರು ಎಜ್ಜತ್ತ ಈರ್ನ ಮನಸ್ಸು ಚಂಚಲ ಆದಿತ್ತು ನನ್ನ ಅಕ್ಕಲ್ ಪನ್ನಗ ಪಾಡ್ಬೇದ ಅಲ್ಲ ಬುಜವನ್ನ ಚೂರು ಪಾಡ್ಗ ಚೂರು ಪಾಡ್ಗ ಕೆಲವರು ಪನ್ಪೇರಿ ಇಂಚ ಪಾಡ್ಗ ಪಮ್ಮು ಪಾಪ ಅಕ್ಕಲು ಪುರ ಪರ್ಪೇರಿಂದ ಇರ್ ದೆತ್ತೋರ್ಪೇರು ಗಂಜಿ ನಾವು ಅಂಜತ್ತ ಅಕಲವರ ರೈತ ಪನ್ಪೇರು ಪೂರ ಆಯ್ಬಕ್ಕೊರ ಪೋಯಿ ಕುಲ್ಗ ಇಂಚ ಪುರ ಪನ್ಪೇರು ಇತ್ತಲ್ಲ ನಾವು ಗುಟ್ಟುಡಿ ಆಂಡಲ ಯಾನ್ ಇಂಚ ಪಂಡ ಅಂದಪ್ಪ ಒಂಜಿ ಒಂಜಿ ಪುಂಚಿ ಹೊಡಿಪನವಳ ಇರ್ಲ ಒಂಜಿ ಅಂಚ ಎಪ್ಪಲ ತಪ್ಪು ತಪ್ಪು ಐಟ್ಲ ಯಾನಾಂಡಲ ತೊಂದರೆ ಹೆಚ್ಚಿ ಈರಂತ ಬಲ್ಲಿ ಬಣ್ಣ ನಾಲ್ ಜೋಕ್ಲಿಗೆ ಪನ್ಪುನ ಜಾಗೀಡುಲ್ಲ ರೀರು ಎಲ್ಲ ಜೋಕ್ಲು ಬಣ್ಣ ಎಂತ ಮರೆ ಅವರು ಮಾಸ್ಟ್ರು ನಿನ್ನೆ ನೋಡುವಾಗ ಅವ್ರು 90 ಹಾಕಿ ಎಲ್ಲಿ ಲೇಲೆ ಆಗ್ತಾ ಇದ್ರು ಕಡೆ ಓಡಾಯ್ರಿ ಐಕೆ ಓಡೋದು ಈರು ಬೊಡ್ಚಿ ಯಾನ್ ಐಕೆ ಎದುರುಟ್ಲ ಬರಚಿ ಗುಟ್ಟುಟ್ಲ ಬರಚಿ ಪರ್ತನ ಇತ್ತನ್ಲ ಒಲ್ಲ ಕೊಣತಿ ಇತ್ತಾರನೆ ಎನ್ನ ಇಲ್ಲಾಡೆ ಕಡಪುಡ್ಲೆ ಜಪುಲಿ ಯಾನ್ ಏರೆಗಲ್ನ ಬಿನ್ನೆರೆ ಅತ್ತ ಒಂದು ಆ್ಯಕ್ಚುಲಿ ಈ ಚಟ ಎಂಚ ಶುರುವಾಪು ನಿಂಚ ಶುರು ಆಪಣ ದಾಲಜಿಂದ ಈರೆಗ್ ಸಾಧಾರಣ 17 ವರ್ಷ 25 ವರ್ಷ ಮುಟ್ಟ ಮನುಷ್ಯನ ಸ್ಥಿತಿ ಎಂಚೆಪ್ಪು ಬಂಡ ಆಗ ರಡ್ಡು ಮೇಟ್ಲ ಸಂಪಾದನೆ ಆವೊಂದಿಪ್ಪು ದುಡ್ಡು ಪುರ ತಿರ್ಗುನ ಪೊರ್ತು ಆ ಪೊರ್ತುಗು ಆಗ ಒಂಜಿ ಸರಿಯಾಯಿನ ಕಂಟ್ರೋಲ್ ಇದ್ದಿನ ಅಂಡ ಆಪುನ ಆತೆ ಅವಿತ ಮಾತೆರೆಗಳ ಆಪುಣಲ್ಲ ಪನಾಯದು ಎಂಕಲೆಗೆ ಎಂಜಿನ ಮಂಡ ಎಂಕಲು ಭತ್ತನ ಕ್ರಮ ಬುಲೈನ ಕ್ರಮ ಅನ್ಪುನಕ್ಲು ಏರ್ಲಜ್ಜಿ ಅಪ್ಪೆ ಒಂಜಿ ಪುನಿ ಇದು ಜವಾಬ್ದಾರಿಯುತವಾದ ನಮ್ಮನ್ನು ಕೊಣಪುನಕ್ಲು ಏರ್ಲಜ್ಜಿ ಮಲ್ತನವೇ ಕಾರ್ಬಾರು ಅದು ಅಮ್ಮೇರ್ನ ಲೈಫ್ ತೂನ ಬೊಡ್ಚಿಂದ ಆದಿಜ್ಜಂಡಿರ ಇಂತು ಆತ ಬೊಡ್ಚಿಂದ ಆವಡಿತೀನಿ ಎಂಚ ಪರಿಯ ಎಂದು ಗೊತ್ತಾಯ್ತು ಮಾರಿದೆ ಆತ ಆರವಲು ಅಂಬಾಸಿಡರ್ ಆಡಿದ್ರು 2 ದಿನ ಜೈಜೀರ್ ಅಂತ ಬಂದ ಜೈಜೀರು 2 ದಿನ ಅಂಬಾಸಿಡರ್ ಜೈಜೀರು ಯಾನ್ 9 ದಿನ ಕೋಮೋರ್ದು ಲಾಕಿ ಹೆಚ್ಚಿನ ಜಿ ಆಯ್ನಿ ಅಮ್ಮೇರ್ ಮಲ್ಲನ ಮಗೆ ಮಲ್ಲನ ತೂಕ ಚಾಲೆಂಜ್ ಅಮ್ಮೇರಿಗೆ ಚಾಲೆಂಜ್ ಉಡಾಯನ್ ಚಬಕ ಕಡೆಗೆ ತೋಜಿನ್ ನೆರ್ದ ಅಮ್ಮೇರೆ ಅವು ಅಮ್ಮೇರೆ 8 ವರ್ಷ ಬರಂದುಲ್ಲ ಎಲ್ಲರಿಗೆ ದಾಲಾತಿ ಎಂಕ್ ಖಾಲಿ ಒಂಜಿ 7 ವರ್ಷ ಬರ್ದೆ ಟಾಪ್ ಅವು ಎನ್ನ ಮಿಸ್ಟೇಕ್ ಆಯ್ತು ಗಂಗಸರದ ಮಿಸ್ಟೇಕ್ ಕರೆಕ್ಟ್ ಮತ್ತೆ ಕಾಸ್ಟ್ಲಿ ಆವಡು ನನ್ನ ಇತ್ಯದ ಕಲಾವಿದರಿಗೆ ದಾದಪ್ಪ ನೀವು ಕಿವಿ ಪಾತ್ಯಾರ ಇತ್ಯದ ಕಲಾವಿದರಿಗೆ ಬುದ್ಧಿ ಪಾತ್ಯಾರ ಪನ್ಪುಣಾತ ಮಲ್ಲ ಯಾನಾತಿಜಿ ಬೊಕ್ಕ ಪಣಂದೆ ಕುಲ್ಲುನಾತಿ ಎಲ್ಲಿಯೇ ಲತ್ತು ಅಂಚಲ್ದು ಪನ್ಪುನಂಜಿನ ಬಂಡ ಈ ರಂಗೋಗು ಬತ್ತಿ ಬೊಕ್ಕದ ಅದನ್ನ ನಮ್ಮ ತೋಜಿಪೋವಡು ಒಕ್ಕಡೆ ಒಂಜಿ 18-19 ಅದು ಪೋಪುಂಡ ನಮ್ಮ ಕುಂದುವೆ ಆಯ್ಕೆ ಎತ್ತಾತ ಕರೆಕ್ಟ್ ಹೋಗ್ಲು ಆಯ್ಕೆ ಉಂಟು ಕಲೆ ಪನ್ಪುನವು ಮಾತೆರನ್ ಲೆಪ್ಪುಜಿ ಅವು ಚಾಯ್ಸ್ ಮಲ್ತದ್ದು ಕೆಲವು ಜನ ಲೆಪ್ಪು ದಯಂಡ ಹಿರಿಯಾಗ ಪನ್ನೊಡುಂದಿ ಈರ್ಲ ಕಲೆಟ್ಟು ಬಣ್ಣದ ಮೋನೆನೆ ಇರಲ್ಲ ಅಂಚದ ಪನ್ನೊಡುಂದಿ ಬರ್ನ ಬತ್ತನಕುಲು ಒಂಜಿ ನಮರ್ದು ಹಿರಿಯ ಕಲೆಗೆ ಕೊರೋಡ ಆಯ್ನ ರೆಸ್ಪೆಕ್ಟ್ ಕೊರ್ದು ನಮ ಆಯ್ನಾತ ಪ್ರಯತ್ನಶೀಲರ ಆನಂದಂಡ ಎಂಕಲ್ನಾತ್ ಬುಡಿ ಎಂಕಲ್ ಪುರ ದಾಲತ್ ಎಂಕಲೇದ ಮಲ್ಲ ಪುದಾರ್ ಮಲ್ತನಕುಲ್ಲೇರು ಅಕ್ಕಲ್ನ ಲೆವೆಲ್ಗೆ ಎತ್ತುನ ಸಾಧ್ಯತೆ ಉಂಟು ಅಂಚ ಅದು ಆಯ್ನಾತ ಕಲ್ಪನಾಕ್ಲೆಗೆ ಅವಡು ಏರೆಗ್ಲ ಅವಡು ಪಾಡ್ನ ಬಣ್ಣದ ಮಿತ್ತು ಗೌರವ ಇಪ್ಪಾಡು ಆಯ್ನಾತ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ಕು ಮೊಬೈಲ್ ಅವಾಯ್ಡ್ ಮಲ್ಪಲಿ ಆಯ್ನಾತ ನಮ್ಮ ಕಲಾವಿದ ಅವಡನ್ನು ಮನಸ್ಸು ಆಯ್ನಾಗ ಯೂಟ್ಯೂಬೇ ಮುಖ್ಯ ಅತ್ತಾತ ಆಯ್ತ ಬಗ್ಗೆ ಸಾಧನೆ ಮಲ್ಬಿಡ್ತೀವಿ ಪರಿಶ್ರಮ ಮಲ್ತಾರ ನಂದು ಸಾಧನೆ ಮೂಲು ಸಾಧನೆ ಮಲ್ತನಾಗ ಈರಡ ಇಪ್ಪುನ ಪ್ರತಿಭೆನು ಏರೆಗ್ಲ ಅಡೆಂಗ ರಾಪು ಈರೇನು ಎಂಜಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಈರೇನು ಬೊಡ್ಚಿಂದ ಬನ್ನೋಡಿ ಈರೆಗೆ ತಿಕ್ಕುನ ಒಂಜಿ ಚಾನ್ಸ್ ಅಂತ ತಪ್ಪವಲಿ ಬಟ್ ಈರಡಿತ್ತಿನ ಪ್ರತಿಭೆನು ಏರೆಗ್ಲ ಆಪುಜಿ ಐಕೆ ಒಂಜಿ ದಿನ ಈರೆಗೆ ದೇವೇರ ಫಲ ಕೊರ್ಪೇರೆ ಆಡೆ ಮುಟ್ಟ ವೆಯ್ಟ್ ಮಲ್ಪನ ತಾಳ್ಮೆ ನಮಕ್ಕೆ ಬೋಡು ಆಟ ಆಟೆ ಪನ್ಪುನ್ ಬೊಕ್ಕ ಎಂಜಿನ ಬೊಕ್ಕ ಆಕ್ಲೆಗೆ ಪಂಡದು ಯಾನ್ ಪಂಡ್ರ ರಡಿ ಮುಟ್ಟ ಗಂಗಾಸ್ವರ ಅವರಂತ ಎಂಬಿ ಬಾರಿ ಮಲ್ಲದ ಹೌದಾ ಎಸ್ ಆವಡೆ ಮಸ್ತ್ ಖುಷಿ ಅಂಡಿರ ಪಾತಿರ್ದೆ ನನ್ನಲ್ಲ ಅವರ ಬರೋಂದುಪ್ಪುಲೆ ಇಂಚಿ ಖಂಡಿತ ಬರೋಂದುಪ್ಪುಲೆ ನಾನಂತ ಬರೋಡು ಆಪುಂಡು ಅಂದು ಯಾಕಂದ್ರೆ ಈರ್ನ ದೋಸ್ತುಗತ ಆಂಡತೆ ಈರ್ನ ದೋಸ್ತುಗತ ಇವಕ್ಕೆ ಪಕ್ಕ ಮರ ಪೂಜೆರಿಗೆ ಪನ್ಪುಣಕ್ಕೆ ಖಂಡಿತವಲ್ಲ ಹೊರ ಎನ್ನಡೆ ಬತ್ತನಕ್ಲೆ ಎಪ್ಪಲ್ ಹೊರ ನನ್ನ ಬತ್ತದು ತಿಕ್ಕದೆ ಪೊಪ್ಪೇರು
ಒಂಜಿ ಎಡ್ಡೆ ಪಾತೆರದ ಪೋಪು ನಂಚಿನ ದಾಯನ್ ಬನ್ನಾಗ ಯಾನ್ ಕಾಲಿ ಕೈಟ್ ಕಡ ಪುಡ್ಜಿ ಬತ್ತನಗೆ ಎಡ್ಡೆ ಗುಣ ಅಂದು ಯಾನ್ ಇತ್ತೆ ಇರಲ್ಲ ಇತ್ತೆ ಇರಿಲ್ಲಲ್ ಪೂರ ಇತ್ತೆ ಪೂರ ಒಟ್ಟುಗು ಸೇರಿದ್ರು ಜೋಕುಲು ಅಕ್ಕಿ ಮುಕ್ಕಳು ಪೂರ ಸೇರಿದ್ರು ನಲಿಪುನಾಗ ಒಂಜಿ ದಾದನ್ಲ ಜೋಕುಲು ಪನ್ಪೇರು ಬಡ ಪಣ್ಣು ಒಂದು ಬಡ ಅನ್ನಾಗ ಅಂದ ಎಗ್ ಗೀ ರೋಸ್ಟ್ ತಿನ್ನು ಚಿಕನ್ ಕಬಾಬ್ ತಿನ್ನು ಫಿಶ್ ಮಸಾಲ ಫ್ರೈ ತಿನ್ನು ಅಂಚ ಪಂಡ ನಾನಾ ಮಸಾಲ ದಕ್ಕಲ್ನ ಒಂಜಿ ಮಸಾಲ ಪತ್ತೊಂಬ ಇದೆ ದೆನ್ ಇತ್ತೆ ಪೋನ ಒಂಜಿ ಎನ್ಮ ಕೆಜಿ ಕೋರಿ ಒಂದೊಲ್ಲೆ ಕೋದ್ದು ಜೋಕುಲಿಗೆ ಬೆತ್ತ ಇನಿಕೊನ ಪೂಜಿ ಇನಿಕೊನವರ ಬಂಡ ಎಲ್ಲ ಎನ್ನ ಬುಡಿಜಿನ ಕುಟುಂಬದ ಬ್ರಹ್ಮ ಅಲ್ಲ ಸಂಚಾದು ಆಪುಜ ಇನಿಕೊನ ಅಂಜನೆ ಎಲ್ಲಂಜಿ ಕೊರಡ ಬಡ್ಚಿ ಯಾನ್ ಇನಿಕೊನಪ್ಪೆ ಕೊನದು ಪೇಸ್ಟ್ ಮಲ್ತಿಪ್ಪೆ ಎಲ್ಲಂಜಿ ಮುರ್ಕದ್ ಬುಡ್ನ ಬ್ರಹ್ಮಕಲ ಸಾಯಿ ಬುಕ್ಕ ಮುರ್ಕಾದಿ ಎಣ್ಣೆಡೆ ಬಿಡ್ತು ಎನ್ನೆಡು ಬಿಡ್ ನಾನು ಅಂಚ ಎಸ್ ಪ್ರಜ್ವಲ್ ಎಂಕಲ ಸಂತೋಷ ಅಲ್ಲ ದಯಪಂಡ ನಮ್ಮ ಸಂದರ್ಶನ ಸುಮಾರು ಚಾನಲ್ಡು ಪೋತ ಮಲ್ತದ ಇಂಟರ್ವ್ಯೂ ಪುರಾಪು ನೆಟ್ ಒಂಜಿ ಖುಷಿ ಎಂಜಿನ ಬಂಡ ಪನ್ಪುಣವೇ ಕಥೆಯನ್ನು ಪನ್ಪುನಿ ಅಲ ಇಟ್ಟು ವ್ಯತ್ಯಾಸದ ಅಲ್ಲಜ್ಜಿ ದುಂಬುದೇನೆ ಪನ್ಪುನು ಅಂಡ ಪನ್ಪುನ ರೀತಿಡ್ ಒಂಜಿ ಒಂಜಿ ಚೂರು ಮಸ್ತಿ ಒಂಚೂರು ಕುಸಾಲ್ದ ಊರುಟ್ಟು ಪಂಡ ಜನಕ್ಕಲೆಗ್ಲ ಒಂಜಿ ರಂಜನೆ ಅಂಚಾದು ನಮ್ಮ ಟಿ ವಿ ಪನ್ಪುನಂಚಿತ್ತಿನ ಚಾನಲ್ ಎಂಕ್ಲೆಗ್ದಲ ಹೊಸತ್ತತ್ತು ಎಂಕಲ್ ದುಂಬುಡು ದಿಂಚೆ ತುಯ್ನವು ಕೆಲವಾರು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಾಯಿನವು ಬೊಕ್ಕ ನಮ್ಮ ಬಾರಿ ಮುಟ್ಟದ ಚಾನಲ್ ಅಂಚಾದು ನನಾತು ಈ ರಂಗೋಡಾವಡು ಅತ್ತುಂಡ ನಮ್ಮ ತುಳುನಾಡ್ಡಾವಡು ವಿಯತೋ ಸಾಧನೆ ಮಲ್ತನ ಮಲ್ಲ ಕಲಾವಿದರನ್ನ ಕುಲ್ಲೇರು ಮಾತೆರೆಲ್ಲ ಲೆಪ್ಪುಲೆ ಮಾತೆರೆಲ್ಲ ಸಂದರ್ಶನ ಮಲ್ಪುನಂಚಿತ್ನ ಯೋಗ ಭಾಗ್ಯ ಇರೆಗ್ಲ ಬರಡು ದಯಪಂಡ ಇರ್ಲ ಒಂಜಿ ಬಣ್ಣದ ಬದಕ್ಕಡು ಒಂಜಿ ಪೊರ್ತುಡು ಏತು ಬಂಗ ಬೈದಾರು ದಾದ ಮಾತ ಅನುಭವಿಸಾದಾರ ಎಂಕ್ಲೆಗ್ಲ ಗೊತ್ತುಂಡು ಅಂಚಾದು ಇರೆಗ್ಲ ಎಡ್ಡೆ ಆವಡು ನಿಗಿರ್ನ ಒಟ್ಟಿಗಿಪ್ಪುನ ಈ ತಂಡಲೆಗ್ ಮಾತೆರೆಗ್ಲ ಎಡ್ಡೆ ಆವಡು ನನಾತ ಕಲಾವಿದರೆಗ್ ಒಂಜಾತು ಪುದರ್ ತೋಜಿದ್ ಬರಡು ಪಂಡದು ಎನ್ನೊಂಜಿ ನಂಬುನಂಚಿತ್ನ ದೇಬೇರು ಕಟೀಲ್ದಪ್ಪೆ ಅಲ್ಡ ಒಂಜಿ 10 ದಿನ ಕರೀದಿಂಕರ ಫಾರಂಡು ಹೋದಾನ ಪನ್ಪೇನ ಅಲ್ಡ ಅರಡ ಪಂಡರಿಂದ ನಮ್ಮ ಶೋ ನನಲಾತ ಸಕ್ಸಸ್ ಆಪುನಂಚಿನ ಚಾನ್ಸ್ ಉಂಟು ಪಂಡ ಆರು ಕೈ ಬಿಡ್ತಿದ್ದೀರಿಗೆ ನಮ್ಮಲ್ಲ ಪಂಡ ಜೋಕ್ಲೆಗ್ ಅಪ್ಪೆನ ಆಶೀರ್ವಾದ ಅರ್ಧ ಮಿತ್ತದ ಆಶೀರ್ವಾದ ಏರ್ನಲಜ್ಜಿ ಖಂಡಿತ ಯಾನ್ ಈತು ವರ್ಷ ಬದುಕದನ್ನೇ ಅಂಚಾದು ನಂದು ಏತ್ ಮರಕ ಕಟ್ವಾಡ್ದು ಹಾಕಣ್ಲ ಎನ್ನ ಅಮ್ಮ ಇನಿಕಲ ಬೇವರ್ಸಿನ ಬಂದಿದ್ದೀರಿ ನಂದಪ್ಪ ಒಂಜಿ ಆವು ಅಕ್ಕಲಕ್ಕಲ್ನ ಜೋಕಲ್ನ ಮಿತ್ತ ಒಂಜಿ ಅಪ್ಪೆರ್ಲಗಿ ಇಪ್ಪನ ಅಂಚಿತ ಅಂಚೆ ಆ ಜಗತ್ತಿಗೆ ಅಪ್ಪೆ ಹಾಲುಲ್ಲಲೆ ಅಂದು ಹಾಲಿನ ಆಶೀರ್ವಾದ ಮಾತಾರಿನ ಮಿತ್ತ ಇತ್ತು ಅಂದ್ರೆ ಏರ್ಲ ಐಟು ದಾಲಾವರದ್ದು ಎಡ್ಡೆನೆ ಅಪ್ಪನ ಮಾತಾರು ಆವಡ ಅಂದು ಸಂತೋಷ ಬೊಕ ನಮ್ಮ ಪ್ಯೂರ್ ಮಸ್ತ್ ಇಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತೆ ಬೇತೆ ಬೇತೆ ವಿದೌಟ್ ಬರ್ರೆ ಉಂಟು ನನ್ನ ಅವಾಗ ಇರ್ನ ಅವಶ್ಯಕತೆ ಮಸ್ತ್ ಉಂಡು ಎಂಕ್ಲೆಗ್ ಐ ನಾನು ಇತ್ತೇನೆ ಬಂದೆ ಪಂಡ ಇರ್ಬೇಕೆಲ್ಲ ನೀ ಏರು ಯಾನಿ ಮಂಜು ಒಲ್ತಾ ಅಂಚ ಮಿನ ಯಾರ ಬಲ್ಲೆ ಐಕ್ ಇತ್ತೇನೆ ಪಂಡಂದಾಂಡ ಇತ್ತೇನೆ ಒಂಜಿ ಏಪಲ್ ಸೀಟ್ ಉಪ್ಪುನ 12 ಬರ್ದು ಬಿಡೋಡಿ ಕಾಲು ಸೀಟ್ ಉಪ್ಪು ಐಕ್ ಒಂಜಿ ಪಂಡಿನಿ ಬರೊಂದು ಉಪ್ಪುಲೆ ಇರೆಗ್ಲ ಅಪ್ಪೆನ ಕಟೀಲ್ದ ಅಪ್ಪೆನ ಎಲ್ಲ ಬಾರಿ ಮಲ್ಲ ಭಕ್ತಿ ಅಲ್ತ ಏನು ವಾರ ಶುಕ್ರವಾರ ದಾನಿ ಪೋಯ್ಜಿನ ನಾನು ಹೆಂಗೆ ನಿದ್ರೆ ಬರುಷ ಅಂಚಿನ ಅಂಚಾದ ಅರ್ನ ಪುದರ್ದೆತ್ತ ಪಂಡರ್ ಕಾರ್ಯಕ್ರಮ ಎಡ್ಡೆ ಆಡೊಂದು ಬೊಕ ಇರಡ ಪಾತ್ರೆ ನಮಕ್ ಒಂತೆ ಕುಸಲ್ ಮಂತು ಪೂರ ಪಾತ್ರೆ ಮಾತ್ರ ಒಂಜಿ ಜನಕ್ಲೆ ಇಷ್ಟ ಆಪುಂಡು ಬೊಕ ಇರ್ನ ಇಂಟರ್ವ್ಯೂ ಸಾರ ಇಂಟರ್ವ್ಯೂ ಆದುಪ್ಪುಂಡು ಬೊಕ ಐನೇ ಇರಡಕ್ಕೆ ಏನೊಂದು ಇತ್ತು ನನ್ನ ತಪ್ಪ ಅಂಚಾದ ಎಡ್ಡೆ ಮಸ್ತ್ ಬರ್ತದೆ ಎಂಕ್ಲೆ ಟೈಮ್ ಪಾಸ್ ಅಂಡ್ ಮಸ್ತ್ ಒಂಜಿ ಗಂಟೆ ಕಾರ್ಯಕ್ರಮ ತೂಪುನು ಪಂಡ ಬಾರಿ ಬಂಗ ಅಂಡ ತೂಪೆರತ್ತೆ ಜನಕ್ಕೂ ಏಕೋಸ್ಕರ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲೆ ಇರೆಗ್ ನನಲಾತ್ ಮಲಮಲ್ಲ ವೇದಿಕೆಡು ಉಳ್ಳಾರು ದೇಶ ವಿದೇಶೋಡು ಅಭಿಮಾನಿಗಳು ಉಳ್ಳೇರು ಆ ದೇವೇರು ಇರೆಗ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊಡದು ಕಾಪಾಡಾಡು ಬರ್ಪುನ ನಿನ್ನ ಕಷ್ಟ ನಷ್ಟ ಇತ್ತನ ದೂರ ಆವಾಡ ಪಂಡ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮ ಬತ್ತನೆಕ್ ಸೋಲ್ಮೇಲು ಎಸ್ ಇದು ಕೊಟ್ಟು ಪ್ರಜ್ವಲ್ ಕುಮಾರ್ ಗುರು ಏನಕೆರೆ ಮೇರ್ನ ಒಂಜಿ ಆ ಲೈಫ್ ಸ್ಟೋರಿ ಲೈಫ್ ಜರ್ನಿನ ಬಾರಿ ಕುಸಾಲಡು ಬಾರಿ ಪೊರ್ಲುಡು ನಮ್ಮ ಪಂಡೇರು ಪಟ್ಟೊಂಡೇರು ಅರೇನು ಇತ್ತೆ ಬುಡ್ದು ಕೊರೋಂಡು ಅರೆಗೆ ಸೊಲ್ಮೇಲಿನ ಸಂದಾಯ್ತು ಮಂತೊಂದು ನನ್ನದ ನೆಕ್ಸ್ಟ್ ದ ಸಂಚಿಕೆಡು ಕೂಡ ತೆಗೆಗ ಕರ್ನಾಟಕ ಬ್ಯಾಂಕ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮ ನೆಕ್ಸ್ಟ್ ಸಂಚಿಕೆ ತೆಗೆ ಟಾಟಾ ಬಾಯ್ ಟೇಕ್ ಕೇರ್ Pure Masti with Manju Rai. This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ.